ಧೃತಿ ಜಯ ಪೂಜಾರಿ ಹಾಯ್ ಏನ್ ಚೊಲ್ಲರು ಒಂಜಿ ಲೈಕ್ ಕೊರ್ಲೆ ಒಂಜಿ ಒನಸಾಂಡೆ ಎನ್ನ ಒನಸಾಂಡು ಏನು ಒನಸಾದು ಬತ್ತು ಲೈವ್ ಕುಲ್ಲಿನಿ എന്നെ മെസ്സേജ് സ്റ്റക്ക് ആവുന്നുണ്ട്. ದಾಲ್ ತೊಗರಿ ಬೇಳೆ ಸಾರು ಬೊಕ್ಕ ತೆತ್ತಿ ಆನೆದ ತೆತ್ತಿ ಇದೇದದೆ ಕಜಿಪು ಕಜಿಪು ದಾದೆ ಓಲೇರ್ಪುರ ಶೋಭಾ ವನಿತಾ చలికి పూరా మోన్ ఎప్పుడు అది మారేట పూరా చూలి పోతుంది మోనేదా ఒక ವಿಶೇಷ ನೋಡ್ಲಿಕ್ಕಲ್ಲ ಈಗೆಲ್ಲದ ಅದೇ ವಿಶೇಷ ಈಗ ಡೈಲಿ ಎತ್ತಿನೇ ವಿಶೇಷ నీకల్లా పూర విశేష పల్లె దానే నా ಜನಗಳು ಬರ ಬೈಜೇರಿನಿ ಸಲಾಂ ಅಲೈಕುಂ ಏಪರ್ದಿಂಚಿ ಕನ್ವರ್ಟ್ ಆಯ್ನಿ ಮೀನು ಅಂದ ಆಯ್ ಮೋನೆ ದಾದ ತಿಂಡು ಗೊತ್ತಿಜ್ಜಿ ಚಲಿಕ್ ದಾದನ ಒಂಚ ಪೊಕೆ ಪೊಕೆ ಫುಲ್ ಡಾಟ್ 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 ಬೂರ್ದು ಮೋನೆ ಡೇ ಫುಲ್ ಈತ್ ಈತ್ ಡಾಟ್ ಇಡೇ ಮುಟ ಮಾತ್ರ ಅವು ಮೊನೆ ಇಂಚ ಚೋಯ್ಲು ಹಾಕೊಂಡು ಚಲಿಕ ದಾದನ ಇಂಚ ಆನೆದ ತೆತ್ತಿ ಪುರ ಚೊರೆ ಒಂದು ಎತ್ತು ನಿಂಗಲ್ಲ ಲೈವಡು ಆನೆ ತೆತ್ತಿ ದೀಪಜಿಂದು ಅಂಚ ಈ ಸರ್ತಿದ್ದು ಯಾನು ಹೋದ ಆನೆದ ತೆತ್ತಿ ಕಂತದೆ ಯಾನು ಆಮ್ಲೆಟ್ ಬಂದು ತಿಂಡೆ ಚೊರೆಕ್ ತೂವಡು ಹೆಂಗ ತೆತ್ತಿ ದೀಪುಂಡ ಇಚ್ಚ ಬಾಂಡದು ಅಂಚ ದೀತನ್ ತೆತ್ತಿ ಅಂಚ ತೆತ್ತಿ ದೀತಿನೇನು ಯಾನ್ ಕಂತದ್ದು ಕಶಿ ಬಂತೀನಿ ಆಮ್ಲೆಟ್ ಆಮ್ಲೆಟ್ ಮೋನೆ ಪೂಜು ಮೋನೆ ಪೂಜಿನಿ ಚಲಿಕ್ ಪುಡಾದ ನಂಚ ಓ ದಾದ ಓ ಸುದ್ದಿ ಅಜ್ಜಿ ಬಲೆ ಮಾತೆಲ್ಲ ಪಾತೆರ್ಲಿ ಪೋಡ್ಚಿ ಬೆಲೆ ಶೋಭಾ ವನಿತಾ ಪುರಗೊಲ್ಲೇರು ಏ ಲೈಕ್ ಕೊರಿಯಾನಾ ಪನ್ ಬಾವೇರಿಜ್ಜಿರಾ ಬಾವೇರು ಅಂಚಿಪೋತೇರು ಇತ್ತೆ ಯಾನೊರ್ತಿ ಅಮ್ಮ ಟಿವಿ ತೋದುಂಡು ಟಿವಿ ತೂದು ಬರ್ಪುಂಡು ಯಾನ್ ಮುಲ್ಪಕುಲು ಎನ್ನ ಬೇಲೆ ಮಾತಾಂಡು ನನ್ನ ಪಟ್ಟಂಗ ಪಾತೇರ್ರೆ ಜನ ಇಜ್ಜೇರದ ಊರು ವಾಪು ಬರ್ಪುಜಿಂದಿತ್ತೆ ಟು ಡನ್ ಥ್ಯಾಂಕ್ ಯು ಶೋಭಾ ವನಿತಾ ಓಲರ್ ಹೊಲಬತ್ತೀನಿ ಟು ಡನ್ಗೆ ಅಂಚ ನಾಯೆ ಇಂಕ್ ಲೈಕ್ ಕೊಡ್ತೀನಿ ಅಜ್ಜಿ ಪುಕ್ಕಡೆ ಆಯ್ ಲೈಕ್ ಕೊಡ್ತಿಜಿ ಐರ್ DXE ఆయన పుదరే ఇంక అర్థం ఉంది ఇజ్జత మరి దాద పుదరు
ಕ್ರಿಸ್ಮಸ್ಗೆ ಮಾತ ಬಲೆ ಇಲ್ಲಗ ಕ್ರಿಸ್ಮಸ್ ಮಾತೆರ್ಲ ಬರಡು ದಾದೆಕ್ ತಿನ್ನರತ್ ಪೂರ ಪದಂಬಲೆ ಕೇಕ್ ಬೊಕ ಅವು ಗಟ್ಟಿದ ತಿಕ್ಕುಡತೆ ಲಡ್ಡು ಲಕ ಉಂಡೆ ಅವು ಬೊಕ್ಕೊಂಜಿ ಸ್ವೀಟ್ದ ಉದ್ದದ ಅವು ಪೂರ ಪತಂದಿಲ್ಲ ಬಲೆವೆ ಈರು ಒಲ್ಲರು ಇಲ್ಲಡಿ ಹಸ್ಬೆಂಡ್ ಇಲ್ಲಡ ಯಾನ್ ಎನ್ನ ಅಮ್ಮನಿಲ್ಲಡುಲ್ಲ ಎಂಕುಂದುವೆ ಇಲ್ಲು ಎಂಗ್ಲು ಪೂರ ಒಟ್ಟಿಗೆ ಇಪ್ಪುನು ಪೊಪ್ಪ ಇಜ್ಜಾರ ಅದೇ ಅಂಚ ಅಕ್ಕ ಇರ್ನ ಜೋಗುಲು ಲೈವ್ ಬರ್ಪುಜಾರ ಇಜ್ಜಿ ಇತ್ತದಕ್ಕುಲು ಏರ್ ಬರ್ಪೇರು ಕ್ಯಾಸೆಟ್ ತಿರ್ಗುಡು ಪಾಡ್ಲೆ ತಾದ ಮನ್ಪುನ್ ಸೋಬಾ ಎಂದ್ರ ಹಾಕುರು ಇಂಕ್ ಇತ್ತ ದಾನೆ ಮಾಮಿ ಇತ್ತದಜಡಾ ಇದನ್ನ ಬೇರ್ನ ಕರ್ಮ ನೆಟ್ವರ್ಕ್ ಇತ್ತು ನಡೆಬಲಿ ಇತ್ತು ತಿಕ್ಕು ಇತ್ತು ಸರಿಯಾಡಾ ಕಿರಣ್ ಕುಮಾರ್ ರೋಲ್ ನಂಬರ್ 3 ಪ್ರೆಸೆಂಟ್ ಟೀಚರ್ ನೀನು ನೆನ್ನೆ ಬರಲಿಲ್ಲಲ್ಲ ನೀವು ನೆನ್ನೆ ಬರಲಿಲ್ಲ ಎಂತ ತಿರ್ಗ್ತಾ ಉಂಟಾ ಮೊಬೈಲು ಒಂದು ಬಾಕಿ ದೆಪ್ಪರೆ ಆಪಡೆ ಊರು ನಿಂದಿನ್ಯೆ ಇತ್ತ ಈರು ಕೃಷ್ಣ ಯಾನ್ ಕೃಷ್ಣನಾಗೆ ದಯಗೆ ದಾನಿ ಅಕ್ಕ ಅಪ್ಪ ನೋಡು ದಾನೆ ಬೇಡದು ಲೈಕ್ ಕೊಡ್ಲೆ ಫಸ್ಟ್ ಅತ್ತಿ ಕೃಷ್ಣವಾದಿ ಕೋಡೆ ತಿಬ್ಬರು ಪೋರೆ ಲೈವ್ ಒಂದ ಎಂಕ್ಳು ಮುರಾಣಿ ಪೋತ ತಿಬ್ಬರಿಗೆ ಓ ನೇಮ್ ಸೂಪರ್ ಟೀಚರ್ ಅಮ್ಮ ಅತ್ತಾರ ಕೃಷ್ಣನ ಅಂದಕ್ಕೆ ಏನಿರು ಮಾರೆ ಯಾನ್ ಕೃಷ್ಣನಾ ಕೃಷ್ಣ ಅತ್ತಿಯೇ ಯಾನ್ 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 ಅತ್ತೋಕೆ ಏಳು ಪನ್ನಿ ಕೃಷ್ಣ ಅಂದ್ ಯಾನ್ ಲ್ಯಾಪ್ಟಾಪ್ದ ಉಲಾಡ್ದಿತ್ತೀನಿ ಮೊಬೈಲ್ ಲ್ಯಾಪ್ಟಾಪ್ ಉಲಾಯ್ದಿದ್ದೀರಿ ಅನ್ನ ಟೈಪ್ ಹೊಟ್ಟಿಜ್ಜಿ ದಕ್ಕದು ಗೊತ್ತನು ಏರ್ ಕಂಡದಿರಂದು ಗೊತ್ತಿಚ್ಚು ಲೈವ್ ನಮಸ್ತೆ ಹೇಗಿದ್ದೀರಿ ನೀವು ಗುಡ್ ನೈಟ್ ಆ್ಯಂಡ್ ಸ್ವೀಟ್ ಡ್ರೀಮ್ಸ್ ಆಲ್ ಡೇಸ್ ಹ್ಯಾಪಿ ಯುವರ್ ಲೈಫ್ ಊಟ ನಿಮ್ಮದು ಊಟಕ್ಕೆ ಸ್ಪೆಷಲ್ ಎಂತ ನಿಮಗೆ ಟೇಕ್ ಕೇರ್ ನಮಗೆ ಸ್ಪೆಷಲ್ ಇದು ಇವತ್ತು ತೊಗರಿಬೇಳೆ ದಾಲ್ ಮತ್ತು ಮೊಟ್ಟೆ ಹಾಯ್ ಮಂಗಳೂರು ಮೀನು ಹಾಯ್ ಗಣೇಶ್ ಹಾಯ್ ದಿ ಈ ಲೈವ್ ಮತ್ತೆ ಪೊಕ್ಕಡೆ ಯಾನ್ ಸರಿದಿ ತೂಲ ಯಾನ್ ಓಪನ್ ಮಂದೆ ಬಾಕಿಲು ಇತ್ತೆಲ್ಲ ತೋಜು ಜನಿಕ್ ಈರು ಕೃಷ್ಣ ಕಿಶನಾ ಆತಾತ್ ಯಾನ್ ಪುರ್ಬತ್ ಯಾನ್ ಇಂದು ಪೂಜಾರಿ ಯಾನ್ ಪಣ್ಣಿ ಕ್ರಿಸ್ಮಸ್ ಪೂರ ಇಲ್ಲ ಬತ್ತದು ಸ್ವೀಟ್ ಕೇಕ್ ಕೊರ್ದು ಪೋಯಾರ ಬಂಡಿನಿ ಯಾನ್ ಕ್ರಿಶ್ಚಿಯನ್ ಆದ ನಿಕ್ಲಿನ ಎತ್ತಿನತ್ತು ಬೆಲೆ ಬೆಲೆ ಕ್ರಿಸ್ಮಸ್ ಮಾಡ್ಬೇಕ ಬೆಲೆ ಬೆಲೆ ಬಣ್ಣತ್ತು ನಿಕ್ಲು ಕೊರ್ದು ಬೋಲೆ ಇಂಕ್ ಆ ಚೌಕ್ ರೌಂಡ್ ಅದ ತಿಕ್ಕೊಂಡದೆ ಕಪ್ಪದ ಗಟ್ಟಿದ ಅವರು ಕೊರ್ದು ಪೋಯಾರ ಬನ್ನಿ ಕಣ್ ಬರ್ರೆ ಬಣ್ಣತ್ತು ಯಾನು ಕೋಡೆ ಪೋತೀನಿ ಕೋಡೆ ಶೋಭಾ ನಿಕ್ಲಿಗೆ ಏರೆ ಗಾಂಡ ಏನ ಮೊಬೈಲ್ ತಿರ್ಗೊಂದುಂಡಾ ರೌಂಡ್ ರೌಂಡು ಎದ್ದ ಇನ್ನೋಸೆಂಟ್ ಮೀನಿಂಗ್ ಹೇಳಿ ಅಕ್ಕ ಇನ್ನೋಸೆಂಟ್ ಮೀನಿಂಗ್ ಶೋಭಾ ಅವರಿದ್ದಾರೆ ನಮ್ಮ ಟೀಚರ್ ಇದ್ದಾರೆ ನನ್ನ ಬದಿಯಲ್ಲ ಅವರ ಹತ್ರ ಹೇಳ್ತೇನೆ ಶೋಭಾ ಇನ್ನೋಸೆಂಟ್ ಮೀನಿಂಗ್ ಸ್ವಲ್ಪ ಬಿಡಿಸಿ ಹೇಳು 50 ತಗೋರಿ ಬೇಳೆನ ಲೆಕ್ಕ ಹಾಕಿ ತಿಂದ್ರೆ ನೀವು ಲೈವ್ ಓನರು 50 ಅಲ್ಲ ನಾವು 100 ಗ್ರಾಮ್ 1/4 kg ತಂದಿದ್ದೇವೆ ಎಲ್ಲ ಹಾಕಿ ದಾಲ್ ಮಾಡಿ ದಪ್ಪ ಮಾಡಿ ಒಳ್ಳೇದಾಗ್ತದೆ ಕೃಷ್ಣನ ಕೇನ್ಯ
ಪೊರ್ಬು ಪೊರ್ಬ ಯಾನ್ ಪೊರ್ಬ ಅತ್ತು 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 ಯಾನ್ ಹಿಂದೂ ಒಂಜಿ ತುಳುನಾಡುದ ಆಲು ಯಾನ್ ಅರ್ಥಾಂಡೆ ಯಾನ್ ಕ್ರಿಶ್ಚಿಯನ್ ಅತ್ತು ಕ್ರಿಶ್ಚಿಯನ್ ತಕುಲಿಯರ್ಲಿ ಎತ್ತೇರುಂದಾಂಡ ಎಲ್ಲೊಂಜಿ ಕ್ರಿಸ್ಮಸ್ಗ್ ಎಂಕ್ ಕೇಕ್ ಬಕ ಕಡ್ಲೆ ತಿಕ್ಕೊಂಡದ್ದು ಬಿತ್ತದ ಅವು ಮತ್ತು ಕಂತುಕೋರ್ಲೆ ಬನ್ನಿನಿ ಕಡ ಒನಸಾಂಡೆ ಒನಸಾಂಡ್ ಅಕ್ಕ ಯಾನ್ ಬರ್ಪೆ ಅಕ್ಕ ಒನಸಿಗ್ ಕೋರಿ ಮಪ್ಪಲಿ ಕೋಡೆ ಬೈದನ ಕೋರಿದ ಪುಳಿ ಮುಂಚೆ ಇತ್ತನು ಇತ್ತೆ ನಾನು ಓಡೆ ಬೋಪುನಿ ಇಚ್ಚಿಗೆ ಕೋರಿದ ಪುಳಿ ಮುಂಚೆ ಇತ್ತನು ಬೈದು ವರ್ಷ ಕೊರ್ತವೆ ನಾನು ಮನ್ಪುಜಿ ನಾನು ಸಂಡೆ ಐದು ಮೀನು ಇತ್ತನ ಎಲ್ಲ ಎಂಜಿ ಮೀನು ಇತ್ತನ ಓಕೆ ಇಂಚಿ ಶೋಭಾ ಎನ್ನ ಲೈವ್ ತೋಜೊಂದಿಜ್ಜ ನಿಕ್ ಪನಿಗೆ ಕ್ಯಾಸರ್ ತಿರ್ಗೊಂದ್ರೆ ಅವರ ಪಿರಬೋದು ಬಲಗೆ ದಾದ ನೆಟ್ವರ್ಕ್ ಪ್ರಾಬ್ಲಮ್ ಆവുന്നുണ്ട് ಏರೆ ಗಂಡಲ ఒకదాన్ని ಶೋಭಾಗ ನೆಟ್ವರ್ಕ್ ಓಪಿನಿ ಈ ನಮ್ಮನೆ ಕಣ್ಣಿ ರೆಡ್ ಬಾಕಿ ಲೋಪ ಅಂದಿತ್ತಯ್ಯ ನೆಟ್ವರ್ಕ್ ಬರೋಡತ ಶೋಭಾ ಅವರು ಎಲ್ಲಿದ್ದೀರಿ ಬನ್ನಿ ಅನಿತವಲ್ಲ ಹಾಯ್ ಲೈಕ್ ಕೊರಿಯ ಲೈಕ್ ಡನ್ ಬೈಜಿ ವನಿತ ಬರ್ತೇನೆ ಬರ್ತೇನೆ ಥ್ಯಾಂಕ್ ಯು ಅವನಸಾಡ ವನಿತನ ಇನ್ನು ಅವನಸಾಡ ಎನ್ನಾಡು ಅವನಸಾಂಡ ಎನ್ನ ಎಂಕ್ ದಾಲ್ ಬಕ ತೆತ್ತಿ ಆನೆದೆ ತೆತ್ತಿ ಈ ಪನ್ನೊಂದಿತ್ತ ಆನೆ ದೀಪಜಿಂದ ಆನೆ ತೆತ್ತಿ ಆನ್ ಕಾಣ್ತದಲ್ಲ ರೇಟ್ ಕೊರ್ದು ಜೀವನ್ ಓ ಲೋ ಅಕ್ಕ ಓ ಪಲ್ಲೆ ಪಲ್ಲೆ ಹಾಯ್ ಏ ಸರಿ ಇರೆಲ್ಲ ನೈತರ ಬೆಲೆ ನೈತರ ಕೋರಿ ಮಂತಿದ್ರೆ ಲೆಪ್ಪೆ ಅವೇ ನನರ ಬೆಲೆ ಕೇಶವರಾಜ್ ಹಾಯ್ ವನಸಾಂಡೆ ವನಸಾಂಡ್ ದಾಲ್ ದಾಲ್ ತೆತ್ತಿ ಆಮ್ಲೆಟ್ ఒక ದಾಲ್ ಎಂಕ್ ಮಟನ್ ಬೋಟಿ ಓಲ್ತಿಯ ಶೋಭಾ ಹಾಯ್ ಅಕ್ಕ ಇರೇನ ಕಷ್ಟ ಪೂರ ಥ್ಯಾಂಕ್ ಯು ಈರಾಂಡಲ ಪಂಡರತ್ತ ಕಷ್ಟ ಪೂರ ಇನ್ನ ಬಾಯ್ದ ಪಾತೆರೆ ಗಾಂಡಲ ಎನ್ನ ಕಷ್ಟ ಪೂರ ತೀರಾಡು ಲೈವ್ ಬರ್ಪನಕ್ಕಿಲ್ಲ ಜಾಸ್ತಿ ಡ್ರಾಮಾದಾಯಗ ಯಾನು ಕಡೆ ಪನ್ಪುರಿ ಅಕ್ಕ ಎಲ್ಲಿಯದು ಮಲ್ಲ ವಡಕ ಪಂಡೆ ಲೆಪ್ಪುನು ಈ ಲೆಪ್ಪುನೇಟೆ ಎಂಕ್ ಮಸ್ತ್ ಖುಷಿ ಆಪಿನಿ ಅಕ್ಕ ಪನ್ಪರತಿ ಏರ್ಲ ಆವಾಡ್ ಅಕುಲ್ ಮಲ್ಲ ಆವಾಡ್ ಎಲ್ಲಿ ಆವಾಡ್ ಅಕ್ಕ ಪಂಡದ ಮರ್ಯಾದೆ ಕೊರ್ಪುನೇಟ್ ದಾಲ ಪ್ರಾಬ್ಲಮ್ ಇಜ್ಜಿ ಅವೇ ಅವು ಇದು ಗ್ರೇಟ್ ಕ್ಲಿಯರ್ ಉಲ್ಟಾ ಕ್ಲಿಯರ್ ಉಲ್ಟಾ ಯಕ್ಷಿತ್ ಕುಲಾಲ್ ಏ ಯಕ್ಷಿತ್ ಬಕ ಇಂಚಲ್ಲ ಹುಷಾರುಲ್ಲನಾ ಯಕ್ಷಿತ್ ವನಸಾಂಡ ಹುಷಾರುಲ್ಲನಾ ಸೌಖ್ಯನಾ ದಾನಿ ವಿಜ್ಞ ಪಾಪ ಅಕಲ ಕಷ್ಟ ಉಂಡತೆ ಅಕಲಕಲೆ ಮಾತ್ರ ಗೊತ್ತಾಪುನಿ ಅವೊಂಜಿ ಮೂಮೆಂಟ್ ಅವು ಟೈಮು ನಗ ಇಂಕ್ಲಿಗಂಡ ಅಭ್ಯಾಸ ಆತದು 2 ವರ್ಷ ಮುಟ್ಟಾಂಡ್ ಅಂಡ ಅವೇತ ಇತ್ತೆಲ್ಲ ಅವರವರ ಎನ್ನನಾಗ ಆ ಟೈಮ್ ಬಂದಾಗ ಇಂಕ್ ನೆನಪು ಬರ್ಪುಂಡು ಯಕ್ಷಿತ್ ಒಂಜಿ ಲೈಕ್ ತಿಲಕ್ ರಾಜ್ ಒಂಜಿ ಲೈಕ್ ಕೊರ್ಲೆ ಪಾಪಾಯ್ ನನ್ನ ಒರಿಯೆ ಕುಲ್ಲೊಡೆ ತಾದ ಮನ್ಪುನು ಪೂರ ನನ್ನ ಒಂತ ಸಮಯ ಎಂಕ್ಲ ಯಾನ್ಲ ಫಸ್ಟ್ ಆನಾಗ నేను ಮದಪರೆ ಇಂಕ ಆ ಒಂದು ಜೀಪ್ ಅಂದ್ ಎನ್ನ ಉಂಡತ ಟೈಮ್ ಪೋನಾಗ ತಾತಿಗೆ ದಾದು ಪೋಪುಂಡು ಮೀನು ಇಜ್ಜೈನಿ ಯಾನ್ ಆನೆದ ತೆತ್ತಿಕಂತೀನಿ
ನಿಕ್ಲೆ ಮಾತ ಆನೆ ತಿತ್ತಿ ದಿಕ್ಕು ಜಾತ ಈ ಪಂಡತ ಯಾನ ಆನೆದ ತಿದಿಕಂತದ ಆಮ್ಲೆಟ್ ಮಂತೆ ಆನೆದ ತೆತ್ತಿಕಂತದ್ದು ಆಮ್ಲೆಟ್ ಮಂತ ತಿಂಡೆ ಎಂಕ್ ಮಟನ್ ಬೋಟಿ ಈ ಪೋಸ ಪಕ್ಕಡಿ ಜನೆಲ್ಲ ಬೋಟಿ ಈಟಿ ಒಂದೊಂದು ಎಕ್ಕಡಿ ದಿಸರು ಅಂತಂದಿಲ್ಲ ಎಕ್ಕಡಿ ಯಾಕೆ ಜಾಂಡ ಗಡಿ ಗಡಿ ಬರ್ತದ ಎಂಕ್ ಮಟನ್ ಬೋಟಿ ಏರ್ಲಾ ಮನಸ್ಸು ಉಂಡರ ಕಜಿ ಪಾಂಡ ಕೇಳಿ ಮೋಲ್ ಗಡಿ ಗಡಿ ಬರ್ತದ ಎಂಕ್ ಮಟನ್ ಬೋಟಿ ಕೂಡ ಹಾಕ್ಲಿ ಎಂಗ್ ಮಟ ಏರ್ ಕೇಂಟಿಚಿನಲ್ಲ ಈ ಸೋಪ ಬರ್ತದ ಗಡಿ ಗಡಿ ಮಟನ್ ಬೋಟಿ ದಾಯಿ ಚಪ್ಪನ್ ಪಶೋಬಾಯಿ ಸತ್ಯ ನಿಕ್ಕ ತಿನ್ನ ರಾಮಂದ ತುಲ್ಲ ಈ ಅಂಚ ಪಂಡಾಡ ಬೋಟಿ ತಿಂದು ಎಂಚ ಇನಿ ಬಂಜಿ ಬೇನೆ ಜೀರಿಗೆದ ಕಷಾಯ ಮಂತದಿಲ್ಲ ಆತ ಬನ್ನಿತಾ ಅಲ್ಲಿ ಗಡಿ ಗಡಿ ಬನ್ಪುನಿಯ ಮಟನ್ ಬೋಟಿ ತಿನ್ ಸಾರಿ ತಿನ್ ಜೀವನಂತ ಕಟ್ಟಿ ಅಲ್ಲ ಅಲ್ಪ ಬೈದು ದೈನ್ಯ ಆನೆ ಬೈಚಿಯ ഞാൻ ಆನೆದ ಗೋಡಮು ಓದಿತ್ತೆ ಆನೆದ ಗೋಡಮುಂಡದ ಆಡೆ ಬೋದಿತ್ತೆ ಆನೆದ ಗೋಡಂಬ ಪೋನಾಗ ಅಲ್ಲಿ ಬೈತೇನೆ ಆನೆ ತಿತ್ತಿ ಒಂಜಿ ಯಾವ್ಯ ಒಂಜಿ ಮಂತ್ ಕಂತದ ಕಲತ ದೀನ ಇನ್ನು ನಮಕ್ ಮಂತದು ಗಡಿ ಗಡಿ ಮಂತ್ ಬೊಡ್ಡ ತಿನ್ನೋಲಿಕ್ಕೆ ಎತ್ತು ದಿನ ಬೊಡ ಆತು ದಿನ ತಿನ್ನೋಲಿ ಆಯ್ಕಪ್ಪ ಅಕ್ಕ ಎಂಕ್ಲ ಅಕ್ಕ ಪಂದು ಉಲ್ಲೆರತಿ ಅಕ್ಕನ ಬೇಲೆ ಬೆಲೆ ದಾದ ಬೇಲೆ ಗೊತ್ತಾಪುಂಡತಿ ಅಮ್ಮಲ ಇಜ್ಜೇರು ಅಮ್ಮ ತೀರ್ಬೋತೇರು ಅಕ್ಕ ಪದ್ರಾಡಿಕ್ಕೆ 3 ವರ್ಷ ಪೂರ್ತಿ ಹಾಂಡಂಚ ಪಂಡ ಅಕ್ಕ ಅಮ್ಮ ಪೋತಿರಕ್ಕ ಅಮ್ಮ ಇಜ್ಜೇರಾ ಅರ್ಥ ಆ ಬೇನೆದಾದ ಕಷ್ಟದಾದ ಅವು ಅನುಭವಿಸಿನಕ್ಲಿಕ್ಕೆ ಮಾತ್ರ ಆಯ್ತ ಬೇನೆ ಪೂರ ಗೊತ್ತಾಪಿನಿ ಗೊತ್ತಾಪು ಚೇರಿಗಿಲ್ಲ ಅವು ನಮಕ್ ಎಂಕ್ ಗೊತ್ತಾಪುಂಡು ನನ್ನೂರಿನ ಬೇನೆ ದಯಬಂಡ ಯಾನು ಅಂಚಿನನೆ ಅನುಭವಿಸಿದೆ ಅವೇ ಪೊಸಿಷನ್ ಇತ್ತೆ ನಾವು ಅನುಭವಿಸಿದೆ ನನ್ನೂರಿಗೆ ನಮ್ಮ ದಾಲ ಪನ್ಪುಲಕ್ಕ ಇಜ್ಜತೆ ದಯನನ್ ದಾದ ಮನ್ಪುನು ದೇವರಲ್ಲಿ ಪುನಗ ಪೋಡಾಪುಂಡು ನಮ್ಮ ಎಂಚನ ನನ್ನ ದೇವರಿಗೆ ಗೊತ್ತು ನಮ್ಮ ಇನ್ನಿತ್ತಿನ ನರಮನಿ ಎಲ್ಲ ಇಚ್ಚಿ ತಿಬಾರಿಗೆ ಪೋಯರಕ್ಕ ನಾನು ಮುರಣಿ ಪೋದು ವ್ಲಾಗ್ ಪಾರ್ದೆ ತೂತು ಜರ ನಿಕ್ಲು ವ್ಲಾಗ್ ಪಾರ್ದೆ ಆವಲಿ ಬಾರೆ ಕನದಿನ ಯಾ ಪಂಡ ವನಿತ ನಿಕ್ ಬೋಡ ಅಂದು ಇದು ನಿಕುಲು ಬರ್ಚಿ ಪಂಡಾರ ಇತ್ತದಿಲ್ಲ ಯಾನ್ ಕಂತ ಜರ ಉಂಡು ತೂಟಕ್ಸಿಯಾ ತೂಟಕ್ಸ್ ಕೈಕ್ ಪಾಡಿಯ ಜರಿತ ಅವು ಪಾರ್ದುಂಡ ತಯಾರಾಯ್ತು ಸ್ಮೆಲ್ಗೆ ಅವು ಒಂಜಿ ಕಮ್ಮೆನುಂಡತ ಭಾರಿ ಶೋಕ್ಯ ತಾತಂದು ಗೊತ್ತಿಜ್ಜಿ ಮಸ್ತ್ ಇಷ್ಟ ಇಂಕ್ ಇಂದ ಕಮ್ಮೆನ ಆಯ್ತಾ ಬೊಕ ಪೆಟ್ರೋಲು ಚಿಮ್ನೆನೆ ಉಂಡದ ಅವು ಪೂರ ಉಂಡದ ಇಂಕ ಮಸ್ತ್ ಇಷ್ಟ ತೀರ್ಬೋದು ಮೂಜು ಶಾಪ್ನ ಎನ್ನ ಪಪ್ಪ ತೀರ್ಬೋದು ಎಲ್ಲಂಜಿ ಜನವರಿ 5 2 ವರ್ಷ ಬಿಗ್ ಬಾಸ್ ತೂತಾರ ಕೂಡ ಚೈತ್ರ ಎಲ್ಲ ರಜತ್ಲ ಪೋತೇರು ಬಿದ್ದೈ ದಯಪಂಡ ಅಕುಲು ಕಂಟೆಂಟ್ ಅದು ಬೈದಿನ ಹತ್ತು ಅಕುಲು ಗೆಸ್ಟ್ ಅದು ಬೈದಿನ ಉಲಾಯ್ಗೆ ಧೃತಿ ಜರಿ ತೂಯರ ಇಂದೇನು ಬಿಗ್ ಬಾಸ್ನು ಯಾನ್ ಮಿಸ್ ಮನ್ಪುಜ ಅನ್ ಬಕ್ಕಾಂಡಲ ಪೋತೂಪೆ ಬಿಗ್ ಬಾಸ್ ತೂವೋಡು ಇಂಗ್ಲ ಈ ಸರ್ತಿ ರಕ್ಷಿತ ಬರೋಡು ಭಾರಿ ಆಸೆಡುಲ್ಲ ನಿಕಲ ಅನಿಸಿಕೆ ಎಂಚ ರಕ್ಷಿತ ಬರ್ಪೋಲ ಎಂಕಿಲ ಅಪ್ಪ ಪಪ್ಪ ಇಜ್ಜಿ ಮಸ್ತ್ ಟೆನ್ಷನ್ ಆಪುಂಡು ದಾದ ಮಲ್ಪುನಿ ನಿಕ್ಕಲೇ ಇಜ್ಜ ಪಪ್ಪ 8 ವರ್ಷ ಅಂತ ಇರ್ಬೋದು
ಎನ್ನ ಪಪ್ಪ 2 ವರ್ಷ ಎಲಂಜಿಗೆ ಜನವರಿಗೆ 2 ವರ್ಷ ಆಪಿನ 2 ವರ್ಷ ಎಲ್ಲ ಬರ್ತಿ ಆತಿಜಿ ಮೇರು ಪುಣ್ಯತ ಮೂಮೆಂಟ್ ಎನ್ನನಾಗ ಆರು ಪೋಪುನ ಅಕ್ಕ ಎನ್ನರ್ದು ಮಲ್ಲ ಆವಡು ಎಲ್ಲ ಆವಡಕ್ಕ ಅಕ್ಕ ಬಂದಿಲಿಪ್ಪುನಕ್ಕ ಏನು ಅಂಚಿನ ಅತ್ತು ಎಟ್ಟೆ ಆನಕ ಓಕೆ ಟೆನ್ಷನ್ ಅನ್ಪುಚ್ಚಿ ಬನ್ನ ತೂಪೆ ಅಂದ ಈ ರೈಕ್ ಪೂರ ಟೆನ್ಷನ್ ಮನ್ಪುಡ್ಚವೆ ಇಂಕ್ಲು ಒವೆಲ್ನ ಸೀರಿಯಸ್ ಆದ ಯಾನು ಒವೆಲ್ನ ದೆತ್ತೊಂದು ಜಾನು ಪೂರೆಲ್ನ ಯಾನು ಕೂಲ್ ಆದ ದೆತ್ತೊನ್ನು ಇಂಕ ಸೀರಿಯಸ್ ಪನ್ಪಿನಜ್ಜಿ ಪಂಡ ಏರ್ ಪಂಡಲ ಅದು ಓಕೆ ಅದೇ ಏರ್ ನಮಿತ್ತಲ ಬೇಜಾರು ಇಜ್ಜಿ ಇಂಕ ದಾಲ ಬೇಜಾರು ಲಾಪುಲೆಜ್ಜಿ ಇಂಕ ದಾದ ಪಂಡಲ ಯಾಲ್ ನವಿನ್ಲ ಬೇಜಾರು ಮನ್ಪುಜಿ ಅಂಚ ಇಂಕ್ಲು ಅಂಚೆನೆ ಮಾತೆರ್ಲ ಬೋಡು ಅಂಡ ಕೆಲವರಿಗೆ ಮಾತ್ರ ಇಂಕ್ಲು ಬುಡ್ಚಾತಿ ಎಂಕ್ ಗಿಲ್ಲಿ ಬೊಕ್ಕ ರಕ್ಷಿತ ವಿನ್ನರ್ ಆಪೇರ್ ಖಂಡಿತ ಆ 2 ಜನ ಯಾನ್ ಅವೇನೆ ಪಂಡ್ರಬಿದಣ್ಣಿ ರಕ್ಷಿತ ಬೊಕ್ಕ ಗಿಲ್ಲಿ ಅಕ 2 ಜನ ಬಾಂಡಿಂಗ್ ಎಡ್ಡುಂಡು ಅಂಚ 2 ಜನ ಲಾಕುಲು ಬರಡು ಏರೆಗ್ಲ ಬೇಜಾರು ಅಂಚಿದ ಒಂಜಿ ಇಂಚಿದ ಒಂಜಿ ಏತೊಂಜಿ ಖುಷಿ ಪಾಪ ಒಂಜಿ ಕಷ್ಟ ಬರ್ತದ ಪೋಯಿನೆ ಕಾಂಡಲ ಆ ಒಂಜಿ ಮೂಮೆಂಟ್ ಎನ್ನನಗನೆ ಒಂಜಿ ಖುಷಿ ಆಪು ನನಗೆ 2-3 ವಾರ ನಾತಿ ಅಕಲು ಬರುವೆರು ನಿರಂಜನ್ಕಿ ಹಾಯ್ ದೇವರ ಭಯಂಕರ ಚಲಿ ಚಲಿ ಇಜ್ಜಿ ಮುಲ್ ಚಲಿ ಇಜ್ಜಿ ಏತಿಯೇ ಚಲಿ ಬಲ್ಲೆ ಎಂಕಲ್ಲ ಉರುಡು ಚಲಿ ಇಜ್ಜಿ ಪುಲ್ಲೆ ಕಾಂಡೆ ಮಾತ್ರ ರಾತ್ರಿ ಜಪ್ಪತಿ 18 ಜಪ್ಪನ ಕಾಂಡೆ ಮಾತ್ರ ಜುಡ್ಡಿ ಮೋನೆ ಪುರ ಬರಂಡು ಕಟ್ಟುಡು ಬಾರೆ ಯಾನ್ ಫ್ಯಾನೇ ಬಾಡುಜಿ ಮಾಮಿ ನಮಸ್ತೆ ಇವೇ ಒಂಜಿ ಎಂಕ ಮರ್ಮಯ್ಯ ಅದು ಬಾರಿ ಬಂಗಾನ್ ಎನ್ನ ಪಪ್ಪ ಉಳ್ಳೇರು ಆರತ್ತು ಎಂಕ್ಲೇನು ತೂಪುಜೇರು ಎಲ್ಲಿಯರ್ದು ಪಿದೈಪಾಡಿಯರು ಯಾನು ಅಕ್ಕ ಬಾವೇರ್ನೊಟ್ಟಿಗೆ ಉಪ್ಪುನಿ ನಾನು ಅಕ್ಕ ಬಾವೇರು ತೂಪುನು ಅಂದೆ ತೂಲೆಗೆ ಅಮ್ಮೆ ರೀತಿ ದಾದ ಪ್ರಯೋಜನ ಉಂಟು 5 ವರ್ಷ ಉಂಡು 5 ವರ್ಷ ಉಂಡ ಪುತ್ತೂರು ಚಲಿ ದೇವರೇ ಇರೇ ಪೂರು ಕುಡ್ಲಾಡ್ ಚಲಿ ಏಜ್ ತುಲೆ ಏತ್ ಗ್ರೇಟ್ ಎಂಕಲ್ಲ ಕುಡ್ಲ ಕೆಲವರ ಲೈಫ್ ದಾದ ಮಾತ ಆಪುಂಡು ಎಂಚಿನ ಎಂಕುಲಿ ಇಲ್ಲದ ಕುಲ ಉಲಾಯಿಕುಲು ಎನ್ನೊಂದು ದಾದ ಬಂಡ ಎಂಕುಲೆ ಇಂಚೊಪ್ಪುನು ಬೇತೆ ಏರ್ಲೆಜ್ಜೇರು ಅವೇ ನಮ್ಮ ಪಿದೈ ಬತ್ತದ ತೂಂಡ ನಮ್ಮ ಇಂಚ ಉಲ್ಲ ನಮ್ಮರ್ದು ಕಡೆ ಪಿದೈಡು ಉಪ್ಪೇರು ಅಪ್ಪಗ ನಮ್ಮಕ್ಕೆ ಏನುಂಡು ನಮ್ಮ ಅವೇನು ಪೂರ ತಿಂಕ್ ಮಂಪರ ಬಲ್ಲಿ ನಮ್ಮ ಲಕ್ಕನೆ ಕುಡೋರಿಲೆಪ್ಪೇರು ಅಕ್ಲೆಗೆ ದಾದ ಮಾತ ಕಷ್ಟ ಉಪ್ಪುನది ನಮ್ಮ ಆವಲಿ ಇಲ್ಲದ ಲೇಗುಲ್ವ ರಕ್ಷಿತಾ ಬರೋಡು ವಿನ್ನರ್ ಆವಡು ಖಂಡಿತ ಇನ್ನ ಆಸೆ ಎನ್ನ ಆಸೆ ಕಾಲಿನ ಏರ್ ಮಾತ ಸೇವ್ ಅಂತಂದ್ರೆ ಅಕಲ ಆಸೆ ಪೂರ ನೆರವೇರಡು ಐನತಿ ಬೇಗ ರಕ್ಷಿತ ವಿನ್ನದು ಬರಡು ಅಲ್ಲಿ ಪಡಬುದಿರದಲ್ಲದು ಏನೆಲ್ಲ ಸ್ಟೇಟಸ್ ಮತ್ತೆ ಪಾಡೋದು ಇಪ್ಪೆ ಮಾರಯ್ಯ ನೆಟ್ ಏನ ಯೂಟ್ಯೂಬ್ ಉಂಡು ಎಂಕ್ ತಿಕ್ಕೊಂದಿಜ್ಜಿ ಕೆಲವತ್ತು ಪಾಡ್ರಂಡು ಐಕ್ ಅಲ್ಲಿ ವಿನ್ನ ಆಪಲಿ ಸರ್ತಿ ರಕ್ಷಿತಾ ವಿನ್ನರ್ ಇಂಕು ಹೆಂಗಿರು ಅದಕ್ಕೆ ದಾದೇಕ್ എങ്കീര് ഓടുമാരെ ബല ഞാനുല്ല ഞാനേ പലല്ല ఇంక మాతెర్ల బోడు ಏರಲ್ಲ ಕೋಪ ಬರ್ಚಿ ಏಡಲ ಗಲಟಲ ಬರ್ಚಿ ಈ ತಾತಲ ಬರ್ಚಿ ನಮಕ್ ಮಾತೆಲ್ಲ ಬೊಕ ವಿಶೇಷ ಪುರ ದಿತ್ತಿ ಪೂಜಾರಿ ಇರ್ಪಾನೋಡು ವಿಶೇಷ ಪುರ ಅಕ್ಕ ತೂಲೆ ಅಕ್ಕ ದೇವೇರಿ ಎತ್ತು ಕಷ್ಟ ಕೊರ್ರೆ ಬಲ್ಲೆ ಅಕ್ಕ ಇರೇದಾದೆ ಕಷ್ಟ ಇರೇದಾದೆ ಕಷ್ಟ
ಇಂಕಲ್ನ ಊರ್ದಾರ ಐತಿ ಇದನ್ನ ಊರು ಕುಡ್ಲನಾ ಕುಡ್ಲದಾರ. ಹಾಯ್ ರಾಮಂಜರಿ ಹಾಯ್ ಇದು ಲೈವ್ ದಾದ ಶೋಭಾ ದಾದ ತೋಜು ಜಿ ಪಿರಪೋದು ಬಲಯ ఏ వనిత యాన్ తోజుందుల నిజ్జ యాన్ తోజు నిజ్జ ఇంకా ఆత పైన మోలు పక్కడే మోలు నెట్వర్క్ ఇచ్చింది కూడి కుల్దు ఏ నన్ను ಬಂದ ಶೋಭಾ ಈ ವಾರ ಪೋದ್ ಬಲಗೆ ದಿಕ್ಕ ಆತ ಓಕೆ ಉಂಟು ಯಾನು ಚೇಂಜ್ ಮನ್ಪೆ ಪ್ಲೇಸ್ ಚೇಂಜ್ ಮನ್ಪೆ ಮೂಲ್ಗು ಇಂಕ ಉಳ್ಬುಡ್ಪು ಜಲ್ಲೇಟ್ ಏನನ್ ಕುಲ್ಲೆ ನಿಮ್ಮದಿ ಉಂಟು ಅಮ್ಮ ದೇವರೇ ಇತ್ತೆ ತೋಜುಂಡಾ ಇತ್ತೆ ತೋಜುಂಡಾ ಉಮ್ಮ ಉಂಟು ಏನು ಎನ್ನ ಪ್ಲೇಸ್ ಪೋಪೆ ಇತ್ತೆ ಇತ್ತೆ ತುಲ ಮುಲ್ ಬಡ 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 ಬಂದು ಇತ್ತೆ ಓಕೆನಾ ಇತ್ತೆ ಓಕೆನಾ ಇತ್ತೆ ಕರೆಕ್ಟ್ ಸರಿ ಇತ್ತೆ ತೋಜಿ ಪಂಡ ಸೊ ಬೈ ಫೋನ್ ಪಿರ ದೂರ ಬಂಟ್ವಾಲ ಓಡೆ ಒಬ್ಬ ಓಟೆಗ್ಯಾ ಇದು ಇತ್ತೆ ತೋಜುರಾ ಇನಿ ಅಂಚಾಂಡ ಎಡ್ಡೆ ವನಸತೇರು ಆನೆದ ತೆತ್ತಿದೊಟ್ಟುಗ ಎಡ್ಡೆ ವನಸ್ಸು ಆ ಬಂಡ ಬೋಡ್ಚಿ ಬಂಡಾರ ನಿಗಲು ಎನ್ನ ಸರಿ ಉಂಡು ಯಾಂಕ ಮಾತ ತೋಜುನ್ ಮೆಸೇಜ್ ಅವು ಅಕ್ಲೆ ಅಲೆಗ್ ತೋಜ್ಜಿಗೆ ಯಾನು ಲೈವ್ ಆದೆಯಾ ಎಂತವ ನಿಂದು ದಯನ್ನ ಉಡುಪಿ ಈರು ಉಡುಪಿ ದಾರತೆ ಯಾನ್ ಸುರತ್ ಕಲ್ದಾಲ್ ಮಸ್ತ್ ದೂರ ಇಜ್ಜಿ ಎಂಕ್ಲೆ ಕ್ಲಿಯರಿಲ್ಲ ಒಂಜಿ 3/4 ಗಂಟೆದ ಸಾದಿ 1 ಗಂಟೆನೆ ಬತ್ತಲೆ ಆತೆ ಸೊ ದಾದ ಮೆಸೇಜ್ ಬಾದಿತ್ತೀನಿ ಯಾನ್ ತೂತಿಜ್ಜಿಯಾ ಇತ್ತೆ ತೋಜುನ ಪನ್ನ ಸುರುಟು ಬತ್ತೀರು ಏನ್ ತೋಜೊಂದಿಲ್ಲೇನಾ ಕರೆಕ್ಟ್ ತೋಜೊಂದಿಲ್ಲೇನಾ ಮುಲ್ಲ ಹಂಗಿ ತೋಜೊಂದುಂಟು ಅರ್ಧ ಬಾರ್ದಿನ ಹಾಯ್ ನಿಮ್ಮ ಇಂಟರ್ನೆಟ್ ಸ್ಲೋ ಇದೆ ಅನ್ಸದೆ ಎಂತ ನಂದ ಇಂಟರ್ನೆಟ್ ಸ್ಲೋ ಉಂಟಾ ಅಷ್ಟು ಚೆಂದ ಉಂಟು ಎಲ್ಲ ಕಾಣ್ತಾ ಉಂಟು ನನಗೆ ಎಲ್ಲರೂ ಮೆಸೇಜ್ ಎಲ್ಲ ಅಕ್ಕ ಒಂಜಿ ಮೈಟ್ ಅಮ್ಮ ಇಜ್ಜೇರು ಬಕ್ಕೊಂಜಿ ಮೈಟ್ ಪಪ್ಪ ತೂಪು ಜೇರು ಪಿದೈ ಪಾಟೇರಕ್ಕ ಪಪ್ಪ ದಾದೆ ಬ್ಯಾಡ್ ಅಭ್ಯಾಸ ಬ್ಯಾಡ್ ಉಂಡಾ ಅರೆಗದಲ್ಲ ಬ್ಯಾಡ್ ಅಭ್ಯಾಸ ಉಂಟಾ ಪಪ್ಪಾಗ ಡ್ರಿಂಕ್ಸ್ ದದಲ್ಲ ಇಲ್ಲ ಕ್ರಾಜ್ ಓಕೆ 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 ದಾದೆ ಓಕೆ ದಾದ ಓಕೆ ಮಲ್ಲೆ ಜಿರಿಗ ಪೊಪ್ಪ ಇಜ್ನಲ್ಲ ಅಮ್ಮನ ಸ್ಥಾನನು ಇರ್ನ ಅಕ್ಕ ಕೊರೊಂದುಲ್ಲ ಇರತ್ತೆ ಇರ್ ನಿಜವಾದ್ಲೆ ಇರ್ನ ಅಕ್ಕಗ ಗ್ರೇಟ್ ಪನ್ನೆ ಇರ್ನ ಅಮ್ಮನ ಇರ್ನ ಅಕ್ಕನ ರೂಪಡ್ ತೂಪರತೆ ಇರಿಗೆ ಐಡ್ದ ಮಿತ್ತು ಬೂಡ ಪೊಪ್ಪಾಂಡ ಮಲ್ಲೆ ಜಾರಿಪಿದೆ ಓಲಾಂಡಲ್ಲ ಉಂಡು ತಿಂದು ಉಪ್ಪೇರು ಮಲ್ಲೆಜ್ಜಿ ಆಂಡ ಅಕ್ಕ ಉಳ್ಳೇರತ್ತೆ ಇರಿಗೆ ಉಡುಪಿ ಅಕ್ಕ ಅದಿರೇಗ ಅಕ್ಕ ಒಳ್ಳೆರತೆ ಅಮ್ಮನ ಸ್ಥಾನ ಇರ್ನ ಅಕ್ಕ ಕೊರೊಂದುಲ್ಲೇರು ಬೊಕ ದಾದೆ ಬೋಡು ಇರೇಗ ಪೊಪ್ಪ ಲಾಸ್ಟ್ಗೆ ಬರ್ಬೇರು ಅಕ್ಕುಲು ಅಂಚೆನೆ ಲಾಸ್ಟ್ ಸಯ್ಯರನಾಗ ಬರ್ಪೇರು ಮಾತ್ರ ಪಂಡ ಅಂಚಿನ ಅಕ್ಕಲು ಮಸ್ತ್ ಜನ ಇಜ್ಜೇರು ಕೆಲವೇರಿಗೆ ಉಪ್ಪೇರು ಅಂಚ ಅಕ್ಕಲು ಸರಿ ಪೂಜೆರಿಂದ ಪನ್ಪುನ ಕೆಲವುದನ ಇಟ್ಟು ಅಂಚೆನೆ ಎನ್ನ ಪಪ್ಪನ ಇಲ್ಲ ಅಲೆಂಗಡಿ ಇತ್ತ ಪಪ್ಪ ಅಲೆಂಗಡಿಯಾ ಇತ್ತ ಉಪ್ಪು ನೀರು ಮಾತ್ರವಲ್ಲ ನಿಮಗೆ ಕಾಣಿಸ್ತಾ ಉಂಟು ನಮಗೆ ಕಾಣಿಸ್ತಿಲ್ಲ
ಇನ್ನು ನಾನು ಎಂತ ಮಾಡಬೇಕು? ಇಲ್ಲಿ ಇದಿಲ್ಲ, ನೆಟ್ವರ್ಕ್ ಕಂಬ ಇಲ್ಲ, ಇಲ್ಲಾಂದ್ರೆ ನಾನು ಕಂಬದ ಮೇಲೆ ಕೂತ್ಕೊಳ್ತಿದ್ದೆ. ಕಂಬದ ಮೇಲೆ ಹೋಗಿ ಅಲ್ಲಿ ಕೂತ್ಕೊಂಡು ನಾನು ಲೈವ್ ಮಾಡ್ತಿದ್ದೆ ನಿಮಗೆ. ಎಂತ ಮಾರಾಯರೆ ನೀವು, ಒಂದು ಲೈವ್ ಇಷ್ಟು ಚಂದ ಕಾಣ್ತ ಉಂಟು. ನಾನು ಇಲ್ಲಿ ಎಲ್ಲಿಂದ ಹೋಗುದು ಅಲ್ಲಿ ಇಲ್ಲಿ ನಿಮ್ಗೆ ಅದಕ್ಕೋಸ್ಕರ. ಈಗ ಕಾಣ್ತ ಉಂಟಾ? ಈಗ ಓಕೆನಾ? ಸ್ವಲ್ಪ ಚೇಂಜ್, ವಾಸ್ತು ಸ್ವಲ್ಪ ಸರಿ ಆಗ್ಲಿಲ್ಲಲ್ಲ, ಈಗ ಸ್ವಲ್ಪ ಸರಿ ಉಂಟಾ ವಾಸ್ತು? ಓಕೆ, ಇಚ್ಚಿ ಈಗ ಸರಿ ಉಂಟಾ? ಸರಿ ಉಂಟಾ? ಈಗಲ್ಲ ಒಂದು ಲೈಕ್ ಕೊಟ್ಟಿಲ್ಲ ನೀನು, ಲೈಕ್ ಕೊಡು. ಶೋಭಾ ಪೋಯನಾ? ಶೋಭಾ ಎಲ್ಲಿದ್ಯಾ? ಮೊಲ್ ಪೋಯ್ ಪೋ ಬನ್ನೆಕ್ಕೆ ಸೀದಾ ಪೋಯ್ನಾ ಅಂದ ಮಾರವಲು. ಶೋಭಾ ವೇರ್ ಆರ್ ಯು? ಇತ್ತೆ ತೋಜೊಂದಿಲ್ಲನಾ? ಮೊಲಿಜ್ಜಲ್ಲ ಮಾರ್ರೆ. ದಾದ ಕಚ್ಚಿಪ್ಪು ಬೇಳೆ ಸಾರು ಬೊಕ್ಕ ಆನೆದ ತೆತ್ತಿ ಆಮ್ಲೆಟ್. 100 ಜನ ಉಲ್ಲೇರು ಇಜ್ಜೆರು ಪೋಯೇರು ಲೈಕ್ ಕೊರ್ಪುಜರ ಅದ 100 ಜನ ಬತ್ತನಲ್ಲ. ಓಕೆ, ಅಣ್ಣ ಟವರ್ ದ ಮಿಸ್ಟೇಕ್ ಎನ್ನ ಮಿಸ್ಟೇಕ್ ಅತ್ತು ತೇರದ್ದ ಬಂಗೆ ದಾನಿ ತೆಲ್ಪುನಿ ಆಯಕ್ ಶಬ್ದ ಗೊತ್ತಾಂಡು, ಇಡೀ ಶಬ್ದ ಗೊತ್ತಾಂಡು ಟವರ್ದ ಮಿಸ್ಟೇಕ್ ಎಂದು ಮಕ್ಳಿಗೆ ಗೊತ್ತಾಪಜಿ. ನಾನು ಉಂತಲೆ ಆನೆ ಇಲ್ಲ ಅಲ್ಪನೆ ಟವರ್ ಪಾಡ್ಪವೆ ಐಟುಗಳು ಮಿತ್ತಂಬಡು ಕಂಬಡು ಮಿತ್ತಬೋದು ಕೊಡಿ ಇಟ್ಟು ಕುಲ್ದು ಲೈವ್ ಮಲ್ಪೆ ಲೈವ್ ಆಯ್ಬೇಕತ್ತಿರ್ತ ಬರ್ಪೆ. ಸೋಪ ಗ್ಯಾನ್ ಸರಿ ತೋಜ್ವೆ ವನಿತಾ ಗ್ಯಾನ್ ತೋಜಂದು ಉಲ್ಲೆನ ಇಜ್ಜ ಪನಿಗೆ ಈ ಬೊಂಬೈದಲತ್ತ ಮೋಲ್ ತೂಲೆಗೆ ಟವರ್ ಇಜ್ಜಿ ಮೊಲ್ನ ಊರುಡು ನೆಟ್ವರ್ಕ್ ಇಜ್ಜಿ ಮೋಲು ಆಲುಗುಲೊಂದು ಎಂಕಿಜ್ಜಿ ಬನ್ಪಲ್ಲ. ವೈಫೈ ಆನ್ ಮನ್ಪು, ಆನ್ ಮಂತ್ ತುಲ ಬರ್ಪು. ನೀಕ್ ತುಳು ಬರ್ಪುಜ ಮಾರಾಯ, ನಿಂಡ ಕನ್ನಡ ಏರ್ ಪಾತೇರ್ ನಿಂಕ್ ಬರ್ಪುಜತ ಕನ್ನಡ ಪಾತೇರ್. ಬಸವರಾಜ್ ಹಾಯ್, ಬರ್ತೀರಾ? ಒಂದು ಲೈಕ್ ಕೊಡ್ತೀರಾ? ಇಲ್ಲಲ್ಲ, ನೀವು ಯಾಕೆ ಲೈಕ್ ಕೊಡುದಿಲ್ಲ? ಅದು ಯಾರಿಗೆ ಇಟ್ಟದ್ದು ಕೊಂಬ ಬಿರಿಯಲು? ಅಕ್ಕ ಸುರತ್ ಕಲ್ಲು ಅಲ್ಪ, ಸುರತ್ ಕಲ್ಲು ಬಸ್ ಸ್ಟ್ಯಾಂಡ್ ಅಲ್ಪ. ಸುರತ್ ಕಲ್ ಗೊತ್ತಿಜ? ಇಲ್ಲಿಗೆ ಎಕ್ಸ್ಪ್ರೆಸ್ ಬರ್ತನ ಸ್ಟಾಪ್ ಉಪ್ಪುನು ಸುರತ್ ಕಲ್ಡೆ, ಉಡುಪಿಡ್ದು ಬರ್ತನ ಸುರತ್ ಕಲ್ ಗೋವಿಂದ ಸ್ವಲ್ಪ ಸ್ಟಾಪ್ ಉಂಡು ಅವೇ ಇರುವ ಬಂದೇನಿ. ಯಾರು? ರಂಜಿತಾ ಹಾಯ್ ಅಕ್ಕ, ಹಾಯ್ ಹೊಸತ್. ರಂಜಿತಾ ಒನಸ್ ಆಂಡೆಕ್ಕ ಒನಸು ಆಂಡ್ ಒನಸ ಅದು ಒಂಜಿ ಅರ್ಧ ಗಂಟೆ ಆಂಡ್ ಕರ ಒಂದು ಬತ್ತು ನಾನು ಎನ್ನ ದಾದ ಬಾರೆ ಮುಳು ಸೌಂಡ್ ಆಫ್ ಬರಿಟ್ ತಾಲುಂಡ ಕಜಿಪು ಇಂಕ್ ಬೇಳೆ ಸಾರು ಮೊಟ್ಟೆ ತೆತ್ತಿ ಇದಕ್ಕೆ ಮೆಸೇಜ್ ಬರ್ಪುಜಿ ಬರೊಂದುಂಡದ ಓದೊಂದುಲ್ಲದ ಬನಿದ ಆರು ಪಂಡೇರತ ನೆಟ್ವರ್ಕ್ ಪ್ರಾಬ್ಲಮ್ ನೀನಿ ದಾದದು ಗೊತ್ತಜ ಅಂತ ಮೋಡ ಉಂಡಾತ ಅಂಚನ ದಾದನ ಬರೊಂದುಂಡು ವನಿತಾ ಜಾ ಆತ ಶೋಕ ಬರೊಂದುಂಡು ಇಂಕ್ ಪದ್ಮನಾಯ್ಕ ಹಾಯ್. ಸರ್ವರ್ ಪ್ರಾಬ್ಲಮ್ ಉಂಡುಗೆ ನೀವು ಒಂದು ಬ್ಯಾನರ್ ಹಾಕಬೇಕು, ಲೈಕ್ ಮಾಡಿ ಎಲ್ಲರೂ ಅಂತ. ಎಂತ ಹಾಕುದು ಮಾರೆಯ, ನಾನು ಲೈವ್ಗೆ ಬಂದರೆ ಗೊತ್ತಾಗಬೇಕು ಇಷ್ಟು ಜನ ಬರ್ತಾರೆ ಹೋಗ್ತಾರೆ. ಆಗ ಒಂದು ಲೈಕ್ ಕೊಟ್ಟರೆ ಏನಾಗ್ತದೆ ನಿಮ್ಮ ಒಂದು ಆಸ್ತದಿಂದ ಅಂಚಂಡ ಎಲ್ಲ ಬರ್ಪೆ ಉಂತಿಯ ಆಯಿತು ಶೋಕ ಮೆಸೇಜ್ ತೋಜೊಂದುಂಡು ಶೋಭ ಅಂಚನ ಬರಬಲ್ಲಿ ಇಂಕ ಬರೋದುಂಡು ಎಲ್ಲ ಇಂಚರಿಪ್ಪುಂಡು ಎಲ್ಲ ಇಂಚರಿಪ್ಪುಂಡು
ಗುಡ್ ನೈಟ್ ಅಕ್ಕ. ಓಲ್ತಾ ಅಂದು ರಂಜಿತ್ ರಂಜಿತ್ ಯಾವ ಊರು? ಓ ಊರು ವನಿತಾಗೆ ಅಂತ ತೂಜುಂದಿಜ್ಜೇನಾ? ತೋಜುಂದುಲ್ಲೆ ನೆಜ್ಜ ಚಿಗುರು ಪಾಡೆ ನಿಕ್ ಬಡ ಪುಂಡ ಅಂಚ ನಿಕ್ ನೆಟ್ವರ್ಕ್ ಇಜ್ಜಿ ಐಕ್ ನಿಕ್ ನೆಟ್ವರ್ಕ್ ಇಜ್ಜಿ ಬನ್ನಿ. ರಾಮದಾಸ್ ಭಟ್ ಗುಡ್ ನೈಟ್. ಓಕೆ ಗುಡ್ ನೈಟ್. ಈ ಫೋನಾಗ ಜನಾಲ ಹೋಗ್ಬೇರು ಅಕ್ಕ ಸುರತ್ಕಲ್ ಅಲ್ಪ ಜಾಬ್ ಬಿಸಿ ರೋಡ್ಡು. ಇಡೀ ಜಾಬ್ ಬಿಸಿ ರೋಡ್ಡಾ? ಬಿಸಿ ರೋಡ್ ಪಕ್ಕ ಲಂಚ್ ಬೋಡೆ ಕುತಂತ್ರಿಯ ಕಟ್ಟ ini ada ini apa lu దాని అని చాపిని ಕಟ್ಟುಕಟ್ಟ ಒಂದು ಅಂದು ದಾದನ ಗೊತ್ತಿಜ್ಜಿ ಇಲ್ಲಿ ಎಂತದ ಸಮಸ್ಯೆ ಉಂಟು ಅಮ್ಮ ದೇವರೇ. ಇಲ್ಲಿ ಸಮಸ್ಯೆ ಉಂಟು ಎಂತದ ಏನೋ ಇಲ್ಲಿ ಏನೋ ಒಂದು ಸಮಸ್ಯೆ ಇದೆ. ಲೈವ್ ತುಂಬ ಬಫೇರ್ ಆಗ್ತಾ ಇದೆ. ಹೌದಾ? ಮಂಜೇಶ್ವರ ಮಂಜೇಶ್ವರರು ಪುನಃ ಇತ್ತು ಸರಿ ಉಂಡು ಇತ್ತು ಸರಿ ಅಂಡ ಬಟ್ ಫೇಸ್ ನೋಟ್ ಕ್ಲಿಯರ್. ನನ್ನ ಯಾನು ಮೋನೆ ತೆಗೆದು ಬರೋಡ ಈ ಪನ್ ಮೂಲುಕ್ಕುಲು ಒಂದೆ ಮರೆ ಅಮ್ಮ ದೇವರೇ. ಇತ್ತೆ ಕರೆಕ್ಟ್ ಉಂಟಾತ ಖಂಡಿತ ಬರೀಟುಲ್ಲೆ ಓಕೆನಾ ಇತ್ತೆ ದತುಲ ಇತ್ತೆ ಖಂಡಿತ ಬರೀಟುಲ್ಲೆ ನಾನು ಇಜ್ಜಿಂದ ಪಂಡ್ರಿಜ್ಜವ ಇತ್ತೆ ಅಕ್ಕ ಇಲ್ಲ ಸುರತ್ಕಲ್ಲು ಅಲ್ಪ ಎನ್ನ ಸುರತ್ಕಲ್ ಊರು ಸುರತ್ಕಲ್ ಅವಲೆ ಪುನಿಯಾನು ಮಾರಿಗುಡಿ 50% ಚಾರ್ಜಿಂಗ್. ಅಂಚನಾ ಮಾರಿಗುಡಿ ಇಟ್ಟು ಹತ್ತು ಎಂಕಲ್ಲ ಸುರತ್ಕಲ್ ಬಂಡ ಒಂಚೂರು ಉಲಾಯ್ ಇಪ್ಪುಡು ಎಂಕಲ್ಲ ಅಂಚಿ ನಮ್ಮ ಸುರತ್ಕಲ್ದ ಉಲಾಯ್. ಗುಡ್ ನೈಟ್ ಗುಡ್ ನೈಟ್ ಟೇಕ್ ಕೇರ್. ತಿಲಕ್ ರಾಜು ಅನಸಾಂಡ ಇಲ್ಲ ಇತ್ತೆ ತೋಜುನಾ ಇತ್ತೆ ಕರೆಕ್ಟ್ ಉಲ್ಲ ನಾನು ದಯಪಂಡ ಖಂಡಿತ ಬರಟುಗುಲ್ದೆ ಉಂಡಕ್ಕ ದಾದೆ ಉಂಡು ಮಂಜೇಶ್ವರ ಜಿರ್ಗುಪಡಿ ಚಾನಲ್ ఉండా యూట్యూబ్ ఛానల్ ఉండా నీకు పల్లె ఛానల్ ఇస్తే నాకు పల్లె మరి బ్లూ కోర్ప ಬೊಕ್ಕ ಸಪೋರ್ಟ್ ಮನ್ಪ ಸುರತ್ಕಲ್ ಪಂಡ ಯಾವ್ ಓಕೆ ಸುರತ್ಕಲ್ ಪಂಡ ಯಾವ್ ದಾಯ ಪಂಡ ಇಂಕು ಲೈವ್ ಉಡು ಅಂಚೆ ಇಂಕಲ ಫುಲ್ಲು ಡೀಟೇಲ್ಸ್ ಪಂಡ್ರೆ ಇಜ್ಜೆ ಅವೆ. ಸಾರಿ ಬೇಜಾರನ್ ಪೋಚಿ ದಯಾನಂದ್ ಬಂಗಾರರಿಗ ಊರ್ಗೆ ಎಂಡ ಪನ್ಪ ಇಂಕಲ ಅಂಚೆನೆ ಚಾನಲ್ ಉಂಡಾ ರಂಜಿತ್
ರಂಜಿತ್ ಅಕ್ಕ ಲೆತ್ತರತೆ ವನಸ್ಸುಗು ಓ ಅಂಚನೆ ಅಂಚ ಬನ್ನ ಇದು ಸುರತ್ ಕರ್ನಾಡ್ ಆ ಗ್ಲಾಸ್ ಡೇ ಇದಾದ ಪಿರು ಅಂದುವಾ ಅವ್ ನೀರು ಬರ್ತೀನ ಕುಲೆತ ಉಪದ್ರ ಉಂಡಲ್ಪ ತಾದಂದು ಗೊತ್ತಿಜ್ಜ ದಾಯಿಗೆ ವನಿತ ನಿಕ್ದಲ್ಲ ಪಿರೋಡ ಮೀನು ತೋಜಿನ ಬೊಲ್ದುಗುಂಟದ ಇಜ್ಜಕ್ಕ ಇಜ್ಜ ಓಕೆ ಓಕೆ ದಯ ಚಾನಲ್ ಇತ್ತನ ಹೊರ ಬತ್ತೀರ ಡಬಕ್ಕಾಕ್ಲಿ ಬರ್ರೆ ಅಪ್ಪ ಜೈಕ್ ಬ್ಲೂ ಕೂರೋಡು ಐ ಕ್ಯಾನ್ ಕೇಳ್ನಿ ಗುಡ್ಡಗೊಪ್ಲ ಗುಡ್ಡಗೊಪ್ಲನಾ ಐ ಗುಡ್ ಈವ್ನಿಂಗ್ ದಾದು ತೋಜಿನ ವನಿತ ನಿಕ್ಕನೆ ಟೆಮಿನಿ ಬಲ್ಪುನ ಜಿಂಚಿ ಪೋಪುನ ಗ್ಯಾಂಗ್ರಿ ರೆಡ್ಡಿ ಒಂದು ಲೈಕ್ ಕೊಡಿ ಆಯ್ತಾ ಇತ್ತು ಜೀವನ ಬರ್ತದೆ ನೆಟ್ವರ್ಕ್ ಬರ್ಪುಂಡು ತುಕನ ಈ ಮನಾಡು ಚೆನ್ನಾಗಿ ಓಕೆ ಈ ಮನೆಯಲ್ಲಿ ತೋಜ್ಜಿ ಮಾರೆ ಫುಲ್ಲು ಮೋಡ ಒಂಜಿ ನಕ್ಷತ್ರದಲ್ಲಿ ಇಜ್ಜಿ ಬರ್ಸ ಮಿನಿ ಬರ್ಪುಡ ಅವೇನಾ ಅಂದಿಂಚ ಕುಲ ಇತ್ತು ಬೇಗ ಬರ್ಪುಜಿ ಒದ್ದಲೇಟು ಕುಲ ಇತ್ತ ಒಂತ ರೆಸ್ಟ್ ಡಿಪ್ಪುನಿ ಗುಡ್ ನೈಟ್ ಏರ್ ಬಂಡಿನಿ ನೈಟ್ ಆಯ್ ಪೆಟ್ಟಿಗೆ ಒಂಜಿ ಒರ್ಮ ಎನ್ವೈರ್ಮೆಂಟ್ ಅನ್ನಗೆಲ್ಲ ಕೊಂಪಿದಾಡ್ ಬೇರು ರೆಡಿ ಆಪೇರು ಏರ್ನೆಲ್ಲ ಪೋಪಿನಿ ಓಡೆ ಪೋಪಿನಿ ಐಕ್ಲು ದುಮ್ಮೆ ಬತ್ತು ಇಲ್ಲದಲ್ಲೇ ಕುಲ್ದುಪ್ಪೋಯ ಬಕ್ಕ ಬಾಕ್ಲಿ ಬಾಡ್ಬೇರತ ಅಂಚ ಮುಲ್ಪ ತನ್ನಾತಿಗೆ ದಾದ ಬಾಕ್ಸ್ ಊರ್ನ ಐಕ್ಯಾನ್ ದಾಲ ಉಂಡಾವಿನಿ ಅವಕ್ಕೆ ಓ ಮಮ್ಮಿ ಹೇಳ ಎಂತ ಎಂತ ಹೇಳು ಎಂತ ಬೇಕಿತ್ತ ಎಂತಾದ ಬೇಕಿತ್ತವ ಇತ್ತೆ ಓಲು ಬಲ್ದುಕೊಂಟದ ಓ ಬರ್ಪುಂಡು ಕುಲೆ ಬಕೈತೆ ಓ ಕುಲೆ ಕುಲ ಚೂಡಿದಾರ ಬಾಡಂದಿಲ್ಲ ನಾ ಕಲರ್ದ ಕಲರ್ ಚೂಡಿದಾರ ಬಾಡೋದಿಲ್ಲೇರಾ ಈರ ಅಂಚಿ ಇಂಚಿ ತೋರ್ಚಿ ಇಷ್ಟ ಕಾಪುಂಡು ಓಕೆ ಫೇಸ್ ಟು ಫೇಸ್ ಪಾತೇರ್ ಅಂಚಿಲದು ಏರೆಜಿ ಇಂಚಿಲದು ಏರೆಜಿ ಪನ್ ಒಲ್ಪಲದು ಏರೆಜ್ಜಾಯನು ಎನ್ನಂದಿತ್ತಿನಿ ಟ್ರೈಪೋರ್ಟ್ ಇತ್ತಿನ ಓಲ್ ಪೋತುನೊಂದೇ ಗೊತ್ತಿಜ್ಜಿ ದಕ್ಕದು ಅವನ್ ಯೂಸ್ ಮಲ್ಪನಿಜ್ಜದ ಖಾಲಿ ಕೈಯ ಕೈಟೆ ಬತ್ತನಾತ ಅವು ಇಜ್ಜಿ ಇಜ್ಜಿ ಹಿಂಗಿತ್ತೆ ಇಲ್ಲಿಗೆ ಪೋಡಿಗೆ ಇಜ್ಜಿ ಅತ್ತ ಬರಂದುಗುಲೆ ಮಿತ್ತು ಬರ್ಪುಜಿ ಸ್ಟೆಪ್ ಐಕ್ ಲಿಫ್ಟ್ದ ಬಟನ್ ಒತ್ತಾರೆ ಗೊತ್ತಿಜ್ಜಿ ಸ್ಟೆಪ್ಪುಡು ಬರ್ಪುಂಡು ಮಲ್ಲೆಜ್ಜಿ ನೇಲೊಂದು ಬರ್ಪುಡು ಆಣ ದಾದ ಗೊತ್ತುಂಡ ಪಿದಾಡಿ ವಾಚ್ಮ್ಯಾನ್ ಒಪ್ಪೇರು ಬನ್ನಾಗ ಸೈನ್ ಪಾರ್ದು ಬರೋಡು ಅಕ್ಕಲು ಸೈನ್ ಎಂಚ ಪಾಡುವ ಅಕ್ಕಲು ಉಂತದ್ದು ಕುಲೆ ಅಂತ ಉಂತದ್ದು ಇಪ್ಪೇರು ಮೇಲೆ ಯಾರ ಮನೆಗೆ ಹೋಗೋದು ಎಷ್ಟು ನಂಬರ್ಗೆ ಹೋಗೋದು ಅವರ ಹೆಸರು ಹೇಳಿ ಎಂಕಲ ಪುದರ್ ಬಣ್ಣ ಮಾತ್ರ ಮಿತ್ತು ಬಿಡ್ಪಿನಿ ಇನ್ನು ಸುರತ್ ಕಲ್ಲು ಅಲ್ಪ ಇಲ್ಲ ಓ ದೇವಾ ಸುರತ್ ಕಲ್ಲು ಮಾರ ಪಂಡ್ರ ಬಲ್ಲಿ ಧೃತಿ ಪೂಜಾರಿ ಬರ್ಪಾರ ಇಲ್ಲಾಗ ಬರ್ಪಾರ ಡಬಲೆ ಪೊನ್ನು ಕುಲೆ ಬತ್ತನಾ ಯಾನೇನಾ ಅಂದ್ ಲಾಸ್ಟ್ ಏರ್ನ ಇಲ್ಲ ಬಂದು ಬರ್ಪಿನಿ ಕುಲೆ ಆಗಿಲ್ಲ ಅಮ್ಮನ ಇಲ್ಲ ಕುಲೆ ತಾಗಲ್ಲ ಅಕ್ಕ ಊಟ ಕರಿಯಪ್ಪ ಊಟ ಆಯ್ತು ನಂದಾಯ್ತಾ ಇವತ್ತು ಬೇಳೆ ಸಾರು ಮತ್ತೆ ಮೊಟ್ಟೆ ಆಮ್ಲೆಟ್ ಬೇಡ ಬಲ್ಲ ರಂಜಿತ್
దాది తెలుపును ಕುಲೇಕ್ರೆ ಮುಳ್ಬಿಟ್ಟು ಪೂಜೆ ಮಾರ್ರೆ ಜಿನ್ನಲ್ಲ ಸುತ್ತಲ ಪನ್ಪನತ್ತು ಏರ್ಲ ಸಡನ್ ಗೇಡ್ ತುಲೆ ಬತ್ತಡ ತಿತ್ತು ವಾಚ್ಮೆಂಟ ಪಾತಿರ್ದೆ ಬರೋಡು ರೂಮ್ ನಂಬರ್ ರೂಮ್ ದಾಕಲ್ಲ ಪುದಾರ್ ಕುಲೇವಲ್ ಮಂಡೆ ಬೆಚ್ಚಾವು ಯಾನ್ ಏರ್ ನಿಲ್ಲ పోపు నీందు ఎంకల కంపౌండ్ తులే బర్పుచ్చి కులేవల్ అంచి పోవు మంచిగోతనా ಅಂಚಿ ಮತ್ತೆ ಇಲ್ಲಿ ಉಂಡತ ಅವ್ಳು ತೋಜುನ ತಿಲ್ಲು ಬರ ಅಂಚಿ ಪೋ ಕುಲಬುರ ఇంకా నీళ్ళ బుజ్జి నువ్వు పోతున్నా మారేనట్టు మొత్తం ఉండు ఇరు పండ ರಂಚ ಕೆತ್ತಿ ಅಂದು ಓ ಅಂಚನಾ ಆನೆದ ಅಕ್ಕ ಎಂಚಿನ ಪೇಷಂಟ್ ಉಳ್ಳೇರಾ ದಾಯಗ್ പേഷ്യൻ്റ് അക്ക ഈയന ഇല്ലട് ഇപ്പേര് എന്നെ ഇല്ലട് మస్తు జనం లేరు అమ్మ 2 జోకులుల్ల పప్ప ఇచ్చారు పప్ప 2 ವರ್ಷ ఎలంజికి పోదారు ఆరు ఫారిన్ పోతారు ఆనకెత్తి దీపుడు బక తెత్తే ಇದೇ ವ್ಯೂಸ್ ಬಂದಾಗ ಇಂಚಾಪುನಿ ಫ್ಯಾಮಿಲಿ ಗೊತ್ತಿಜ್ಜಿಯ ಶೋಭ ದಾದ ಮನ್ಪುರಿ ತೆತ್ತಿ ಯಾನೆ ಬಂದು ಪೋಪೆ ಯಾನೆಲ್ಲ ಹಾಕೊಂದು ಬಯರಂಡಿತ್ತೆ ಬೆಚ್ಚಾಂಡ ಗಡಿ ಗಡಿ ತೋಜಿ ಪಡೆ ದಾದ ಬಂದ್ಪುನ್ ಬನ್ನಿಗೆ ಸಾರಿ ಅಕ್ಕ ದಯಗೆ ಸಾರಿ ದಾದುಂಡೇಟು ಸಾರಿ ದಾಲೆಜ್ಜೇಟು ದಾದಿಕ್ಕೆ ಸಾರಿ ಕೇನಿ దాదా అందుకే ఏంటంటే తప్పు దాదా ఉండు కేనెట్ దాదా 2 ఇత్తినే నిత్తిలాగా పనుపను హాయ్ అక్క హాయ్ ಹಾಯ್ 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 ಲೈಕ್ ಕೊಡಿ ಅಂತ ಬಂದವರು ಇತ್ತಲ್ಲ ಕರೆಕ್ಟ್ ಉಂಡಾ ಫ್ಯಾಮಿಲಿಗೆ ಅಕ್ಕ ಐಕೆ ಕೇಂದ್ರ ದಾಳ ತೊಂದರೆ ಜಂಡ ಬತ್ತಿನ ఒకరికి కేన్ వేరే ఏతల ఒర్తి ఎప్పున ఏరు లేరు అంచ ఇంచ పంటదు పన్ నికులు కేన్ నికల కర్తే పన్పునే ఎన్న ఏరు కులే బత్తన కులేటల పనిపే కొంచెం లైక్ కూరల మార సబ్స్క్రైబ్ అవుతుంది పొక్కడే బర్పులు పోడ్చింది ఓకే ఇన్న ఊరు ఓళ్ళు మేడం ರಂಜಿತ್ ಎನ್ನ ಉಳಿಸ್ರತ್ ಕಲತ್ ಕುಡ್ಲೆ ಪ್ರಸಂತ ಬಚ್ಚು ಹಾಯ್ ಮಾರ್ರೆ ಓಲರ್ ಮಾರ್ರೆ ಇಂಕಿ ಮಾರ್ರೆ ಪನ್ಪುನಕಲು ಬರ್ಪೇರತೆ ಖುಷಿ ಅಪ್ಪಿದೆ ಇಂಕ ಪಾತಾರ್ರೆ ಮಾರ್ರೆ ಓಲಿ ಇಪ್ಪುನು ಮಾರ್ರೆ ಇತ್ತಡಿ ಇತ್ತಿಜರ್ ಮಾರ್ರೆ ಇರು ಡಿಸ್ಕೋ ಡ್ಯಾನ್ಸ್ ಎಡ್ಡೆಂಡು ಓಲುಂಡು ಎಂಚಿನ ಸೊ ಎನ್ನ ನೆಟ್ಟು ಬರ್ಪುಡು ಅಂಚ ನಮ್ಮ വീട്ടിലെ ಅಂದೆ ಮನಸಾಂಡೆ ಮನಸಾಂಡು ದುಗುರ್ಬೇಳಿ ಪಕ್ಕ ತೆತ್ತಿ ತಡ್ಕ ಹೋಲ್ಪು ಪುನಕ ಯಾನು ಕುಡ್ಲ ಮ್ಯಾಂಗ್ಳೂರ್ ಗೊತ್ತುಂಡೆ ರಂಜಿತ್ ಓಕೆ ಇರ ಮಂಡಿಗೆ ಲೈಕ್ ಕೊನಿ ಅಲ್ಲಿ ತಂದುಲ್ಲಾರು ಯಾನ್ನ ಸರಿ ಉಂಡು ಯಾನ್ ಸರಿ ಇಲ್ಲ ಕುಲೆ ಬತ್ತನ ಕುಲೆಟ ಪನ್ಪೆ ನಿಂಗೆ ಕೊಂಚ ಲೈಕ್ ಕೊರು ಸಬ್ಸ್ಕ್ರೈಬ್ ಮನ್ಪುಲ ಬಂಡದು ಆತೆ ಏರ್ ಪತ್ತನಲ್ಲಿ ಇಂಕ ಲೈಕ್ ಕೊರು ಕುಲೆಲ ಬರಡ ಆಯ್ತು ಅಮ್ಮೆಲ ಬರಡ ಇಂಕ ದಾಲೆಜ್ಜಿ ಮೀ ರಂಜಿತ್ ಎಂಚ ಕೂರಿದ ಕಟ್ಟ ಅವೇ ಅಲ್ಪ ಒಲ್ಪಡ್ಡು ಕೋರಿದ ಕಟ್ಟ ಎಂಕಲ ಕೋರಿ ಕಟ್ಟಜ್ಜಿ ಓ ಕುಲೆ ಓ ಕುಲೆವಾ ನಾನು ಸ ಕುಲೆ ನೀನು ಸ ಕುಲೆ ಪಿಕ್ಚರ್ ತೂತಾರಾ ಅಕ್ಕ ನಮ್ಮನ ಊರಿಗೂ ಬಲೆ ಖಂಡಿತ ಬರ್ಪೆ ಓಲು ಗಮ್ಮತ್ತಿತ್ತನ ಮಾತ್ರ ಬರ್ಪುಜಿ ಹೌದಾನೆ ಮಾರ್ರೆ ಪಂಡ ಇಷ್ಟ ದಾಯ ಪಂಡ ಹಿಂಗ್ ಪಾತೇರ್ನ ತುಳು ತಕ್ಲು ಪಾತೇರ್ನ ಹೇಳಲ್ಲ ಶೇ ಅಂದೆ ಮಾರ್ರೆ ಓಲ್ ಮಾರ್ರೆ ಒಲ್ಪ ಮಾರ್ರೆ ಅವು ಮಾರ್ರೆ ಹೋಗ್ಬಿಡು ಸೀದಾ ಅಡೆಗೆ ಊರು ಒಲ್ಪದ್ರತಿ ಯಾ ಬರ್ಪೆ ಇರ್ನ ಕಜ್ಜಿ ಸರಿ ಚೀನಿ ಅವೇ
ಕುಲೆ ಬೈದಿನಿ ಆನೆ ತೆತ್ತಿ ತಿನ್ನಾರೆಗ ಪ್ರಶಾಂತ್ ಪಚ್ಚು ಮುಲ್ಪ ವಿಟ್ಟ ಗೊತ್ತೈರಿ ಪುದರ್ಕೆ ಎಂದೆ ಬೈಜಿ ಬೆದ್ರ ಬರಡಯಾನು ಇಂಕ ಬೆದ್ರ ಗೊತ್ತಿಜ್ಜಿ ಆ ಬತ್ತನ ಕುಡ್ಲ ಉಡುಪಿ ಬಕ್ಕ ಕೊಪ್ಪ ಪೋತೆ ಬಕ್ಕ ಏನು ಓಡ್ಲ ಪೋತಿಜ್ಜಿ ಸ್ಟೇಟ್ ಬ್ಯಾಂಕ್ ಅಡೆ ಮತ್ತೆ ನನ್ನ ಫ್ರೆಂಡ್ ಉಳ್ಳಲ್ಲಿ ಹೊರ್ತಿ ಅಡೆ ಬರಂದಿತ್ತೆ ಅಲ್ಲಿ ಇತ್ತೆ ಸ್ಟೇಟ್ ಬ್ಯಾಂಕ್ ಉಳ್ಳ ನನ್ನ ಫ್ರೆಂಡ್ ಅಡೆ ಪೋನಿತ್ತೆ ಸುಮಾರು ತೊಂಚ ಇನ್ನು ಆಚೆ ತಿಂಗೋಲ ಅಂಡ್ ಪೋಂದೆ ಅಡೆ ಇಜನ ಪೋ ಕುಡ್ಲಾಗ್ ಹೊರ್ತಿ ಅಪ್ಪನ ಫ್ರೆಂಡ್ ಎಂಕಲ್ಲ ಊರಿಗೆ ಬೆಲೆ ಅಕ್ಕ ಎಂಗ ಓಲುಂಡು ಗೊತ್ತಿಜ್ಜಿ ಜಿಗುರು ಬಾಡೆ ಓಲ್ಪ ಎಂಗ ನಿಜ ಬದಲ ಗೊತ್ತಿಜ್ಜಿ ಓಲ್ ಪಂಡದು ಮಾರ್ಚ್ ಜಾತ್ರೆನಾ ಇಂದು ಡಿಸೆಂಬರ್ ಜನವರಿ ಫೆಬ್ರವರಿ ಮಾರ್ಚ್ 3 ತಿಂಗಳುಂಡು ಗಮ್ಮತ್ತುಂಡ ಬೆದ್ರ ಸಿದ್ಧ ಕಟ್ಟೆಡು ಅಂದ ರಂಜಿತ ಬೆದ್ರ ಸಿದ್ಧ ಕಟ್ಟೆನಾ ಐನಾಜಿಗೆ ರಡ್ಡ ದಿನಲ ಗಮ್ಮತ ಒಂಚ ಬಾಕಿಲ ಅಂಡ ಪಾರ್ದುಂಡ ಸೌಂಡ್ ಅಂಡ ಕೇನುಜಿ ಐನಾಜಿಗೆ ಬರ್ಕ ಮಾರ್ಚಿರು ಕೋರಿ ಮೀನು ಪುರುಂಡ ಕೋರಿ ಇತ್ತಿನ ಮಾತ್ರ ಮೂಡೆ ಇಡ್ಲಿ ಪಕ್ಕ ಕೊಟ್ಟಿಗೆ ಅವು ಪೂರ ಬೋಡು ಅಂಚನ ಮಾತ್ರ ಬರ್ಪಿನಿ ಜನ ಬರ್ಪದ ಜನ ಲೆಪ್ಪಡ್ಸಿ ತರಕಾರಿ ಅಂಡ ಮುಲ್ಪಾರ್ದೆ ಟಾಟಾ ಸ್ವಾಮಿ ದೇವರ ಬನ್ಪಿನಿ ವಿಟ್ಲ ಕೂತುಂಡೇది ಇಜ್ಜಿ ಯಾನ್ ವಿಟ್ಲಗ ಪೋತಿಲ್ಲ ಅಜ್ಜಿ ವಿಟ್ಲದ ಪುದರ್ಗೆ ಅಂದ ಇತ್ತಲ ಕೇಂಡೆ ಇರು ಬಂಡಿ ಬೊಕ್ಕ ಇಂಕ ವಿಟ್ಲ ತೂತಿಲ್ಲ ಅಜ್ಜಿ ಇಂಚ ಉಂಡುಂದೆ ಗೊತ್ತಿಜ್ಜಿ ಶೋಭಾ ನೆರ್ಪಾಲ್ ಡ್ಯಾನ್ಸ್ ಬಂತಂದಿಲ್ಲ ಬಂಡದು ಇಂಕ ಗೊತ್ತಿಜ್ಜಿ ಕುಡ್ಲ ಇಟ್ಲ ಒಲುಪುನೊಂದು ಅದ ಬಸ್ತ ನಂಬರೇ ಗೊತ್ತಿಜ್ಜಿ ಇಂಕ ವಿಟ್ಲ ಅವನ ಲೈಟ್ ದಿಕ್ಕಲು ಬಾಕಿಲ್ ಬಾಕಿಲ್ ನಂಜೊಂದಿತ್ತು ಅವಳವಳು ಜನ ಉಳ್ಳೇರು ಬರ್ಪುಜೇರು ತುಲೆ ಅಂದು ವನಿತ ಜನ ಉಳ್ಳೇರು ಬರ್ಪುಜೇರು ಒಂಜಿ ಲೈಕ್ ಕೊರ್ರಿ ಅಪ್ಪಜ ಪುತ್ತೂರು ಗೊತ್ತುಂಡಕ್ಕ ಪುತ್ತೂರು ಕೇಂದೆ ತುಜಿ ಕಾಸರಗೋಡು ಡಿಕೆ ಕಾಸರಗೋಡು ದಂಚ ಅಕ್ಕ ಪನ್ಲೆ ಪುತ್ತೂರು ದಲ್ಪನ ಪುತ್ತೂರು ಕೇಂದೆ ಪುತ್ತೂರುಗಳ ವೈಜ್ಯ ವಿಟ್ಲ ಮಾಣಿ ಇಂಕ ವಿಟ್ಲನೇ ಗೊತ್ತಿಜ್ಜಿ ವಿಟ್ಲಾಡು ಜಾತ್ರೆ ಬಲೆಕ ಬರ್ಪೆ ಬಸ್ ಏತ ನಂಬರ್ ಬಬ್ಬಿ ನಡಿಗೆ ಹಲೋ ಪ್ರವೀಣ್ ಸನಿಲ್ ಹಲೋ ವೆಂಚಲ್ಲರು ಮಾರೆ ಫಸ್ಟ್ ಟೈಮ್ ಉಡು ಲೈವ್ ಸ್ಟಾರ್ಟ್ ಆನಗ ಬೈದಿರ ಜನ ಇನಿ ಬರ್ತದಲ್ಲ ಪ್ರವೀಣ್ ಸನಿಲ್ ಎಂಚಲ್ಲರು ಸೌಖ್ಯನಾ ಬಂಟ್ವಾಲ ಗೊತ್ತುಂಡೇರಿಗ ಬಂಟ್ವಾಲ ಎಲ್ಲ ಗೊತ್ತಿಜ್ಜಿ ಶೋಭಾ ಹಾಲ ಗೊತ್ತಿಜ್ಜಿ ಹೀರ್ ದಾದ ಶೋಭಕ್ಕ ಇತ್ತೆ ಸದ್ಯ ಇಲ್ಲಡುಲ್ಲೆ ನನ್ನ ತೂಡು ಗೊತ್ತಿಜ್ಜಿ ದಾದ ಪಂಡದು ಇಲ್ಲಡಿಲ್ಲತ್ತೆ ತಿಕ್ಕನ ಪೋಪೆ ಹಾಯ್ ಸುರತ್ಕಲ್ ಹಾಯ್ ನಮಸ್ತೆ ಮೇಡಮ್ ನಮಸ್ತೆ ವಿಟ್ಲ ಮಾನಿ ಏರವು ಮಾರ್ರೆ ಅವು ಶೋಭಾ ಪನ್ನಿ ಮಾರ್ರೆ ವಿಟ್ಲ ಮಾನಿಗೆ ಅಂದ ಶೋಭಾ ವಿಟ್ಲ ಮಾನಿಯಾ ಏಯ್ ನಮ್ಮ ವಿಟ್ಲ ಮಾರ್ರೆ ಏರು ಆಲೆ ಶೋಭಾ ವಿಟ್ಲಾಗ ಪೋನಾಗ ಕುಡ್ಲದ ಕಲ್ಲಡ್ಕ ಮಾಣಿ ದಿಕ್ಕುಡು ಶೋಭಾ ವಿಟ್ಲ ಜಾತ್ರೆಗೆ ಬಲೆ ಶೋಭಕ್ಕ ಓ ಆಲಲ್ಪ ಮುಟ್ಟ ಉಲ್ಲಾಲ್ ಐಕ್ ವಿಟ್ಲ ಜಾತ್ರೆಗೆ ಬಲೆ ಶೋಭಕ್ಕ ಎಂಕುಲು ಬರ್ಚಿ ಎಂಕುಲು ಸುರತ್ ಕಾಲ್ದಾಕುಲು ಕುಡ್ಲದಾಕುಲು ಬರ್ನಾಗ 1 ಗಂಟೆ 2 ಗಂಟೆ ತಾಗೊಂಡು ಅದೇ ಎಂಕಲ್ಲ ಮುಲ್ಪ ದಾಲ ಜಾತ್ರೆ ಇಜ್ಜಿ ಲೆಪ್ಪುಗ ಬನ್ನಾಗ ಕೋಡೆ ಇನಿ ಮುಟ್ಟ ತಿವರ್ ಜಾತ್ರೆ ಇತ್ತನ್ ಬೈದೋಡು ಬರ್ಪಿನ ವರ್ಷ ಬಲೆ
ಯಾರನ್ನ ಶೋಭಲ್ ಒಟ್ಟಿಗೆ ಬರ್ಪ ಆಂಡಲ ಶೋಭಲ್ ಎಪ್ಪು ಚಲ್ಲದ ವನಿತಾ ನಮ್ಮ ಶೋಭನ ನಮ್ಮ ಇಡಿಗೆ ಪೋಯವ ಜಾತ್ರೆಗೆ ನಮ್ಮ ಜಾತ್ರೆ ಪೋಯ್ ಇಡೀಗೆ ಬಂಟ್ವಾಲಾಗ ಜಾತ್ರೆ ಉಂಡಿಗೆ ವಿಟ್ಲಾಡು ನಮ್ಮ 2 ಜನ ಪೋಯ್ ಶೋಭನಿಲ್ಲ ಪೋಪನ ಬಿಡ್ಚಿ ಇರುವಲ್ ಪೊಪ್ಪುನಿ ನಾನು ಕುಡ್ಲದಲ್ಲಿ ಮಂಗಳೂರು ಕುಡ್ಲ ವನಿದಿಜ್ಜಲ್ ಈ ಕುಡ್ಲ ಬತ್ತಂಡ ವಿಟ್ಲಾಗಿ ಬೊಕ್ಕ ಕಾಸರಗೋಡು ಪುತ್ತೂರ್ಲ ಬಸ್ ಉಂಡಕ್ಕ ಸ್ಟೇಟ್ ಬ್ಯಾಂಕ್ಡಾ ಏಯ್ ಶೋಭಕ್ಕ ವಲ್ಪೋದಾರು ಬಂಟ್ವಾಳ ಶೋಭ ಬಂಟ್ವಾಳ ಅವೀರು ಶೋಭಕ್ಕ ಅಲ್ಲಿ ಶೋಭ ಕೋಟೆ ಅನ್ನುಲ್ಲ ಅದ ಟೀಚರ್ ಎನ್ನ ಮ್ಯಾನೇಜರ್ ಗಿರಿಗೆ ಬಂಟ್ವಾಳ ಗೊತ್ತಿಜ್ಜಿ ಮಟ್ಟಿಗೆ ಪಾಡೋಡು ಸತ್ಯ ದೇವರಾಜ ಹೆಂಗೆ ಗೊತ್ತಿಜ್ಜಿ ಬಂಟ್ವಾಳದ ಆದದ್ದು ಗೊತ್ತಿ ಅದು ಪನ್ಪೆ ಓಡಿ ಮುಟ್ಟ ಪೋತೆ ಅಂದು ನಮ್ಮ ಮುಳ್ಳೊಂಜಿ ದೇವಸ್ಥಾನ ಉಂಡು ಗೊತ್ತುಂಡ ಮೆಲ್ಕರ್ ದೇವಸ್ಥಾನ ಪೋತೆ ಅದ್ರ ಬೊಕ್ಕ ಕುಡ್ಲ ಪೋತೆ ಸ್ಟೇಟ್ ಬ್ಯಾಂಕ್ ಪೋತೆ ಉರುವ ದೇವಸ್ಥಾನದ ಹಂಚಿ ಪೋತೆ ಮಾರಿ ಬೊಕ್ಕ ಎಂಕಲ್ಲ ಊರು ಕುಡ್ಲ ಸುರತ್ಕಲ್ ಉಡುಪಿ ಮಣಿಪಾಲ ಕುಂದಾಪುರ ಬೊಕ್ಕ ಬ್ರಹ್ಮವರ ಮಟ್ಟ ಪೋತೆ ಬ್ರಹ್ಮವಡು ಲೇರು ಫ್ಯಾಮಿಲಿ ಲೇರು ಅಡೆ ಪೋತೆ ಬೊಕ್ಕ ಸೀದಾ ಕೊಪ್ಪ ಡೈರೆಕ್ಟ್ ಶೃಂಗೇರಿ ಕೊಪ್ಪ ಹಾಯ್ ಅಕ್ಕ ಹಾಯ್ ಏನ್ ಚೊಲ್ಲರು ಏಸ್ ಅಕ್ಕ ಬಂಟ್ವಾಳನ ಓಕೆ ಶೋಭ ಬಂಟ್ವಾಳ ಅಲ್ಲ ಅಲ್ತಾಲಿ ಬಟ್ ಪುತ್ತೂರು ಸ್ಟಡಿ ಮಲ್ತೆ ಅಂಚ ಪುತ್ತೂರು ಗೊತ್ತು ಪುತ್ತೂರು ಸ್ಟಡಿ ಮಂತೀನಿ ಅಂಚ ಅಲ್ಲಿಗೆ ಪುತ್ತೂರು ಗೊತ್ತುಂಡು ಯಾನು ಕುಡ್ಲಾಡೆ ಇತ್ತೀನತ ಯಾನು ಓಡೆಲ್ಲ ಊರು ಬಿಡ್ದು ಹೋಗ್ತಿದ್ದೆ ಎಂಕಲ್ಲ ಊರು ಬಿಡ್ದು ಹೋಗ್ತಿದ್ದೆ ಧನು ಪೂಜಾರಿ ಏರು ಪೂರ ಪೋಯೇರು ವಿಟ್ಲಾಗ ಸುರತ್ ಒಲ್ಪಕ್ಕ ಕುಡ್ಲ ಬತ್ತಂಡ ಮಂಗಳೂರು ಬತ್ತಂಡ ನಮ್ಮ ಕಡೆಗೆ ಸುರತ್ಕಲ್ ಹೋಪಿನ ಬಸ್ ಏತುಲುಂಡು 45 15 ಪೂರ ನಮ್ಮ ಸುರತ್ಕಲ್ ಗಂಚಿಗೆ ಬರ್ಪುನು ಬಸ್ ಪೂರ ಅಲ್ತರ್ಕ ಬತ್ತನ ಉಲೈ ಕೃಷ್ಣಾಪುರ ಕಾಟಿಪಲ್ಲ ಕೈಕಂಬ ಅಂಚಿ ಊರು ಸೂರಿಂಜ ಮತ ನಮ್ಮ ಸುರತ್ಕಲ್ ಪಕ್ಕನೆ ಇಂಚಿ ಬತ್ತನ ಪೂರ ಅಂಚಿ ಊರು ವಿಟ್ಲದಕ್ಕಲು ಓಲ್ಲಾರು ಮಾರ್ರೆ ಏರು ವಿಟ್ಲದಕ್ಕಲು ವಿಟ್ಲಾರ ಅಂಚಿತ್ ಮಾತ್ರ ಪೋನು ಬಕೊಂಜಿ ವಿಟ್ಲ ಏರು ಬಕೊಂಜಿಜ್ಜಿ ಬಕ್ಕೊಂಜಿತ್ತೇರು ದಂಡ್ರಜ್ ಆರೊಂಜಿತ್ತೇರು ಪೂಯಿರ ಅಂದು ಆರ್ಲ ಒಂಜಿ ವಿಟ್ಲದಾರ ಅಂದು ದನಂಜ ಏರುಲ್ಲಿರತ್ತೆ ಲೈವ್ಡ್ ಬತ್ತಿರತ್ತೆ ವಿಟ್ಲಡ್ ಒಂಜಿ ಜಾತ್ರೆ ಆಪುಂಡು ಅತ್ತ ಕಜಮುಡು ಕಜಮ್ದು ಆವು ಅಂದ ಅವೋಲು ಕೇಪುಡು ಸಿಸ್ಟರ ನಾನು ದಾದು ಊರು ಬರ ಮಾರ ಸತ್ಯ ಹೆಂಗ್ ಗೊತ್ತಿಜ್ಜಿ ಇರು ಜಾತ್ರೆಗೆ ಪೋಯಾರ ಎರಡಕ್ಕೆ ಎಂಡಕ್ಕೆ ಎನ್ನ ಶೋಭಡಕ್ಕೆ ಎನ್ನ ಓ ದೇವರೇ ಎಂಡ ಓ ಊರ್ದಲ್ಲಕ್ಕೆ ಕುಡ್ಲಾಡ್ ದಾದು ಉಂಡ ಅಂತ ಕೇಳಲೆ ಪನ್ಪೆ ಕುಡ್ಲಾಡ್ ಕರಾವಳಿ ಒಂದುಂಡು ಕರಾವಳಿ ಪೋಪುಚಾರ ಒಳ್ಳೆ ಎಗ್ಸಿಬಿಷನ್ ಮಾತುಂಡು ಮಾ ರೆಡ್ ಉಂಡು ಈ ಸರ್ತಿ ಎಡ್ಡುಂಡಿಗೆ ಕರಾವಳಿ ಟಿಕೆಟಿಗೆ ಏತಂದು ಗೊತ್ತಿತ್ತು ಹೊರ ಪೊಗ್ಗಿದ್ದು ಬೈದ್ವೇನ್ ಒಂದೇ ಕಜಬು ಮೊಲಿಗೆ ನಾನು ಎಕಡೆ ಬಂತೀನಿ ವನಿತಾಗ ಪೋಯ ಬಂಡದ ಆಲಿತ್ತೆ ಆನ್ಸರ್ ಕೊರ್ಪಿನಿ ಪೋಯೆ ಪೋಯಿಗೆ ಯಾನ್ ಪೋದಾಂಡು ಈ ಹೊಡೆ ಬರ್ಪುನಿ ವನಿತಾ ಏರವು ವನಿತಾನಾ ಅಲ್ಲ ಬರ್ತೀನಿ ಅಲ್ಲಿ ಬೊಂಬೆ ಉಡುಪುನು ಅಲ್ಲಿ ಊರು ಉಡುಪಿ ಕೆಪ್ಪು ಜಾತ್ರೆ ಅಲ್ದ ಜಾತ್ರೆ ಆಂಡಿಗೆ ಶೋಭ ಈ ಪೋರ್ಚಿ ಈ ಮನ್ ಬಂದೆ ಕುಲ್ಲಿಲ್ಲಾಡು
ನಾನು ಈ ಪೋಪಿನಿ ಜಾತ್ರೆ ಇಜ್ಜಿ ಬಂದು ಪಿರ ಬರ್ಪಿನಿ ಜಪ್ಪಲ್ ಪಕ್ಕಡೆ ದುಮ್ಮೆ ನೆಟ್ವರ್ಕ್ ತಿಕ್ಕು ಜಿನಿಕ್ ಕೂಡ ಅಡೆ ಪುದ್ ಪಿರ ಬರೋಡ್ಚಿ ಟಿಕೆಟ್ ಕ್ಯಾನ್ಸಲ್ ವನಿತ ಯಾಲ್ನಿಲ್ಲ ಪೊಯ್ ಮಾರ್ಚ್ ಆಜೆಕ್ ಜಾತ್ರೆ ಉಂಡಿಗೆ ನಮ್ಮ ಪೊಯ್ ಐನ ಆಜೆಕ್ ಪೊಯ್ ಎಂಕುಲು 4 ತಾರೀಕು ಪೊಯ್ ಐನ್ ಎಂಕ್ ಕಾಂಡೆ ಪೋಂಡ ನಮ್ಮ ಪೋದು ಮುಟ್ಟನಾಗ ಬಯ್ಯ ಹಾಪುಂಡು ನಮ್ಮ 4 ತಾರೀಕು ಪೊಯ್ ದುಮ್ಮನೆ ಅಲ್ಪ ಏರ್ ಮಾತು ಇಲ್ಲ ಪೂರ ಪೊಯ್ ಅಕುಲು ಮೂಡೆ ಕೊಟ್ಟಿಗೆ ಮಂತನ ಮಾತ್ರ ಅತ್ತು ಬಾಂಬೆ ವನಿತಾ ಬಾಂಬೆ ಆಲು ಉಪ್ಪುನು ಬಾಂಬೆಡು ಅಲ್ಲ ಇಲ್ಲು ಊರು ಮುಲ್ಪನೆ ಉಡುಪಿ ಉಡುಪಿದಲ್ಲ ಅಲ್ಲ ಉಡುಪಿದ ಬನ್ನು ಈ ದೂರ ಪೋಪುನಿ ಅಕ್ಕ ಯಾನಿಡೆ ಜಾತ್ರೆ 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 ಪೋಪೆ ಇಡೇಗ್ 6 ಲೆತ್ತೇರು ಪ್ರಶಾಂತ ಪಚ್ಚು 6 ಲೆತ್ತೇರು ನಾನು 6 ನಡೆ ಪೋಪುನಿ ಪೋಪಿನಿ ಬೆಲೆ ಬೆಲೆಗ್ ಇತ್ತೆ ಬಲೆ ಪನ್ಪರ್ ಮಾರೆ ಬೊಕ್ಕ ಓಲುಲ್ಲರ್ ನಾಡ ಪೋಪುನಿ ನಾನು ಇಜ್ಜೇರಿ ಏಲ ಇಜ್ಜೇರಿ ಯಾನ್ ಬತ್ತದ 2 ಗೇಣು ಮಾರ 2 ಗೇಡು ಸುವರ್ಣ ಕುಲ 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 ರಾಜೇಶ್ಗೆ ಹಾಯ್ ಶಿವಣ್ಣ ಹಾಯ್ ಹಾ ತೆರನಲ ಉಗ್ಗ ಉಂಡು ದಾಂಡ ಎನ್ನಾತನ್ ಉಂಡುದು ಎ ಕಡೆ ಮೇಡಮ್ ಚಲಿ ಚಲಿ ಈ ಚಲಿ ಎಂಕ್ ಸೆಕೆ ಸುದೀಪ್ ಹಾಯ್ ಎಂಕ್ ಕಾಲ್ ಹಾಕಿ ಬೊಕ ಕಾಲ್ ಓಕೆಗೆ ಯಾ ಬಟ್ ಆಲ್ರೆಡಿ ನಂಬರ್ ದಿ ಒಂದೇನ ಕಾಲ್ ಓಕೆಗೆ ಯಾನು ಉಂತುಜಿ ಇದು ಉಂಡುದು ಬೊಬ್ಬೆ ಪಾಡುನಿ ಅಕ್ಕ ಹೆಚ್ಚೊಲ್ಲರು ಏನ್ ಸೌಖ್ಯ ಒಳ್ಳೆ ಮಂಗಳದೇವಿ ಮಂಗಳದೇವಿಗೆ ಏರೋ ಬೊಬ್ಬೆ ಪಾಡುನ ಸೋಬಕ್ ಯಾನಿಗೆ ಯಾನ್ ಉಂಡುದು ಬೈದೆಗೆ ಅಂಚೆ ಯಾನ್ ಬೊಬ್ಬೆ ಪಾಡೋದಿಲ್ಲಗೆ ಅಲ್ಲಿ ಉಂತಿಜಲಿಗೆ ಅಲ್ಲಿಗೆ ವಾಯ್ಸ್ ಇಜ್ಜಿಗೆ ಬೊಬ್ಬೆ ಪಾಡ್ರೆಗೆ ಅಲ್ಲಿಗೆ ಕಜ್ಜಿಪುದಾದ ಗೊತ್ತನ ಅಲ್ಲಿಗೆ ಬೋಟಿ ಮಟನ್ದ ಬೋಟಿಗೆ ಇನಿ ತಿಂದನ ಬಂಜ್ಬೇನೆ ಅಲ್ಲಿಗೆ ಎಂಡ ಗಡಿ ಗಡಿ ಪನಂತಲ್ ಇತ್ತ ಪನಾತ ಓಕೆ ಬಾಯ್ ಗುಡ್ ನೈಟ್ ಅಕ್ಕ ಜಿಪ್ಪುನನ ಓಕೆ ಬಾಯ್ ಜಿಪ್ಪುನು ಬಾತ ಈತ ಬೇಕಲ್ಲ ಭಾರತ ಕವ್ವೋ ದಾದ ಬೋಟಿ ಎತ್ತ ಮಂಗಳದೇವಿ ಅವಳು ಪಿ ಜಿ ಉಂಡು ಗೊತ್ತೈರೆಗು ಅಂದು ಮಂಗಳದೇವಿ ಪಿ ಜಿ ಉಂಡು ಗೊತ್ತುಂಡು ಎಂಕ್ ಶೋಭಕ್ಕ ನಾನ್ ವೆಜ್ ತಿನ್ಪುನ ಅಂಚ ಆರು ಜಾಸ್ತಿ ಪಾತಿರ್ವೇರು ಮೊಲ್ಲು ಯಾಂಕ್ ವೆಜ್ ಯಾನ್ ವೆಜ್ ಅಪ್ಪ ಯಾನ್ ಅಂಚ ದಾಲ್ ಹೆಜ್ಜಿ ಮೇಡಮ್ ಹೆಂಗ್ ಮದಿಮೆ ಅವಡು ಆಲೆ ಮಾರ್ರ ಗ್ಯಾನ್ ದಾದ ಅನ್ಪಡು ಇಜ್ಜಕ್ಕ ಯಾನು ಕ್ಲಬ್ಬುಡುಲೆ ತೂಲೆಕ್ಕ ಅಜ್ಜಿ ಬರ್ಪೂಜಿ ಕಂಪ ಮಾಂಡ ಇರೇಗು ಹೆಂಗ್ ಗೊತ್ತಾತನ 6 ಜನಟ್ಟು 6 ಒರಿ ಅಜ್ಜಿಲ ಆಯ್ನೆ ಅಕ್ಷಿತ್ಲ ಆಯ್ನೆ ತೂಲ ರಡ್ಡೈಡ್ ಪಾಪ ಮಾರ ಒಂದು ಮ್ಯಾಟ್ರಿಮೋನಿ ಹತ್ತು ಪೋಲೆ ಪಲ್ಲೆ ಅಕಲಿಗೆ ಅರ್ಥ ಆಪುಜ ಗಡಿ ಗಡಿ ಬರ್ತದ್ದು ಹೆಂಗ್ ಮದುವೆ ಆಯ್ತು ಚಿಂತ ಪಂಡ್ರೆ ಪ್ರಾಯ ಜಾಸ್ತಿ ಅನ್ನ ಮದುವೆ ಓಡಿ ಹ್ಯಾಪಿನಿ ಅವೆಂಚ ಗೊತ್ತು ನಾನ್ ವೆಜ್ ಬಂದು ಯಾನ್ ಪಂಡಿನಿ ಮಟನ್ ನಿಕ್ ಬೋಟಿ ಅಂದಾಜಿಗೆ ಪಣ್ಯಕ್ಕ ಏರ್ ಇಜ್ಜಪ್ಪ ಯಾನ್ ಫಸ್ಟ್ ಬಂತೆ ಮಟನ್ ಒಂದು ಬೋಟಿ ಗಣೇಶ್ ಪುತ್ತೂರು ಆಕಾಶ
ಎಂಕೆಲ್ಲ ಶಬರಿಮಲೆಗೆ ಅಯ್ಯಪ್ಪಗೆ ಮಾಲೆ ಪಾಡ್ದ ಅಂಚ ವೆಚ್ಚ. ಓ ಸಾರಿ, ಸ್ವಾಮಿ ಪಾಡ್ದಾರಾ? ಕೋರಿದ ಸುಕ್ಕೊಂಡು ಬೆಲೆ ಬರ್ಪೆ ಬರ್ಪೆ ಕೋರಿದ ಸುಕ್ಕ ಮತ್ತೆ ಎಂಕಲ್ ಬುಡ್ರೆ ಆಪುಜಿ. ಸಾರಿ ಅವೇ ಪ್ರಶಾಂತ್ ಸ್ವಾಮಿ ಅನ್ ದಾದದ ಪಾತೆರ್ದ ಜೆಂಕ್ ಕನ್ನಪ್ಪ ದೇವನ್ ಹಾಯ್. ಓ ತಿರ್ಗುಂಡಿಗೆ ದೇವರೆ ಇಂಚಿನ ತಿರ್ಗುನಿಯಾ ಯಾನ್ ತಿರ್ಗುನ ಮೊಬೈಲ್ ತಿರ್ಗುಂಡ ಎಂಕುಲ್ ಮಸ್ತ್ ದೂರ ಆಪುಂಡು ದಿಗುಲು ಬೋಲೆ ಆಂಡಲ ಈ ದೂರ ಎತ್ತಿನಲ್ಲ ಬರಯತ್ತ ಹೊರಗ್ ಒಂಜಿ ಸರ್ತಿ ಬತ್ತನ ದಾದ ಆಪುಂಡು ಬತ್ತ ಪೋ. ಈ ಊರು ಬಾಲ ತಿಕ್ ಇತ್ತ ತಿರ್ಗೋದುಂಡಾ ಅಲ್ಪ ಕುಲ್ಲೆ ಉಂಡು ಓಲು ಶೋಭಾ ಏರ ಪಂಡಿ ತಿರ್ಗುಂಡಿಗೆ ಅಲ್ಲಿಗೆ ಶೋಭಾಕಿ ತಿರ್ಗುಂಡಿಗೆ ಅಂಚ ಅವಳು ಕುಲ್ಲೆ ಉಂಡು ತಿರ್ಗುಂಡು ಅಲ್ಪ ಕುಲ್ಲೆ ಉಂಡು. ಮಾತೆರ್ಲ ವಿಟ್ಟ ಜಾತ್ರೆಗೆ ಬಲೆ ಜೋಕುಲೆ ಏಪ ವಿಟ್ಲ ಜಾತ್ರೆ ವಿಟ್ಲ ಜಾತ್ರೆ ಏಪ ಆ ಬತ್ತನ ಗುರ್ತ ತಿಕ್ಕಂದಿಕ್ಲೆ జోగులి జెరుబులు బపూర మల్లకులేపును జనవరి 14 జాతర సంక్రమణ దాని మకర సంక్రమణದ ಮಕರ ಸಂಕ್ರಮಣದಲ್ಲಿ ಅವ್ರ ಜಾತ್ರೆ ಪುಣ ಪ್ರೀತಿರು ಪನ್ನಿ ಮಾರ್ರೆ ಪ್ರೀತಿರು ಪನ್ನಿ ಜೋಕುಲಾವಾಡು ಮಲ್ಲಕಲಾವಾಡು ಏರ್ಲ ಪೋಲಿ దాదక్క నిద్ర పరుపు యాన్ చెప్పుజి యాన్ చెప్ప నాకు కొంచెం గంట అప్పుడు లైవ్ ఎండ్ మంత్ బిగ్ బాస్ తోపే ಅವು ಮುಗಿನಟ ಕುಲ್ವೆ ಜನವರಿ 10 ಸ್ಟಾರ್ಟ್ 14 ಎಂಡ ನಾನು ಎಂಕಲ ಪೂರ ಎಡ್ಡೆ ಪರ್ಬ ಬತ್ತನ್ ಮಾತೆರಿಗಿಲ ಮೋಕೆದ ಎಡ್ಡೆಪ್ಲು ಥ್ಯಾಂಕ್ ಯು ಪ್ರಶಾಂತ್ ಪನ್ನಿಕ್ ఇట్లా జాతర 14కి ఒక 10కి స్టార్ట్ అవ్వమని ఇంక భయంగా ఉంది జాస్తి. ನೆಟ್ವರ್ಕ್ ಮಸ್ತ್ ಕಮ್ಮಿ ಉಂಡು ಮೋಡ ಉಂಡು ನಿಖಿಲ ಅಲ್ಪ ಮೋಡ ಉಂಡ ಬರ್ಸ ಬರ್ಪುಲಕ ಚಳಿ ಗಾಳಿ ಬರ್ಪುಂಡು ಅಂಚುಂಡು ಭಾರಿ ಭಯಂಗ ಉಂಡು പൊന്നിജ്ജി പന്നെ ಅಂದು ಮಾರ್ರೆ ಆ ಜನ ಬತ್ತದು ಪೊನ್ನು ಹಿಂಗ ಮದಿಮೆ ಆವಡು ಪನ್ಪುನಿ ಗಣೇಶ್ ಪುತ್ತೂರು ಹಾಯ್ ಜೋಕುಲ್ ದಾದ ಮಲ್ಪುನ್ಯಾಗ ಜೋಕುಲ ಹೊರ್ತಿ ಡಿಗ್ರಿ ಬಕ್ಕೋರಿ ಉಲ್ಲೆ
ಇಲ್ಲಾಡು ఆయన PUC ಪುರಾಂಡ್ PUC ಅದು ಇತ್ತೆ ಇಲ್ಲಡುಲ್ಲೆ ದಾಂಡ ಬೇಲೆ ಮನ್ಪೊಡು ಬಂದು ಸ್ಟಡಿ ಮಂತೊಂದುಲ್ಲೆ ಗ್ರಾಫಿಕ್ ಡಿಸೈನರ್ ಮಂತೊಂದುಲ್ಲೆ ಇಲ್ಲಡ್ ಲ್ಯಾಪ್ಟಾಪ್ ಉಂಡು ಐಟ್ ಮಂತೊಂದುಲ್ಲೆ. ಚಳಿ ಉಂಟು ಅಕ್ಕ, ಫುಲ್ ಚಳಿ ಮುಲ್ಪ ಮಸ್ತ್ ಚಳಿ ಉಂಡು ಇತ್ತೆ. ಜೋಕ್ಲಿ ಮದುವೆ ಆತನಿಗೆ ಏರ್ನ ಎನ್ನ ಜೋಕ್ಲೆಗ ಈ ಮನ್ಪೊಂಡನ ವಿಟ್ಲಾಡು ಜೋರು ಚಳಿ ಮಾರ್ರೆ ಅಂದು ಮೂಲ ಆತ ಚಳಿ ಇಚ್ಚಿತ್ತೆ ನನ್ನ ಪುಲ್ಲೆ ಮಾತ್ರ ಇಡೀ ಮೂಗು ದೊಟ್ಟೆಲ್ಲ ಮೂಗುಂಡದ ಮುಲ್ಪ ಉಲಾಯ್ಡು ಪೂರ ಬಂದೇ ಪಿನಿ ಚಲಿಕ್ ಯಾಮಸ್ಕ ಬರ್ಜಿಪ್ಪುನ್ ಬೊಕ್ಕ ಚಳಿ ಅನ್ನ ಕೆಬಿಕ್ ಪೂರ ಬಂದು ಬರ್ತದು. ಉಮೇಶ್ ಪ್ರಭು ಹಾಯ್. ಯಾನು ಸಂಡೆ ಏದಾನು ಇದಕ್ಕೆ ಪೋಯೆ ದಾದ ಚಳಿ ಮಾರೆ ಪಂಡ ದಾದಿಗೆ ಪೈನಿ ಧನು ಪೂಜೆ ಪೋಯ್ ಓ ಅಂದು ಕರೆಕ್ಟ್ ಸರಿ ಅರ್ಥ. ಇಂಕೊಂಜಿ ಬಾಲುಂಡಕ ಅಂದ ಏತ್ ವರ್ಷದ ಬಾಲೆ ಇಲ್ಲೇ ಬಾಲೆನಾ ಓ ಎಂಕಲಿನ ಆಟೋ ರಿಕ್ಷಾ ಬೈಜಿ ಧನು ಪೂಜೆ ಗೊತ್ತಾನ ಅರ್ಥಾಣಿ ಯಾನ್ ಬೊಕ್ಕ ಎಕ್ಕಡ ಆಲೋಚನೆ ಮನ್ಪುನು ಕೂಡ ದಾದನ ಪಂಡರ್ ಬೊಕ್ಕ ಗೊತ್ತಾಂಡು ಓ ಗೊತ್ತಾಂಡು ವಾರ ಗೊಂಜಿಂದು ಉಪ್ಪುನದು ಕರೆಕ್ಟ್. ಚಳಿ ಉಂಡು ಮಸ್ತ್ ಚಳಿ ಅವಳ ಪುಲ್ಲೆ ಕೊಲೆಗು ಪನ್ಪುನನೆ ಬರ್ಚಿ ಇದು ಖಂಡಿತ ಬಾಕಿಲ್ದೆ ಇದೆ ಇಂಕ್ ಚಳಿಗಾಲಿ ಹಾಕೊಂದುಂಡು. ಗಾಯ್ಸ್ ಮಾತೇ ಇಲ್ಲ ಎಂಚ ಉಳ್ಳಾರ ಪಲ್ಲೆ ಗಾಯ್ಸ್ ಮಾತೆಲ್ಲ ಎಂಚ ಉಳ್ಳಾರು ಸೌಖ್ಯ ಉಳ್ಳಾರ ಎನ್ನ ಮಗೆ ಡಿಗ್ರಿ ಕಾಲೇಜ್ ಆಂಡತ ಕಾಲೇಜ ಸೆಕೆಂಡ್ ಪಿ ಆದಿತ್ತು ಫಸ್ಟ್ ಇಯರ್ ಡಿಗ್ರಿಯಾ ಸೆಕೆಂಡ್ ಇಯರ್ ಡಿಗ್ರಿಯಾ ಮೂಜಿ ಮಂತ ಆಂಡಿ ಓ ಮೂಜಿ ತಿಂಗಲ್ದು ಬಾಲೆನಾ ಪೊನ್ನು ಬಾಲೆ ಗುಡ್ ಪೊನ್ನತ ಗ್ರೇಟಿ ನನ್ನ ಎಡ್ಡೆಪ್ಪ ಮೂಜಿ ತಿಂಗಳು ಆಯ್ನಾದ್ರೇನಾ. ಧನಲಕ್ಷ್ಮಿ ಬುದಾರು ಧನಲಕ್ಷ್ಮಿ ಎಡ್ಡೆ ಬುದಾರು ಚಳಿ ಬಂಡ ಭಾರಿ ಚಳಿ ಓ ದೇವರೇ ಶರಣ್ ಭಾರಿ ಚಳಿ ಉಂಡು ಎಂಕಲಿಗ ಅದು ಗೊತ್ತಾಪುಜಿ ಎಂಕುಲು ಮಿತ್ತುನುಲ್ಲದೆ ಅಂಚ ಗೊತ್ತಾಪುಜಿ ತಿನ್ನಕ್ಲೆ ಚಳಿ ಎಂಕುಲು ಆಕಾಶಡುಲ್ಲ ಅಂಚು ಬರ್ಪುಜಿ ಚಳಿ ಜಾಸ್ತಿ. ಮೂಜಿ ಕ್ಯೂಟ್ ಅದ ಎಲ್ಲಿ ಜೋಕ್ಲಿ ಅಂತ ಬೇರೆ ಆಸೆ ಆಪುನ ಎಂಕಿತ್ತೆ. ಶೋಭಾ ನಿನ್ನ ಮಗೆ ಡಿಗ್ರಿ ಆತ ಒಂಜಿ ಪುನದ ವಿಟ್ಲಾಗು ಈರ್ ಬೈದಾರು ಯಾನ್ ಬೈಜಿ ಶೋಭನ ಎಲ್ಲ ಜಿದಾದನ ಮದ್ವೆದ ವರ್ಷ ಮಂಡಲಿ ಆಪಗ ಫಸ್ಟ್ ಟೈಮ್ ಜಾತ್ರೆಗೆ ಏರ್ಲ ಬೈಚಿರಿ ಗೆಜ್ಜೆ ಅವೋ ದೇವಸ್ಥಾನ ಬೊಕ್ಕ ವಿಶೇಷ ಪೂರ ನಿಕಲ್ಲನೆ ಪಲ್ಲೆ ಒಂಜಿ ಲೈಕ್ ಕೊರ್ಲೆ ಮಾರ ಬೊಕ್ಕ ವಿಶೇಷ ಪನ್ಪೆ ದಾದು ಗೊತ್ತುನಾ
ಆ, ಅವು ಒಂದು ದೂರ ದೇವಸ್ಥಾನ ಅವು ಆರ್ಕೇಂಡಿರು ವಿಶೇಷದಾದ ಅಂದ ಐಕ್ ವಿಶೇಷ ನಿಕ್ಲೆ ಪಲ್ಲೆ ಬನ್ನಿ ದೇವಡಿಗೇರು ಬತ್ತಿರತ್ತೆ ಎರಡ ಅಂದ ಹೋಗುತ್ತದೆ ಅವನೇ ಗೆಜ್ಜೆಗಿರಿ ಗೆಜ್ಜೆಗಿರಿ ಪೂರ ಜಾತ್ರೆ ಅಂಡ್ ಮಾತ ಪೋತೀರಿ ಯಾನ್ ಪೋತಿಚ್ಚಿ ಅವು ಆದಿತ್ತು ಫಸ್ಟ್ ಟೈಮ್ ನೋಡ್ರ ಸ್ಟಾರ್ಟ್ ಆನಾಗ ಮಾತ ಇಲ್ಲ ತಲುಪದ ಬಸ್ ಮಂತ ಪೋದಿತ್ತೀರಿ ಗೆಜ್ಜೆಗಿರಿ ಓಲು ಗಾಳಿ ಬರ್ಪುಂಡು ಪಂಚಲಿಂಗೇಶ್ವರ ಸೂಪರ್ ಸೂಪರ್ ಮುಲಿಗಿತ್ತ ಪುಲ್ಲ ವನಿತಾಗ ಸೂಪರ್ ಸೂಪರ್ ತಲ್ಲ ಪಾತೆರ್ ರಜ್ಜಿ ಪಾಟು ಸೂಪರ್ ಸೂಪರ್ ದಾದ ಸೂಪರ್ ಮಾರ್ರೆ ಹೂ ಇಸ್ ದಿಸ್ ಅಹಮದಾಬಾದ್ ಲೋಕಲ್ ಗುಜರಾತ್ ಅವು ಸಪೋರ್ಟ್ ಮೆಸೇಜ್ ಸೂಪರ್ ಸೂಪರ್ ಅಪ್ಪೆ ಸಪೋರ್ಟ್ ಮೆಸೇಜ್ ಲೈವ್ಗೂ ಸಪೋರ್ಟ್ ಮೆಸೇಜ್ ಮೆಂಪನು ಸೂಪರ್ ಸೂಪರ್ ಏನೊಂದು ಶೀತ ಕಮ್ಮಿ ಆಪಿನ ಎಪ್ಪ ಸ್ಟಾರ್ಟ್ ಆತಿಲ್ಲ ನಕ್ಕಲ ಮಗಳೇ ಮದಿಮ್ಯಾನಗ ಶೀತ ತೆಮ್ಮ ಪುರ ಆನಿ ಸ್ಟಾರ್ಟ್ ಆತಿನ ಇನ್ನಿ ಮುಟ್ಟಲ್ಲ ಇಂಕ್ ತೊಂತ ಕಮ್ಮಿ ಆಪುಂಡು ನಡಿರ್ಗೆ ಸ್ಟಾರ್ಟ್ ಆಪು ವನಿತಾ ಅರ್ನ ವನಸ್ ಆಂಡು ದಾದ ಕಜಿಪು ವನಿತಾ ವನಸ ಆಂಡಗೆ ದಾದ ಕಜಿಪುಗೆ ಪುತ್ತೂರು ಪುತ್ತೂರು ಕೈತಲ್ ಅಂದ್ ಮಾತು ಬತ್ತಿತ್ತಿರದು ಯಾರು ಮಾತ್ರ ಬೈಜಿ ಧೈರ್ಯಡು ಬಂಡೆ ಬರಡು ಬಂದು ಭಾರಿ ಆಸೆ ಇತ್ತು ಅಂತ ಅಲರ್ಜಿ ಲಕ ಅಂಚಂತ ತೆಮ್ಮ ಈ ಮರೆ ನೇ ಓಯ್ ಅಮ್ಮ ಅಮ್ಮ ಹಲೋ ಮೇಡಮ್ ಇಂಕಲ್ನ ಊರುಡು ಹಾಸ್ಪಿಟಲ್ ಉಂಡು ಅಂದ ಇಜ್ಜಿ ಇತ್ತೆ ಒಂಚೂರು ಶೀತ ಆಯ್ತ ಅಂತ ಚಳಿ ಕೊಂಚೂರು ಅಂಚ ಆಪುಂಡು ಆತೆ ಬಂದ್ರಲ್ಲೇ ಶೀತ ಕಮ್ಮಿ ಆಪುಂಡು ಮನಸ್ಸಿಗೆ ಎಪ್ಪುಲೆ ಮಾರೆ నీకు నాన్ వెజ్ తినిపించారు వెజ్ అయితే అమ్మా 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 ఇది కాల్ బರ್ತడా ಒಜ್ಜಿ ಕಾಲ್ ಬತ್ತಿನ ಮೂಜಿ ನಾ ಕಾಲ್ ಬತ್ತಿನ ಏನಂದು ಗೊತ್ತಿಜ್ಜಿ ಮಾತ್ರ ಎಂಕ್ 10 86 ನಂಬರ್ ಲಾಸ್ಟ್ 6 ಕಮ್ಮಿ ಅಪ್ಪಡು ಎಂಕ್ ಮರುಮలుండు ಅಂದು ವನಿತನ ಮಗಕ್ಕೆ ಮದುವೆ ಅದು ಮರುಮಲು
ಉಲೈಲ್ಲೇರಮ್ಮ ಅಮ್ಮಲ್ಲಿ ಎತ್ತಿನಕ್ಯಾನ್ ಅಮ್ಮ ಉಲೈಲ್ಲೇರು ಒಂಜಿ ನಂಬರ್ ಕಾಲ್ ಬರ್ತದೆ ಬರ್ತದಾ ಹಾಂ ಏರು ನಂಬರ್ ಗೊತ್ತಿಚ್ಚು ಮಾರೆ 6 ಲಾಸ್ಟ್ ನಂಬರ್ 7 ಬರ್ಪು ಹ್ಞೂ ಏರ್ನ ಇನ್ನು ಅಮ್ಮ ಜೆತ್ತೆರ ಇಜ್ಜಿ ಇಜ್ಜಿ ಉಲೈ ಉಂಡು ಅಮ್ಮ ಟಿವಿ ತೂಂದುಂಡು ಪತ್ತರಂಟದು ಧಾರಾವಾಹಿ ಉಂಡು ಅದ ಅವೆನ್ ತೂದು ಚೆಪ್ಪುಂಡು ಮಾತೆರ್ಲ ಆರಾಮತ ಮಾತೆರ್ಲ ಆರಾಮುಲ್ಲೇರು ಬೊಕ್ಕ ಕೆಲವರಿಗೆ ಶೀತ ಉಂಡು ತೆಮ್ಮುಂಡು ಎಗ್ಗ ಶೀತ ಪೋತುಂಡು ಆಂಡ ದೊಂಡೆಡು ಅಂತ ಗುರು ಗುರು ಬನ್ಪುಂಡು ಒಂಚೂರು ದಾದ ಏರ ನಂಬರ್ ಹಿಂಗೆ ಬತ್ತನ್ ಮಾತ್ರ ಏರ್ ನಂದು ಗೊತ್ತಜ್ಜಿ ಕಾವ್ಯ ಮೀನು ಬಂತಲ್ಲ ಹತ್ತು ಬೇದ ನಂಬರ್ ಬಕೀರ್ ಅಲ್ಪ ಇಪ್ಪುನಿಯಕ್ಕ ಎನ್ನಮ್ಮನೊಟ್ಟಿಗೆ ಯಾನು ಅಮ್ಮ ಒಟ್ಟಿಗೆ ಇಲ್ಲ ഞാൻ അമ്മനൊട്ടിಗಿಲ್ಲ ಪೊಪ್ಪ ಇಜ್ಜೇರು ಅಂಚ ಅಮ್ಮನೊಟ್ಟಿಗೆ ಎನ್ನ ಮೆಗ್ದಿಲ್ಲಲು ಸ್ವಂತ ಅಲ್ಲಿ ಕೊಪ್ಪಡುಲ್ಲ ಅಲ್ಲಿ ಶೃಂಗೇರಿ ಕೊಪ್ಪ ಅಲ್ಲಿಗೆ ಅಡ್ಡೆ ಮದ್ಮೆ ಕೊಡ್ತು ನಾಲ್ಕು ಹೋತಲು ಬೊಕ್ಕ ಅಣ್ಣೆ ಮದುವೆ ಅದು ಬೇತೆ ಉಳ್ಳೇರು ಆಕಳು ಬಾಡಿಗೆಡು ಅರ್ನ ಬುಡಿದು ಯಾರು ಉಳ್ಳೇರು ಬೊಕ್ಕೊಂಜಿ ಅಣ್ಣೆ ಬ್ಯಾಂಗ್ಳೂರ್ ಉಳ್ಳೇರು ಹಾಂ ಫಸ್ಟ್ ಹಾಂ ಹಾಂ ಏರ್ನಾ ಅಲ್ಲಿ ಬೇರೆ ದಾಖಲೆ ಬಂತಲ್ಲ ಮಾರ್ರೆ ಸೈಲೆಂಟ್ ಇತ್ತನಾ ಒಂದು ನಿಮಿಷ ಧನಲಕ್ಷ್ಮಿ ಹಾಂ ಉಂಟ್ರಿ ನಂಬರ್ದು ಬೇ ಹಾಂ ಅದು ಬರ್ತೀನಿ ಬರ್ಚಾವು ಅನ್ನ ಸಹ ಹೇಳೋದು ಧನಲಕ್ಷ್ಮಿ ಹಾಂ ನಂಬರ್ ఇంకా కొద్దిగా ఇంతే పడిపోయింది నైట్ వరకు ఇంకో నంబరు ఓ రెండు మూజు ఉండదు అదన ఉండవే నంబర్ బత్తిన ఇంక నాయక్ పొన్నులేరా నాయక్ ద పొన్నులేరా ಇಜ್ಜೇರು ಕೊಪ್ಪ ಉಂಡು ಕಫ ಉಂಡು ಒಂದಾ ಕಫ ಉಂಡು ಒಂತ ಗುರು ಗುರು ಪನ್ಪುಂಡು ಜಿಲ್ಲೆಲ ಯಾನೊಂಜಿ ಪೊನ್ನು ನಾಡೊಂದುಲ್ಲ ತಿಕ್ಕುಜೇರು ನಾಡ್ಲೆ ಒಂಜತ್ತು ಒಂಜಿ ದಿನ ತಿಕ್ಕು ಹೊಲಾಂಡಲ ಹಿರೇಗ್ ತ್ಯ ಕಫ ಉಂಡು ಕಫ ಇಂಕ್ ದುಂಬೆ ಉಂಡು ಅಂತೆ ಗುರು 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 ಪನಂದು ಇಪ್ಪುಂಡು ಜ್ಯೂಸ್ ಬರ್ಪದ ಫಸ್ಟ್ ಹಿಡಿತ ಬರ್ಪುಜಿ ಬೇಲೆ ಬೊಪ್ಪೇರು ಕೂಲಿ ಕೆಲಸ ಮನ್ಪುನಿ ಉಲ್ಲೆರ ಏರ ಅಂಡಲ್ಲ ಪಲ್ನೆ ಏರೆಗೆ ಬನ್ನು ಅವು ಎನ್ನ ಬಾಲ ಕಾಲ್ ಮಂತೀನಿ ಅಕ್ಕ ಧನಲಕ್ಷ್ಮಿ ಹತ್ತತ್ತು ಪಾಪ ಮಾದ ಬಾಲದತ್ತೆ ಬನ್ನಿನಿ ಅವ ಜೇರ ಕಾಲ್ ಬರ್ತಲು ಆಯ್ತು ಧನಲಕ್ಷ್ಮಿಂದ ಪುದರುಂಡು ಒಂಜಿ ಪೊಂಜು ನಾರೇ ಬತ್ತೀನಿ ರೋಹಿತ್ ಹಾಯ್ ಯಾನೇಪ ಬಂಡ ಲೈವ್ ಬರ್ಪುಜಿಂದು ಕೋಡೆ ಮಂದೆ ಲೈವು ಮುರಣಿ ಮಂದೆ ಲೈವು ಯಾನು ಒಂಜಿ ವಾರದಿಂಚಿ ಕಂಟಿನ್ಯೂ ಲೈವ್ ಅಂತಂದಿಲ್ಲ ಲೈವ್ ಬರ್ಪುಜಿ ಬನ್ನಿ ಅಪ್ಪ ಎನ್ನ ಅಕ್ಕನ ಮಗಲ್ನ ಮದುವೆ ಎತ್ತುಂಡು 10 ತಾರೀಕಿಗೆ ಡಿಸೆಂಬರ್ 10 ಕನ್ನಗ ಯಾನು ಎನ್ಮ 7 ಆಚೆ ಕೆಂಡು ಬಂದೆ ಲೈವ್ ಮುರಾಣಿ ದಿಂಚಿ ಮದುವೆ ಮಾತ ಆಯ್ಬಕ್ಕ ಇತ್ತಂಜಿ ಒಂಜಿ ವಾರ ಲೈವ್ ಬರ್ತದೆ ಯಾನು ನೋಟಿಫಿಕೇಶನ್ ಬರ್ಪುಜ ಇದೀಗ
ಗಮ್ಮತ್ತಾಂಡ್ ಗಮ್ಮತ್ತು. 7 ತಾರೀಕಿರ್ದು 7 ತಾರೀಕಿರ್ದು 10 ತಾರೀಕು ಮುಟ್ಟ ಗಮ್ಮತ್ತು, 15 ತಾರೀಕು ಮುಟ್ಟ ಗಮ್ಮತ್ತು ಎಂಗ್ಲಿ. ಇನ್ನು ಅಲ್ಪ ವಿಕ್ಸ್ ಚಾಕ್ಲೇಟ್ ಉಂಡ ಪೋಪುಂಡು. ಯಾನ್ ವಿಕ್ಸ್ ಚಾಕ್ಲೇಟ್ ಬ್ಯಾಗ್ ಇಡಿತ್ತು ದೀವೊಂದಿಪ್ಪೆಯನ್ನು ಪಿದೆ ಮಾತ ಪೋನಾಗ ಹಂಚಿ ಪೋಯಿರುತ್ತದ ಬಾಯಿಗೆ ಪಾಡಂದೆ ಪೋಪೆ ಬೊಕ್ಕ ಕಾಂಡಲಕ್ಕದು ಬೆಚ್ಚ ನೀರು ಉಂಟದು ಕೊದಿಪಿನ ನೀರಿಗೆ ಒಂಚೂರು ಉಪ್ಪು ಪಾಡ್ದು ಅವೇನು ಬರ್ಪೆ ಬೊಕ್ಕ ನೈಟ್ಲ ನಾನು ಒನಸಾದು ಇಪ್ಪನಾಗ ಒನಸಾದಲ ಏನು ಪರ್ದು ಚೆಪ್ಪುನು ಮುಲಿತ್ತುಂಡು ಕೆಟ್ಟಿತ್ತು. ವಿಕ್ಸ್ ಚಾಕ್ಲೇಟ್ ಉಂಡು ಒಬ್ಬಡೇಟ್. ಗುಡ್ ನೈಟ್ ಡ್ರೀಮ್ಸ್, ಟೇಕ್ ಕೇರ್. ಲಾಸ್ಟ್ ಆನಾಗ ಬರ್ತೀನಿ ಏಪ್ಪ ಇನಿ ಆತ ಇಲ್ಲ ಕೇಳು ಜಗದೀಶರು ಇನಿ ಆತ ಇಲ್ಲೋ ಕೇಳು ಆಂಡ ಇಲ್ಲೋ ಕೇಳು ಗಮ್ಮತ್ತ ಇನಿ 22 ತಾರೀಕತೆ ಪಾಪ ಬೇಡ ಉಡಿಬಿಟ್ಟು ಇಲ್ಲೋ ಕೇಳು ಲೈಕ್ ಕೊರ್ಲೆ ಮುಲ್ಪ ಇಜ್ಜೇರು ಮುಳುವರ್ಲಿಚ್ಚಿರ್ಗೆ ಅಕ್ಕ ಇದಕ್ಕೆ ಭಾರಿ ಉಂಡು ಅಂದೆ ಅಂದು ಭಾರಿ ದಬ್ಬುಂಟು ರಾತ್ರಿ ಅನ್ನ ಸ್ಟಾರ್ಟ್ ಆಪು ಇಂಕ್ ರಾತ್ರಿ ಸ್ಟಾರ್ಟ್ ಆಪು ಚಲಿಕ್ ಜಾಸ್ತಿ. ಹಾಯ್ ಹಲೋ ಅಂದು ಸ್ವಲ್ಪ ಒಕ್ಕೆಲ್ಲ ನಾ ಉಡುಪಿ ಬೀರ್ವಾಸ್ ಹಾಯ್ ಬೈದು ಜೇರತ ಲೈಕ್ ಡನ್ ಥ್ಯಾಂಕ್ ಯು ಬರ್ರೆಗ ಆಯ್ಜಿ ಒಂದೇ ಪ್ರಾಬ್ಲಮ್ ಡುಲ್ಲೇನ ಎಂಕ್ಲು ಹುಷಾರಿಜ್ಜಿ ಓಡೆಗ್ಲ ಪೋಪು ಜಾನಿತ್ತ ಉಡುಪಿಡು ಇಲ್ಲೊಕ್ಕಿಲು ಇನಿ ಲೆತ್ತಿತ್ತೇರು ಮಾರೆ ಪಾಪ ಇಲ್ಲೊಕ್ಕಿಲ್ ಮಂತಂದಿಲ್ಲ ಬಲೆ ಅಕ್ಕ ಬಂಡದು ಮೆಸೇಜ್ ರನ್ ಆಪುಜ ಆಗುತ್ತೆ ಜಿಂಕ್ ಶಬಬೈನಾ ಉಲ್ಲಲ್ ಅಲ್ಲಿ ಮಟನ್ ತಿನ್ನೋಡ್ಚ ಒಂಚೂರು ಮೆಲ್ಲದಿಲ್ಲ ಮ್ಯೂಸಿಕ್ ಕೇಳಿ ಎಲ್ಲ ಮನಸ ಎಲ್ಲ ಮನಸ್ಸು ಇನಿತ್ತು ಜವನಸು ಇನಿ ಮನಸ್ಸಿಜ್ಜ ಜಗದೀಶ್ ಶೋಕುದಿಲ್ಲ ಕಟ್ಟದಿರಿಗೆ ಶೋಕುದಿಲ್ಲ ಕಟ್ಟದರ್ ಮಲ್ಲ ಇಲ್ಲಿಗೆ ಮುಚ್ಚಿಬಿಟ್ರು ಮೇತ ಬಂದಿತ್ತರದ ಬಟ್ ಇಲ್ಲಕ್ಕೆ ಇಲ್ಲಿ ಮಂತಾರದ ಸ್ವಂತ ಇಲ್ಲ ಸ್ವಂತ ಇಲ್ಲ ಎಪ್ಪಡು ಹೆಂಗಳು ಫುಲ್ ಬಾಡಿಗೆ ಫುಲ್ ದಿನದ ಹೆಂಗ್ಳೆ ಬಾಡಿಗೆ ಕೊರ್ದು ಸಾಕಾಪುಂಡು ಯಾಪ ಸ್ವಂತ ಇಲ್ಲ ಆಪುಂಡು ಅದನ್ನ ಗೊತ್ತಿಚ್ಚು ಇರೆಗ್ ಮೂಡ್ ಸೆಟ್ ಓಮಂಜೂರು ಓಮಂಜೂರಾ
ಮೂರು ಸತಿ ಓಮಂಜೂರ ಹಾಂ 37 ಲೇಟ್ ಸಾರಿ ಏರಿಗ ಏರ್ಕೋರ್ನಿ ಸಾರಿ ಎನ್ನ ಊರಿಗೂ ಬೆಲ್ಲ ಬೇಗ ಸ್ವಂತ ಇಲ್ಲ ಅವೆಂಚ ಇಲ್ಲ ಅಂಚು ಊರು ಬರ್ತಿರ ಸ್ವಂತ ಇಲ್ಲ ಬಿನಿ ಅಂಚಿನದು ಆದುಂಡು ಊರುಡು ಅಂದು ಮಂಜೂರು ಡೇರುಲ್ಲೇರು ಮಳೆಗೆ ಚಳಿಗೆ 10 ದಿನ ಚಳಿ ಮಳೆಗೆ ಫುಲ್ ಚಳಿ ಬರೋದು ಈ ನಮ್ನ ಸೆಕೆ ಪುಂಡು ಶೋಭಾ ಇಂಕಸಿ ಅಲ್ಲಿ ಚಳಿಗೆ ಅಲ್ಲಿ 10 ದಿನ ಚಳಿತ ಶೋಭಾಗ ಉಂಡು ದಾಂಡಾತ ಗಮ್ಮತ್ ನನ್ನ ಚಳಿ ಆಪುಂಡು ಶೋಭಾ ವನ ಸಾಂಡಾತ ಮಟಾಂಡ್ ನನ್ನ ಚಳಿ ಆವಡೆ ಜೋರು ಉಂಡ ಚಳಿ ವನಿತ ವನ ಸಾಂಡಾತ ಮಟನ್ಗೈನಿ ಮಟನ್ ಬೋಟಿ ಅಂಚ ವನ ಸಾಯ್ಬೇಕ ಜೋರು ಚಳಿ ಬತ್ತುಂಡಲ್ಲಿ ಅವೇ ನಂಬರ್ 6 ಅದೇ 386 386 ಬರ್ಪುಂಕ ಅದ 386 ಮಾರ್ಲು ತೆಪ್ಪೆ ಕಾಡು ವರ್ಷ ರೋಮುಡು ಕುಲ್ಲನ ಕವಿಂಚ ಅವಿಂಚ ಇಂಕುಲೇ ತೋರ್ಸಂಡ್ರು ಹುಡುಗಲ್ದು 3 ವರ್ಷ ಬತ್ತನು ಬಾಡಿಗೆ 3 ವರ್ಷ ಆಂಜೋಲೆಗ್ ಲುಂಗಿ ಶರ್ಟ್ 22 ಜನ ಅಂದ ಬಾರಿ ಶೋ ಕಾಣಿಲ್ಲ ಓಕೆ ಇಂಚನೆ ಎಡ್ಡೆ ಎತ್ತು ನಾನು ಎನ್ನ ಫ್ಯಾಮಿಲಿ ಉಂಡು ಮೂಡ್ಚೆಡಿಯಡ ಊರು ಗೊತ್ತುಂಡು ಮಟನ್ ಖಾಲಿ ಅಂಡ ಅಕ್ಕ ಇಜ್ಜಿ ಆಲವೇ ಬಂಡಿನಿ ಎಂಕ ಚಳಿ ಜೋರು ಉಂಡು ಚಳಿಯವೇ ನಾಳೆಗೆ ಮಟನ್ ಪುರ ತಿಂದ ಬೆಕ್ಕ ಚಳಿ ಜೋರಾಯಿನಿ ಇತ್ತ ವಾಯಸೆ ಇಜ್ಜಿ ಕೂಲಿದಿರಿ ತಿಕ್ಕೊಳ್ತು ನಾನು ದೆಪ್ಪರೆ ಅತ್ತ ಶೋಭಾ ಕೂಲಿದಿರಿ ಹಿಡ್ದು ತಿಕ್ಕೊಳ್ತು ನಂದು ಗೆತ್ತೋ ಒಂದು ಕುಲ್ಲ ഞാൻ പവർ ബാങ്ക് 11 ಕುಲ್ದೇನಿ ಚಾರ್ಜ್ ದೀವರೆ ಚಾರ್ಜ್ ಇಜ್ಜೈತು ನೆಟ್ಟೆಲ್ಲ ಮೂಜಿ ಕುಟ್ಟಿದ್ದು ಅದನ್ನುಂಡು ಮೊಬೈಲ್ ಹ್ಯಾಂಗ್ ಆವೊಂದುಂಡು ಒಂಜಿ ಕಡೆ ಹಿಡ್ದು ಅದ ಮಣ್ಣು ಪುಲ್ಲಿ ಬಂದು ಗೊತ್ತಾಚು ಫುಲ್ ಹ್ಯಾಂಗ್ ಆವೊಂದುಂಡು ಹಾಂ ಪಂಚಾಯಿತಿ ಅವು ಮುಲ್ಪದಕ್ಲೆ ಗಂಜಿ ಆಪುಜಿ ಇರೆಗೊಂಜಿ ಇಲ್ಲಿ ಬೇಗ ಅವಡಕ ದೇವಿರು ಉಲ್ಲೇರು ಟೆನ್ಷನ್ ಮನ್ಪುರ್ಚಿ ಆಪುಂಡು ಆನಗ ಆಪುಡತ ಅನಿತ ದೇವಿರು ಉಲ್ಲೇರು ತೂಕ ಈ ಮಾತ್ರೆಗಳೊಂಜಿ ಇಲ್ಲಿಜ್ಜಂದೆ ಕುಲ್ಲಂದು ಇಪ್ಪು ಏ ಪಾಂಡಲವರ ತಿಕ್ಕು ಕೋಸ್ಕರ ಕಾತಂದು ಕೊಲ್ವೆ 4 ಲಕ್ಷ ಪಾಸ್ ಆಪುಂಡಕ 4 ಲಕ್ಷ ಅವು ಮುಲ್ತಕ್ಲೆಗ ಆಪುಜಿ ಎನ್ನ ಬಾಲೆಜಿ ಇದೆ 25ಗೂ
ಗೋಪರುಂಡು ಫ್ಯಾಮಿಲಿ ಪೂರ ಟ್ರಿಪ್ಪಾ ತಿರ್ಗಾರೆಗ ಯಾಲ್ನ ಬರೋಡ ಮೂಜಿ ಮೂಜಿ ಕುಟ್ಟೆತ್ತು ಚಾರ್ಜರ್ದ ಅವು ಫುಲ್ ಅವನುಂಡೆ ಅದು ಇದು ಕನೆಕ್ಷನ್ ಕೊಡ್ತಿದ್ದೆ 4 ಲಕ್ಷ ಅವು ಬರ್ಸರಿ ಇಲ್ಲು ಬೂರ್ಂಡ ನಾಲೆಜ್ಜಿಂದ ಒಂಜಿ ಇಕ್ಕತೆ ನಲಿಪುರ್ ಅಂದು ಅವು ಮೂಲ ಕೊರ್ಪೇರು ಇಲ್ಲು ಮತ್ತ ಬೂರ್ಡ ಅಂಡ ಎಂಗ್ಲಿಗೆ ಅಂಚ ತಿಕ್ಕುಜಿ ಪಂಚಾಯತ್ ಎತ್ತೆ ಎಂಕ್ಲೆಗ್ ಉಂದು ಆತ ಬುರ್ಚಿಗೆ ಬುರ್ಚಿ ಬರ್ಪಿಚಿ ಪೋ ಓ ಮಿಸ್ ಅಕ್ಕ 4 ಲಕ್ಷ ಶೇ ಚಿಕ್ಕು ಜಾತ ಎಂಗಲೆಗ್ ಮುಲ್ತಾಕಲಿ ಇನಿ ಎಡ್ಡೆ ಒನಸ್ ಶೋಭನಾಥ ಪೊಕ್ಕಡೆ ಯಾನ್ ಲೆಪ್ಪೊಡು ಬರ್ಪುಜಾರದ ಯಾ ಬೈದ್ವೈ ಬುರ್ಚಿ ಬಡ್ಡದ ಬರ್ಪುಜ ನಾನು ಅಜ್ಜಿ ನಾನ ಬಿಲ್ಕುಲ್ ಬರ್ಪುಜ ಎಡ್ಡೆಡಿಗೆ ಎಂಡೆ ಯಾ ಬರೋಡ ಬಂಡದು ಬುರ್ಚಿಗೆ ಪಾಸಾನಗ 4 ವರ್ಷ ಆಪುಂಡು ಮುಟ್ಟದ ಇಲ್ಲದಕ್ಕಲು ಪನ್ಪೆದೇರು ಮುಟ್ಟದಾಕಲು ಪನ್ಪೇರಿಗೆ ಎಂಕ್ಲೆ ದಿಕ್ಕು ಜಂಜ ಎಂಕ್ಲೆಗ್ ಪಂಚಾಯತಿ ಎತ್ತು ಎಂಕ್ಲೆಗ್ ಒಂದು ತಾಲೂಕು ಅದು ಆತ ಎಂಕ್ಲೆಗ್ ಗೋವಾ ಬೋದು ಯಾಪ ಬರ್ರೆ ಬಕ ಗೋ ಬೇಲೆ ಹೋಬಿನ್ ಬಂಡ ಬೊಕ್ಕ ಸೆಂಟರ್ 4 ಲಕ್ಷ ಉಂಟು ಒಂಜಿ ಇಲ್ಲಗೆ ಬೊಕ್ಕ ಜಾಗ ಇಜ್ಜಿಂಡ ಜಾಗಲ ಉಂಡಾಗ ಯಾನ್ ಅಡೆಗೆ ಬದ್ ಸಟ್ಲ ಅವಡ ಅಂದು ಇಲ್ಲದ ಜಾಗಲ ಕೊರ್ಪಿರ ತಂಚ ಮೂಲು ಸೈತಿನ ತಿಕ್ಕಂದು ಇವ್ರುಡು ಎಂಕಲ್ನ ಈ ಕುಡ್ಲ ದೇರಿಯಾಡು ಐಕ್ ಮಾತ ಇಜ್ಜಿ ಎಲ್ಪ್ ಮನ್ಪುಜೇರು ಏರ್ಲ ಆವಡು ಅವು ಇಲ್ಲದ ವಿಷಯಕ್ಕೆ ಮನ್ಪುಜೇರು ಮಲ್ಪುನಕ್ಲು ಮನ್ಪೇರು ಅಂಡ ಇಂಚ ಮತ್ತೆ ಏರ್ಲ ಮನ್ಪುಜೇರು 27ಕ್ಕೆ ಪೋಪುನ ಓಕೆ ಐದು ಗೋವಾ ಮಾತ ಪೋದು ತಿರ್ಗದು ಜಾಲಿ ಮಾತಂಬಲೆ ಇಪ್ಪದಾದ ಡಿಸ್ಕ್ರಿಪ್ಷನ್ ಇಲ್ಲದ ಪಾತೆರಪ್ಪು ನಿಲ್ಲದ ವಿಷಯ ಕಷ್ಟ ಸುಖ ಇನಿ ಅಲ್ಪ ಕುಲ ಉಂಡು ಬೀಗ ಜೆಪ್ಪುಲಿ ಬರಡು ಸ್ವಲ್ಪ ಎನ್ನಾಲ್ ಪಪ್ಪುನ ಶೋಭನಾಲ್ ಪಪ್ಪುನ ಕುಲ ಓಕೆ ಬಾಯ್ ಅಕ್ಕ ಓಕೆ ಬಾಯ್ ರಂಜಿತ ಟೇಕ್ ಕೇರ್ ಪುದರ್ ರಂಜಿತ ಅಂದರ 27ಕ್ಕೆ ಬರ್ಪುನ ಪೋದು ಕ್ರಿಸ್ಮಸ್ ಆಯ್ಬೇಕನೆ ಬಲ ಕ್ರಿಸ್ಮಸ್ ಆಯ್ಬೇಕ ಬೆಲ್ಲ ಸರಿಯಾ 25 ಕ್ರಿಸ್ಮಸ್ 2 ದಿನ ಓಕೆ ಬಿಡ್ಲಿ ಇರುಡ್ಡಾರ ಏತ್ ಸರಿಕೆ ಇರೋ ಬೈ ಎನ್ನವನ್ನ ಸಾಂಡು ಬಕ್ಕ ಬರುಪೆ ಲೈವ್ಗೂ ಓಕೆ ರಂಜಿತ್ ಬೆಲೆ ಕೈ ಬಚ್ಚುನ್ ಬತ್ತದ ಹಿಂಗೆ ಮೊಬೈಲ್
ರಂಜಿತ್ ಸಿ ಪಿ ಅಕ್ಕ, ರಂಜಿತ ಸಿ ಪಿ, ರಂಜಿತ್ ರಂಜಿತ ಸಿ ಪಿ ಏರು ಎಂಗಾಲ ಬೇರೆ ಜರದ ಶೋಭಾ ಏರಕ್ಕ ಏರು ಫ್ರೆಂಡ ಇಂಚೆನೆ ತಿಂಡಿಕುಲು ಎಂಚ ಆಡಾಕಲು ಮಸ್ತ್ ಕ್ಲೋಸ್ ಆತೇರು ಶೋಭಾ ವನಿತಾ ಅಕಲ್ ಮತ್ತೆ ಇಂಚೆನೆ ಪಾತೆರ್ದು ಮಸ್ತ್ ಮುಟ್ಟಡುಲ್ಲೇರಿಂದ ಲೈವ್ ಮಂತಿಬಕ್ ಮಸ್ತ್ ಜನ ಇಂಕ್ ಫ್ರೆಂಡ್ ಆಯರು. ಅಲ್ಲಿ ಬಂಟ್ವಾಳ ಬೊಕ ವನಿತಾ ಬಾಂಬೆ ಒಂಜಿ ಬಲೆ ಸ್ಟರ್ನ ಎಂಗೇಜ್ಮೆಂಟ್ ಹಾಂ ಒಲ್ಪ ಎಂಗೇಜ್ಮೆಂಟ್ ಸಿ ಪಿ ಓ ಕರೆಕ್ಟ್ ಗೊತ್ತಾಡು ಸಿ ಪಿ ಬಂಡದ ಅಂದು ಎಂಗೇಜ್ಮೆಂಟ್ಗೆ ಓಕೆ ಇಂಕ್ ಒಂತೆ ಕರೆಕ್ಷನ್ ಇತ್ತು ಮಾರ್ರೆ ಅವಲಾ ಐಜಿ ಬರ್ಚಿ ಎಲ್ಲ ಮನ್ಪು ಕರೆಕ್ಷನ್ ಕ್ಲಾಸ್ ಅಕ್ಕ ಓ ಕ್ಲಾಸ್ ಶೋಭನಾ ಬೆಳ್ತಂಗಡಿ ಪೋಪಿನಾಯ್ಕ್ ಸಿ ಪಿ ಬಂಡ ಚಿಗುರು ಬಡೆ ಚಿಗುರು ಬಡ್ಡಿ ಅಣ್ಣ ಹೊಸ ಹೊಸತು ಊರು ಓಲೂರು ಪೂರ ಉಣ್ಣೊಂದು ಗೊತ್ತಿಚ್ಚಿ ಎಂಚದ ಏತು ಊರುಂಡು ಬೇತೆ ಬೇತೆ ಊರುಂಡು ಒಂಜೊಂಜಿ ಊರು ಒಂಜಿ ಅಂಡ ತುಲೆಡ್ ಉಲಾಯ್ಡ್ ಏತು ಊರ್ಲುಪ್ಪ ತೆಂಗಲ ಸುರತ್ಕಲ್ ಪನ್ಪುನಿ ಸುರತ್ಕಲ್ಡು ಕಾನ ಬಾಲ ಕೈಕಂಬ ಕಾಟಿಬಲ್ಲ ಕೃಷ್ಣಾಪುರ ಅಂಚಪುರ ಉಂಡು ಬೆಳ್ತಂಗಡಿ ಒಲ್ಪಗೆ ಬೆಳ್ತಂಗಡಿ ಒಲ್ಪ ರಂಜಿತ್ ಹಾಯ್ ಗುಡ್ ಈವ್ನಿಂಗ್. ಹಾಯ್ ಗುಡ್ ಈವ್ನಿಂಗ್. ಒಂದು ಲೈಕ್ ಕೊಡಿ ಆಯ್ತಾ. ಹಾಯ್ ಶೀಲಾವತಿ, ಹಾಯ್ ಉಜಿರೆ ದಾದ ಇರ್ನಾಗೆ ದಾದ ಎರ್ನ ಮಂಡ ಎನ್ನವಿ ಹಾಯ್ ಎನ್ ಎ ಉಜ್ಜೆಡು ಅಲ್ಪ ಚಾರ್ ಮಾಡಿಯಾ ಯಾನ್ ಇಲ್ಲಾಗ ಪೋಪುನಿ ಅಕ್ಕ ಇಲ್ಲಾಗ ಪೋಪುನಿಗೆ ಧರ್ಮಸ್ಥಳದಲ್ಪ ಅದು ಶೀಲವತಿ ಉಜ್ಜಿರೆ ಆರೆಂಡ ಬತ್ತದ ಕೇನು ನೀ ದಾದ ಇರ್ನಾಗೆ ನಾನು ದಾದ ಅಂದು ಬನ್ಪುನಿ. ಹಾಯ್ ಜೈ ಶ್ರೀರಾಮ್ ಉಮೇಶ್ ಅಕ್ಕನ ಏಪ ವೈಫಿ ಕಾಲ ಅರ್ಥಾಯ್ಜಿ ಉಜಿರೆ ಧರ್ಮಸ್ಥಳ ಸುಮಾರು ದೂರ ಉಂಡು. ನೇತ್ರಾವತಿ ಕಲ್ಯಾಣಿ
ಇನ್ನ ಫೋನ್ ಸರಿ ಇಜ್ಜಿ ತೂಲೇನಿ ದಾಯ ವನಿತಾ ಓಕೆ ಅದೇ ವನಿತಾ నా ಫೇಸ್ ಇನಿ ಗ್ಲೋ ಇಜ್ಜಿ ಕ್ಯಾಮ್ರಾ ಎಫೆಕ್ಟ್ ಅಂದ್ ಗೊತ್ತಿಜ್ಜದ ಅದ ಬಂಡದು ಎಲ್ಲ ಕೆಮರಾ ಸರಿ ಇಜ್ಜ ಮೊಬೈಲ್ ಸರಿ ಇಜ್ಜ ಅತ್ ಯಾನೇ ಸರಿ ಇಜ್ಜೇನಾ ಹಿಂಗೆ ಗೊತ್ತಿಜ್ಜಿ ಅಂಡ ಲೈಟ್ಗ ಗೊತ್ತಿಜ್ಜಿ ನೆಟ್ವರ್ಕ್ ಮಾತ್ರ ಇಜ್ಜಿ ಅವು ಯಾನ್ ಪನ್ಪೆ ಕರೆಕ್ಟ್ ಅದು ಯಾನ್ ಬೊಲ್ದಿಜ್ಜಿ ಉಪ್ಪುನ ಕಪ್ಪು ಇನ್ನ ದಾದ ಲೈವುಡು ಎನ್ನ ಲೈವುಡು ಅದಕ್ಕೆ ಪಸಂಗ ಪಾತೇರ್ನು ಎನ್ನ ದಾದಗ ಲೈವುಡು ಎನ್ನ ಲೈವುಡು ಒಂದು ಪಟ್ಟಂಗ ಪೊಂಜೊಲ್ನ ದಾದೆಪ್ಪುಂಡು ಕಷ್ಟ ಸುಖ ಅರ್ನ ಲೈವುಡು ಇನ್ನ ದಾದೆ ಎಂಗ ಟಾಂಕೋರ್ನ ಶೋಭಲ್ಲಾಲ್ ಬಂದರು ಬಂದರು ಗೀತ ಬಂದರು ಗೀತ ಬತ್ತೇರು ರಿಕ್ಷರ್ ಬತ್ತೇರು ಏರಿ ಯಾರನ್ನು ಮೇರೆಲ್ಲ ತಾತಿನ ಶೀಲವತಿ ಉಜಿರೆಲ್ಲ ಬತ್ತಿನ ಆ ರಿಕ್ಷರ್ ಜಾತಿ ಈ ಜನ ಬತ್ತೀನಿ നിങ്ങൾ ಡ್ರೈವರ್ ಬತ್ತೇರು ಬಂದರು ಬಾವ ಬಂದರು ಗೀತ ಬಂದರು ಈ ಪೊಂಜು ಬಂದಾಗ ಲೇಟ್ ಮಾರ್ರೆ ಪೂರ ಏ ವನಿತಾ ಈ ಪನಂದಿತ್ತಾತ ಆನಿ ಯೋಗೀಶನ ಬಿಡ್ರೆ ಪೋತಿನ ನಮ್ಮ ಗೀತಾ ಮೇಡಮ್ ಇಜ್ಜೇರು ಓಡಿ ಬತ್ತಿರೋದು ಗೊತ್ತಿಚ್ಚಿಂದು ಉಂಡಾರ ನೀವು ನಂದು ಉಂಡುದು ಆಗಾಗಿದೆ ಈಗ ಎಂತ ಉಂಡುದು ಇನ್ನು ಊಟ ಮಾಡ್ಲಿಕ್ಕಿಲ್ಲ ಇನ್ನು ಮತ್ತೆ ಹೋಗಿದ್ದು ಬಿಗ್ ಬಾಸ್ ನೋಡುದು ಮಲಗುದು ಸೋಪ ಪಾತೆ ಸುದ್ದಿ ಇಜ್ಜಿ ಪಾತೆರ್ಲೆ ಮಾರ್ರೆ ಪೋಡಿದು ಕುಲ್ಲೊಡ್ಚಿ ಅಲ್ಲ ಯಾ ಮಂದಿಜಿ ಒಂಜೊಂಜಿ ಮನ್ಪೂರ್ ನೀರುಳ್ಳಿ ಬಾರ್ ತಿನ್ಪಿನ್ ಪಜ್ಜು ಮನ್ಪಿ ವಾಯೋಗಿಸು ಮಾರ್ರೆ ಆಯ್ ಒಂಜಿ ಕೆಂಪು ಕೈ ಬತ್ತಂ ಬರ್ಪಿ ಹಾಯ್ ಆಂಟಿ ಸೂಪರ್ ಆಂಟಿ ಆಯ್ ಆಂಟಿ ಫುಲ್ ಆಂಟಿ ಕಲರ್ಫುಲ್ ಆಂಟಿ ಪನ್ನೊಂದು ಬರ್ಪೆ ಆನಿವರ ಗೊತ್ತುಂಡೆ ಕೊಂತಿನ ಇರ್ಪಣಿ ಆನ ಕೊನಪೆಲ್ಲ ತೋಪೆ ಅಂಡದು ಅವೇ ಇನ್ನೊಮ್ಮೆ ಉಲ್ಲೆ ಇನ್ನೊಮ್ಮೆ ಬೇಡ ಟೀಶ್ ಪತ್ತುಗು ಬೇಲೆಗು ಪೋರೆ ಬೋಂಬೇಡ ಓಕೆ ಆಂಟಿ ಮರಲೆ ಬತ್ತಿ ಓಲೆ ಬೈಚಿ ಶೋಭಾ ಯಾನ್ಲೆ ಎತ್ತೊಂದು ಪೋತಿಸಿ ಬರ್ರೆ ಬೈಜ್ಜಿ ಆಂಟಿ ಮರಲೆ ಬೈಜ್ಜಿ ಎಕ್ಕಡು ಕೋಡೆ ಬತ್ತಿತ್ತೆ ಈ ಮೇರಿ ದಾದ ಮರಲಿ ನೀರು ಪೊಸತ್ ಬರ್ತೀನಿ ಇವರು ಎಂತ ಹೇಳುದು ನೀವು ಊಲೆ ವನಿತಾ ಆಂಟಿ ಮರ್ಲಿ ಮರ್ರಿ ತಿಳುವಂತಲ್ಲ ಆರು ಎಂಕು ಪನ್ಪುನಿ ಅತ್ತು ಗೀತಾ ಇಡೆಗೆ ಹತ್ತು ಬನ್ನಿ ಯೋಗೀಶ ಬಂದು ಬರೊಂದಿತ್ತೆ ಗೀತಾ ಕೋಡೆ ಬತ್ತ ಪಾತಿರ್ ಜನ ಶೋಭಾಡ ನಾನು ಅವನಲ್ಲ ಅದು ಅವಳು ಆಂಡೆ ವನಸ್ಸು ಎನ್ನ ವನಸ್ಸು ಆಂಡು ರೋಹಿತಾ ಕುಲಾಲ್ ಎನ್ನ ಮನಸ್ಸು ಎಕ್ಕಡೆ ಆತನಿಯೇ ನಿಕಲಾಂಡಿ ಲೈಕ್ ಕೊರ್ಲೆ ಮಾರ ಬತ್ತಿನ ಕುಡು ಓ ದೇವರ ಗೀತಾ ಒಂಜಿ ಲೈಕ್ ಏ ಶೋಭಾ ವನಿತಾ ಒಂದು ಏರ್ ಗೊತ್ತಾನ ಗೀತಾ ನಮ್ಮ ರಿಕ್ಷಾ ಡ್ರೈವರ್ ಬಿಟ್ಲಾತ ಶೋಭಕ್ಕ ಒಲ್ಲೇರು ಅಲುಲ್ಲಾಲ್ ಆಲೋಡೆ ಭೂಪಾಲ್ ಅಲುಲ್ಲಾಲ್ പോയി ധർമ്മ പോയി
दादला बड्डे बोलते ताल आ ಮನ್ಪು ಮನ್ಪು ಇದೀಗ ಅತ್ತಿ ಕಡೆ ಒಂಜಿ ಐ ಲವ್ ಯು ಕಮೆಂಟ್ ಪಾಡಿನಿ ಮರ್ಲಿ ಮಿತ್ತು ಬನ್ಯಾನ್ ತೋಜುಡು ಬೊಕ್ಕ ಡ್ರೆಸ್ ಪೂರ ತೋಜುಂಡು ಎಂಕ್ಲೆಗ್ ಅರ್ಧ ಪಾಟ ಜಾಗ ಪಿದೆ ಇಜ್ಜಿ ಎಂಕ್ ನೆಟೆಡೆ ಪಾಡ್ನು ವೇಣೂರು ಮಾರೆ ಸಾರಿ ಅಂದು ಅವು ಎಂಕುಲು ಅರ್ಧ ಪಾಡ್ನತೆ ಎಂಕ್ಲೆ ಪಿದೆ ಬಲ್ಲಿಜ್ಜಿ ಫ್ಲಾಟ್ ಅತೆ ಅಂಚ ಬಲ್ಲಿಜ್ಜಿ ಅಂಚ ಎಂಕುಲು ಮೂಲೆ ಪಾಡಾಪುಂಡು ಅಂಚಿನ ಗ್ಯಾಲರಿ ಅಲ್ಪನೆ ಬತ್ತ ಕುಲ್ದೆ ಬೊಕ್ಕ ಓಲ್ಲ ನೆಟ್ ತಿಕ್ಕುಜಿ ಲೈಕ್ ಥ್ಯಾಂಕ್ ಯು ವೇಣೂರು ಇಮ್ಮೇರ್ನ ಡಿಸ್ಕೋ ಡ್ಯಾನ್ಸ್ ಇಚ್ಚಿಯ ಯಾನು ಒಂಚೂರು ಸತ್ತರ್ಲೆಜ್ಜ ಓಲ್ ಕುಲ್ಲು ನಿನ್ನ ಯಾನು ಇತ್ತ ಡಿಸ್ಕೋ ಡ್ಯಾನ್ಸ್ ಉಂಡ ಇಜ್ಜದ ಇತ್ತ ಕರೆಕ್ಟ್ ಅಂಡ ಯಾನ್ ತೋಜೆ ನನಗ್ಲೀಗ್ ಇನಿ ಜೋರುಂಡು ಡ್ಯಾನ್ಸ್ ಅಂದೆ ಇನಿ ಜೋರುಂಡು ಡ್ಯಾನ್ಸ್ ಇನಿ ದಾಲ್ ತಿಂದಿನ ಅಂಚ ಎಂಕೊಂಚ ಆಮ್ಲೆಟ್ ಇಪ್ಪಾಡು ಕೇಂಡಾವ್ಲಾ ಗ್ಯಾನ್ ಆಮ್ಲೆಟ್ ಗಾಡಿ ದೀಪ ಗಾಡಿನ ಸೀದಾ ನೂಕೊಂದ್ಯಾನು ಇಡೆಗೆ ವೇಣುಗೆ ಬರ್ಪುನಿ ಮಾತೆರ್ಗ್ ಉನರೆಗ್ ಬರ್ರೆ ಎಂಕುಲ್ ದಾದೆನ್ ಲೆಪ್ಪುನು ಇಲ್ಲ ಕೆಲಿ ಏರ್ನ ಇಲ್ಲ ಕೆಲಿಗೆ ಏರ್ಲೆಪ್ಪಡಾಯ್ನ ಮನಸ್ಸಿಗೆ ಎನ್ನ ಮಗಕ್ಕೆ ಕೋಡೆ ಫಸ್ಟ್ ಪ್ರೈಸ್ ದಿಕ್ಕುದುಂಡು ಕಲ್ಪನೆಟ್ UKG ಅಂದ ಗುಡ್ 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 ದಾದ ಪ್ರೈಸ್ ಬಟ್ಟಲ್ಲ ಗ್ಲಾಸಾ ಮಟನ್ ಸೊ ವನಿತಾ ಒಳ್ಳೆನ್ ದೀಪು ಜಾನಿತ್ತೆ ಮೊಳ್ಳ ಏರ್ಲಕ್ಕೇನು ಜೇರು ತೂಲೆಗೀತ ಮೊಳ್ಳ ಏರ್ಲಕ್ಕೇನು ಎಕ್ಕಡೆ ಸ್ಟಾರ್ಟ್ ಮಂದಲ್ ಮೋಲು ಮಟನ್ ಬೋಟಿ ಇತ್ತೆ ಬಾಲೆ ಬಂದ್ಪುನು ಮಟನ್ಗೆ ರೇಟ್ ಜಾಸ್ತಿಗೆ ಹೆಚ್ಚಿನ ಮಾರ ಮೊಲ್ಲ ಮೋಲಜಿ ಮಟನ್ ಬಂತದ್ದು ಎಗ್ಗು ಸುಖ ಇಜ್ಜಿ ಏನೇಗಲ್ಲ ಗೊತ್ತಿಲ್ಲ ಮಟನ್ಗೆ ರೇಟ್ ಜಾಸ್ತಿ ಅಂದು ನಿಕ್ಕು ಅಂಚ ಪಂಡಿ ಕೂಡ್ಲಿಕ್ಕೆ ಏನು ಬೇರೆ ಆಯ್ತಾ ಯಾನ್ ಪೊಟ್ಟಿ ಹತ್ತು ಅತ್ತಿ ಏನಾಡಲ್ಲ ಕೇರಿವೇರ ತೂಪಿನ ಕಚ್ದಾದ ಅಂದು ಯಾನ್ ಇಜ್ಜಿ ಆಯನ ಕ್ಲಾಸಿ ನಮ್ಮ ಜೋಕುಲಿತ್ತಿನ ಕ್ಲಾಸ್ ನಮಕ್ ಕುರ್ಪುಜೇರು ಅಂಚನಾ ವೆರಿ ಗುಡ್ ಪಲ್ನ ಶೋಭಾ ವೆರಿ ಗುಡ್ಗೆ ವೆರಿ ಗುಡ್ ಈ ಅಲ್ಲ ఆయన అప్పే బాగాలేదు అప్పేకి పని వెరీ గుడ్ పని పై మటన్ సూప్ వేరేగు సోబకు మటన్ ద కజ్జిప్పు వాళ్ళు ఎక్కడ స్టార్ట్ మందాలు ఇంక మటన్కి ರೇಟ್ ಜಾಸ್ತಿ ಅಂಡಲ್ಲ ಆಲ್ಕಂತ ತಿನ್ಪಲ್ ಶಿವಣ್ಣ ಆಯಿ ಹೇಳಿ ಶಿವಣ್ಣ ಒಂದು ಲೈಕ್ ಕೊಡಿ ಗೀತಾ ಲೈಕ್ ಕೊರಿಯಾರ ಅವು ಹೋಟೆಲ್ ಬೋಂಡ ಕಮ್ಮಿ ತಿಕ್ಕೊಂಡು ನಮ್ಮ ಮಕ್ಕಳ ಕಾರ್ ಗುದ್ದುದು ಬಂತು ನಾನು ಶಿವನ್ ಒಂದು ಲೈಕ್ ಕೊಡಿ ಕೇಂಡ ಗೀತಾ ವನಿತಾ ಶೋಭಾಗ ಮಟನ್ನು ಬೋಟಿ ಗ್ರೇವಿಗೆ ಕೇಂಡತಾ ನನ್ನ ಪುಲಿಪೆರೆಜ್ಜಿ ಅಲ್ಲ ಬಂದ ಅಣ್ಣನ ಆವು ಶೋಭಾ ಬೋಟಿ ಆತ ತಿಂತೀನಿ ಯಾನ್ ವೆಜ್ಜಿನಿ ಇಂಕ ಮಟನ್ ಇಷ್ಟ ಹೆಜ್ಜಿ ಯಾನ್ ತಿನ್ಪುಜಿ ಈ ನಿಮ್ಮ ಸೋಮವಾರ ಆತ ಐಕೆ ಯಾನ್ ತಿನ್ಪುಜಿ ಇಂಕ ಬಡ್ಚಿರ ಮಟನ್ ಬಡ್ಚಿದ್ದೀನಿ ವನಿತಾ ಬೋಡ ಮಟನ್ದ ಶೋಭ ಮಂತಾಲ್ ಗೀತಾಗ ಬೋಡ ಮಟನು ಅತ್ಯಕ್ಕ ಪ್ರವೀಣನ್ನಿ ಅಂಚ ಮಲ್ಪರ ಬಲ್ಲಿತ್ತದು ಮದಿಮೆಗು ಎಸ್ಕೇಪ್ ಆಯ್ನಿ ಆಸ್ ಅಯ್ಯಾಡಿಯ
ఆయన విషయం ఇచ్చి ఏం దెత్తకు దాతను ಒನಸಾಂಡ್ ದಾಲ್ ಯಾನು ಹೊರ ಇಂಕ ಆಯ್ಜಿ ಪಂದ ನಾಕಲ ನಿರೇಲು ಸಮತ ಯಾಂತು ಬುಜಿ ಐ ಓಲೆ ಇಪ್ಪಾಡು ಆ ಎದುರು ಪಾತೆಂಡಲ್ಲ ಎಂಕಿ ಏರಿ ಬಂಡದೆ ಗೊತ್ತಿಜ್ಜಿ ಒಂಜ ಮೋಸ ಮನ್ಪರ ಬಲ್ಲಿ ಅವು ಜಾಸ್ತಿ ಸಲಿಗೆ ಕೋರ್ನ ಎಂಕಲ ತಪ್ಪು ಬಂಜಿ ಬೇನೆ ಅವಗೆ ಬೋಟಿ ಅಂಗಡಿ ತಿಕ್ಕೊಂಡು ಆ ಬೋಟಿ ಹತ್ತು ರೇಟುದ ಏಡುದ ಬೋಟಿ ಎಂಕುಲುಂಡದ ಶೋಭಾ ಆ ಬೋಡ್ತನ ಮಂತದಿಲ್ಲ ಈ ಥರ ತಿನ್ನೋದಿತ್ತು ಜಾರ ಯಾನ್ ಮನ್ಪು ಜಾಲ್ ಮಂತಿಲ್ಲೆ ಆಮೇಲೆ ಮನ್ಪು ಚಾಪಲ್ ಮನ್ಪು ಕಾವ್ಯಾಗ ರಡ್ದಿಲ್ಲ ಕಂಡಲ್ಲಿ ಗುಂಡು ಆತೆ ಲೈವ್ಗೆ ಬರ್ಪು ಜೇರತ ಐತೆ ಯಾಪನೆ ಕ್ಲೋಸ್ ಆತಂಡ ಬಕ್ಕ ಇಂಕ್ ನಂಬರ್ ಕೊರ್ದಿತ್ತೇರತ ನಮ್ಮ ಬ್ಲಾಕ್ ಲಿಸ್ಟ್ ಪಾಡ್ನಿದ್ದು ಎತ್ತಕ್ಕಿ ಮೆಗ್ದಿನ ಮತ್ತೆ ಬರೋಡಿತ್ತು ಬರ ಕುಲ್ಯ ಅವಳು ಆಟ ಫೋಟೋ ಬಂದು ಎಂಕ್ ಯಾನ್ ಫಸ್ಟೇ ಗೊತ್ತಿತ್ತುಂಡು ಯಾನ್ ಕವಿಡಲ್ಲ ಬಂತೆ ಜಾಸ್ತಿ ನಂಬರ ಪೋರ್ಚಿ ಕವಿತ ಅಚ್ಚು ಪೊರ್ಚಿ ನಮಕ್ ಬೊಕ ಆಲ್ಲ ಪಂಡಲ್ ಪಾಪ ಆಲು ಮಾತೆಲ್ಲ ಸತ್ಯನೇ ನಂಬಿನಿ ಇಜ್ಜಿ ಅಣ್ಣೆ ಅಂಚ ಮನ್ಪುಜೀರ ಅಣ್ಣೆ ಇಂಚ ಮನ್ಪುಜ ಆಯನ ನಡವಲಿಕ್ಕೆಲ್ಲ ಯಾನ್ ಅರ್ಥ ಮಂತೊಂಡೆ ಗೊತ್ತಂಡ ಒಂಜಿ ನಮಕ್ ಸರಿ ತೋಜಿದಿಜ್ಜಿ ಯಾನ್ ಒರಿಯನ ಹೊರ ಅರ್ಥ ಮಂತೊಂಡೆಡ ಯಾನ್ ಅಕ್ಲೆ ಲಾಸ್ಟ್ ಮುಟ್ಟಲ ತೂಪೆ ಅಕಲ ಪಾತೆರ್ನೇಟ್ ಪಕ್ಕಾಕುಲ್ ನಮ್ಮನ ಆತ್ ಕ್ಯಾರ್ ಮನ್ಪುನೇಟ್ ಏರ್ಲ ತಿಕ್ಕೇರಿ ಬಂದು ನನ್ನ ಪಿರೋಡ್ ಪೋಪುನಕ್ಲು ಅಂಚಿನೇಕ್ ನಮ್ಮ ಯಾನ ಕ್ಯಾರ್ ಮನ್ಪುಲ್ನ ಇಜ್ಜಿ ಎಂಗ್ ಬತ್ತನ ಪಾತೆರ್ ಇಷ್ಟನೇ ಇಜ್ಜಿ ಯಾನ್ ನಂಬರ್ ಬ್ಲಾಕ್ ಮಂತೀತೆ ಕವಿ ಬಂಡ ಕವಿತಾ ಎನ್ನ ಅಕ್ಕನ ಮಗಲ್ ಸ್ವಂತ ಅಕ್ಕನ ಮಗಲ್ ಆಲ್ ಎಂಕುಲು ಅವೆನ್ ಪುರ ಗೆನ್ಪುನ ಇಜ್ಜಿ ಯಾನ್ ಅವೆನಂತೂ ಎಂಕ್ ಯಾನ್ ಆನಿಯ ಲಾಸ್ಟ್ ಮಂದೆ ಪಾತೆರ್ನ ಬರ್ತ್ಡೇಗೆ ಒಂಜಿ ವಿಶ್ ಮಂತಿತ್ತೆ ಆಯ್ನ ಒಂಜಿ ವಿಶ್ ಬತ್ತಿತ್ತು ಸೈಯಡ ಮತ್ತೆ ಎಂಕ್ ಲೆಕ್ಕನೆ ಅತ್ತು ಎಂಕ್ ಹೊರ ಆಯ್ಜಿ ಬಂದ ಉಂಡದ ಅಕ್ಲು ಜೀವ ಪುರ ಸೈತೆರ ಬಂಡಲ್ಲ ಹೆಂಗೆ ಇನ್ಪುಜಿ ಪಂಡ ಯಾನ್ ಆತ ನಂಬುದಿತ್ತೆ ಶೋಭಾ ಏರೇ ನಂಬುದೆ ನಿಜ ಅಂತ ಎಂಕ್ ಗೊತ್ತುಜಿ ಅಂಡ ಯಾನು ಮಸ್ತ್ ನಂಬಿಯೆ ಆಂಡ ಕೆಲವು ಲೈವ್ ಉಡು ಮತ್ತ ಪೋದು ಪಾತೆರ್ದಿನ ಯಾನ್ ಎನ್ನ ಕಣ್ಣಾರೆ ಅಂತೂತೆ ಓ ಈರು ಬಲಿಮೆ ಪನ್ಪರ ಪನೋಡ ಪನೋಡ ಅಂಚ ಐಕೆ ಎಂಕುಲು ಸರಿ ಅಲ್ಲ ಹಚ್ಚು ಪಂಡನು ನಂಬರ್ ಡಿಲೀಟ್ ಮನ್ಪು ಆಲೆ ಪಂಡಾಲ್ ಆಂಟಿ ನಂಬರ್ ಡಿಲೀಟ್ ಮನ್ಪುಲೆ ಬ್ಲಾಕ್ ಮಂತ್ ದಕ್ಕಲೆ ಬೊಚ್ಚಿಂದು ಇರ್ನ ಬಗ್ಗೆ ಒಂತ ಸುಲಿವಿ ಕೋರ್ಲೆ ಎಂಕ್ ಎಂಚ ಒಲ್ಲೇರು ಇಲ್ಲಾಡಿ ಏತು ಜನ ಒಲ್ಲೇರು ದಾದಾಪುಂಡು ಇಲ್ಲದ ಬರಿಟ್ ದಾದುಂಡು ಇಲ್ಲದ ಎದುರುಡು ದಾದುಂಡು ಇರ್ನ ಪೂರ ವಿಷಯ ಪಲ್ಲೆ ದಾದ ಬಲ್ಮೆ ಬುಡ್ ಬಂಪೆ ಕವಿ ಇತ್ತೆ ಬ್ಯುಸಿ ಆತ ಮೊನ್ನೆ ಬತ್ತಿತ್ತಲ್ಲತ ಬ್ಲಾಗ್ ತೂತು ಜನ ಮೊನ್ನೆ ಬತ್ತಿತ್ತಲ್ಲ ತಿಬಾರ್ಗ್ ಯಾನ್ ಪಣ್ಣಾತ ನಿಂಡ ಬ್ಲಾಗ್ಡು ಎಂಕ್ ಬ್ಲಾಗ್ ಮಂದಿ ಐಟ್ ಉಳ್ಳಾಲೊಂದು ಉಲ್ಲ ಒಂತ ಚೂರೆಡ್ಡೆ ಆತಿಲ್ಲ ಕುಲ್ಲಾಲ್ ಅಲ್ಲ ಕಣ್ಣಲ್ಲಿ പോയರ ನಂದು ಫಾರಿನ್ಗೆ ಏ ಪಂದು ಗೊತ್ತಿಜ್ಜಿ ಇದು ರಿಕ್ಷಾ ಬಿಡ್ಪಾರು ರಿಕ್ಷಾಡಿಗಿರ ಕ್ಯಾಪುಂಡ ಇಜ್ಜದ ರಿಕ್ಷಾ ಜನ ಬರ್ಪುಂಡ ಎಂಕ್ ಕುಲ್ಲರ ಸರಿಯಾ ಬಲ್ ಒಂಜನ ಕೇರ್ಪಾಲ್ ಇದು ಸರಿಯಾಡ ಇದು ಸರಿಯಾಡ ಕೈ ಬಚ್ಚು ನಿಂಗೆ ಯಾನು ಬಿಸಿ ಹಾಂ ಏರು ಬತ್ತಿತ್ತೀನಿ ಓಡಿ ಬತ್ತಿತ್ತೀನಿ ಇಲ್ಲದ ಬರೆಟ್ ಗುಯಲುಂಡು ಒಂಜಿ ನಾಯಿ ಉಂಡು ಒಂಜಿ ಪುಚ್ಚೆ ಉಂಡು ಐಟೆ ಸಮಸ್ಯೆ ಉಂಡು
ಹಾಯ್ ಅಕ್ಕ. ಸುಕೇಶ್ ಶೆಟ್ಟಿ ಹಾಯ್. ಇಲ್ಲಡು 3 ಜನ ಆಯ್ಜಾ ದಾದಾನ 3 ಜನ ಅಂಡ ಜಾತ್ರೆಗೆ ಒಲ್ತ ಜಾತ್ರೆ ಏನ್ ಜಾತ್ರೆ ಪನ್ನ ಕವಿನ ಮದುವೆಗೆ ಡಿಸೆಂಬರ್ 10 ಕಾಯಿನಿ. ಸುಕೇಶ್ ಶೆಟ್ಟಿ ಏನಕ್ಕೆಲ್ಲ ಒನ್ನ ಸಾಂಡ್ ಯಾನ್ ತಿನ್ಪುಜಿ ಮಟನ್ನು ತಿನ್ನೊಚ್ಚಿ ವನಿತಾ ತಿನ್ನೊಚ್ಚಿ ಎಲ್ಲ ತಿನ್ನಿ. ಅಭಿಶೆಟ್ಟಿ ಓಲ್ ಕುಡ್ಲ ಕುಡ್ಲ ಆಮೂಲೆ ಯಾನ್ ಉಪ್ಪುನವಲೆ ಕುಡ್ಲ ಕುಡ್ಲ ಬಿರ್ವಾಸ್ ನನ್ನ ಪಲ್ಲೆ ದಾದ ಬನೋಡು ಜನ ಅಂತ ಕಮ್ಮಿ ಬರ್ಪೇರು ರಿಕ್ಷಾಡು ಪ್ರಾಬ್ಲಮ್ ಉಂಡು. ನಾನಂತೆ ಕ್ರಿಸ್ಮಸ್ ದಪ್ಪಗ ಒಂತೆ ಜಾಸ್ತಿ ಬರ್ಪೇರು ಮಾರ್ಗದ ಬರಿಟುಂತಲಿ ಅಂತ ಜನ ಬರ್ಪೇರು ಪಾಯರೆಗಂಚಿ ಅಕ್ಕ ಯಾನ್ ಇಲ್ಲಕ್ಕೆ ಪೋದು ಮೆಸೇಜ್ ಮಲ್ಪೆ ಓಕೆ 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 ಇಲ್ಲ ಪೋದು ಮಲ್ಪೆ ಅಂಡ್ರೆ ಅಪ್ಪಾಜಿ ಯಾನು ಬೊಕ ಎಂಡ್ ಮನ್ಪರ್ಲೆ ಅವು 10:36 ಇನಿ ಯಾನು ಒಂಜಲ್ಲಿ ಇತ್ತೆಡ ಮೆಸೇಜ್ ಮನ್ಪು ಬುಕ್ಕ ಯಾನ್ ಇಚ್ಚಿನಾಂಡ ಎಲ್ಲ ಬರ್ಪೆ ಎನ್ ಮರೆಗೆ. ಓಕೆ ಓಕೆ ಅಲ್ಲ ಖಂಡಿತ ಬಾಕಿಲ್ದೇ ಇದೆ ಉಮಿಲು ಗಿಟಾರ್ ಬತ್ತನ್ ಪದ್ಯ ಬಂಡ್ರೆ ಇನ್ಸ್ಟಾಟ್ ರೀಲ್ಸ್ ದೂಪಾರ ಐಟ್ ಒಂಜಿ ಉಮಿಲು ಮೈಕ್ ಗಿಟಾರ್ ಬ್ಯಾಂಡ್ ವಾದ್ಯ ಬರ್ಬಾತ ಗಿಟಾರ್ ಉಮಿಲು ಬತ್ತ ಬರ್ಪುಡು ಗೊತ್ತದ ಜಪ್ಪನಾಗ ಮತ್ತ ಈತ ಮೂಲು ಇಂಚ ಬತ್ತನ್ ಬಾಕಿ ವಾಪಂದ ಒಂಜಿ ಬತ್ತನ್ ಪೋಂಡ ಅಂಚಿ ಅವು ಎಂಕೆ ಚುಚ್ಚಾರೆ ಅಂಚಾಂಡ ಅಂಚಾಂಡ ಓಕೆ ಬಾಯ್ ಗುಡ್ ನೈಟ್ ಅಕ್ಕ. ಓಕೆ ಬಾಯ್ ಗುಡ್ ನೈಟ್ ಥ್ಯಾಂಕ್ ಯು ಎನ್ನ ಲೈವ್ ಬರ್ತೀನಿಕ್ ವ್ಲಾಗ್ ಐಟ್ ಹಚ್ಚನ ಆನಿತ್ತನ್ ಮಾರ್ಗದ ಬರಿಟ್ಟು ದಾದ ಮೀನು ಮಾರ್ನ ಆಹಾ ಮಾರ್ಗ ಬರಿಟ್ಟು ರಿಷಭತ್ತದ್ದು ಅಂತಲೇ ಅದಾಗ ಜನ ಬರ್ಪೇರು ಬನ್ನಿ ಸ್ವಸ್ತಪ್ಪ ಮಾತ್ರ ಐಟ್ ಹಚ್ಚ ಇತ್ತಲ್ಲ ಕಾವ್ಯ ಇತ್ತಲು ಮಗೆ ಎತ್ತೆ ಮಗಳಿತ್ತಲು ರಡ್ಡು ಮದ್ಮಲ್ನಕುಲ್ಲ ಎತ್ತೇರು ಎನ್ನ ಚಿಕ್ಕಮ್ಮನ ಮಗಳಿತ್ತಲು ರಡ್ಡು ಮರ್ಮಯ್ಯನಕುಲ್ಲ ಎತ್ತೇರು ದಾದನ ಕರಂಚಿಡ ಅಂದು ಬಾಯ್ ಕರೆಂಟ್ ದಾದನ ಕರಂಚಿಲ ಕಾನ್ ಬಾಯ್ ರಂಜಿತ್ ಬಾಯ್ ಬಾಯ್. బాయ్ గుడ్ నైట్ చెప్పునా శోభ పోయేనా వనితల చేచునా రైలు బర్తనే రైలు పోపే ఏర్నా సోసల వచ్చి పోపే రైలు ದಾದ ಎನ್ನ ಕೆಪಿತ ತೂಪುನಿಯಾ ವನಿತ ಎನ್ನ ಮಗೆ నేను ತೂದು ಪನ್ಪುನು ಒಂದು ಪೇನಿಗೆ ಎಂದು ಪೇನು ಎಕ್ಕಲ ಬರ ಪಂಪಿನ ಎಕ್ಕಲ ಕೊಂಡೆಗೆ ಎಂದು ಪೇನಿ ಮಲ್ಲ ಅದಕ್ಕೆ ಬಿಗದೀತಾರ ಅಂದು ಒನಸ್ ಮಲ್ಪೋಯನು ಓಕೆ ಒನಸ್ ಮಲ್ಪು ಇನ್ನ ಅಮ್ಮ ದಾದನ ದಾದ ಕೊರ್ನಿ ದಾದ ಕೊರಿಯರು ಒನಸ್ ಮಲ್ಪುವೆ ಓಕೆ ಒನಸ್ ಮಲ್ಪು ಇದಕ್ಕೆ ಹಾಯ್ ಯಾನು చెప్పువే మాతిరిగలా గుడ్ నైట్ స్వీట్ డ్రీమ్స్ టేక్ కేర్
ಅಕ್ಕ ನಕಲು ಅನ್ನ ನಕಲು ಪ್ರೀತಿದ ಸೊಲ್ಮೆಲು ಒಂತೆ ಸುಸ್ತಾತೆ. ಓಕೆ ಜಗದೀಶ್ ಜಪ್ಪಲೆ. ಬಾಯ್ ಬಾಯ್, ಗುಡ್ ನೈಟ್, ಟೇಕ್ ಕೇರ್. ಅಮ್ಮ ದಾದ ಕೊಡ್ತೇರು ಇಲ್ಲಾಗ ದಾದನ ಕೊನೆಯರ ಕೊರಿಯರ ಈತ ರಾತ್ರಿಗೆ ಅಮ್ಮನ ಇಲ್ಲದ ಪೋಪುನ ರೈಲ್ ಬತ್ತು ವನಸಾಂಡ ಎನ್ನ ವನಸಾಂಡ್ ಒನಸದು ಏನು 7:30 ಒನಸು ಬಂದೆ. నీకల్లా మాతెర్లు అనసాండ దాదాన టైర్ పొత్తిన కమ్మెన దాదాన పొత్తాయరా అందు కరంచిండు. ರೋಹಿತ್ ಒಂಜಿ ಲೈಕ್ ಕೊರ್ಲೇವು ಇಂಕ್ ಒಂದು ನಿಮಿಷ. ತಾತ ಸ್ಪೆಷಲ್ ಏನಿ ಬೇಗ ಮಾಡ್ತಾರೆ. ಎಂಕ್ ತೊಗರಿ ಬೇಳೆ ಬೊಕ ದಾಲ್ ಬೊಕ ಒಂದು ತೆತ್ತಿ. ಬಾಯ್ ಅಕ್ಕ, ಬಾಯ್ ರಂಜಿತ್, ಥ್ಯಾಂಕ್ ಯು. ಸುಭಾಕರ್ ಸುಭಾಕರ್, ವನಿತಾ ಅಕ್ಕ, ಗೀತಕ್ಕ, ನಗುಲೆ, ಕೇಂಡೆ ಪಲ್ನಿ, ಬಾಯ್. ಓಕೆ ಓಕೆ ಬನ್ಪೆ ಕೇಂಡೆರವ. ಯಾನಿಲ್ಲಗ ಎದ್ದೆ ಯಾನನ ಒನಸ್ ಮಲ್ಪನಿ ಬೊಕ್ಕ ಜಿಪ್ನಿಗ. ಓಕೆ ಓಕೆ ಬಾಯ್ ಬಾಯ್ ಜಪ್ಲೆ ಜಪ್ಲೆ ಬೊಕ್ಕ ಪನ್ನೆ. ಬೊಕ್ಕ ಪನ್ನೆ ಮತ್ತೆ ಚೊಲ್ಲರ್ ಸಂಬುಲಿಂಗ ಕರುನಾಡು ಕನ್ನಡ ನಾಡು. ಎಸ್, ಒಂದು ಲೈಕ್ ಕೊಡಿ. ಜೈ ಕರ್ನಾಟಕ. ಬಾಯ್, ಗುಡ್ ನೈಟ್. ಓಕೆ ಬಾಯ್ ರಂಜಿತ್. ಚಳಿ ಜೋರುಂಡದ ಎಂಗ್ಲಿಗೆ ಚಳಿ ಎಂಗ್ಲಿ ಸೆಕೆಂಡು ನೆಟೆ. ಲವ್ ಯು ಅಕ್ಕ, ಬಾಯ್, ಗುಡ್ ನೈಟ್, ಥ್ಯಾಂಕ್ ಯು. ಓಕೆ ಓಕೆ ಜಪ್ಲೆ ಎಲ್ಲ ಬೆಲೆ ಎಲ್ಲ ನೈಟು ಬೆಪ್ಪೆ.
ಶೋಭಾ పోయినా శోభ పోయినా ఉమ్మిలు చేస్తుండు. ధాన్య ಗೊತ್ತಾಪುಡಿಯ ಧಾನ್ಯ ಪಿದೈ ಪೂಲ ಗೊತ್ತಾಪುಡಿಯ ಪಿದೈ ಪೂರ ಮುಲ್ ಕಂಡಿ ಓಪನ್ ಉಂಡು ಗಾಳಿ ಬರೋಂದುಂಡು ಅಲ್ಪ ಕುಲ್ದಿತ್ತ ಬರಿಟ್ ಎಂಕ್ ಗಾಳಿ ಬನ್ನ ಗೊತ್ತಾಡ್ ಚಲಿ ಉಂಟು ಬಂಡದಕ್ಕೆ ಸೀದಾ ಇಜ್ಜಿ ಬರ್ತೀನಿ. ಒಂಜಿ ಲೈಕ್ ಕೊರ್ಲೆ ಮಾತೆಲ್ಲ ಜಿಬನ್ ಇಲ್ಲೇ ಕುಲ್ಲ ಎಂಗ್ಲಿ ಫ್ಲಾಟ್ ಉಲ್ಲೇ ಬಂಡ ಕುಲ್ಲ ಎಂಗ್ಲಿ ಗೊತ್ತಾಪುಜಿ ಲೈವ್ಗೆ ಸಾರಿ ಉಲೈ ಕುಲ್ಲ ಎಂಗ್ಲಿ ಚಲಿ ಗೊತ್ತಾಪುಜಿ ನೆಟ್ಗೆ ಪಿದೇ ಪೋಂಡ ಗೊತ್ತಾಪುಂಡು ಆಂಡ ಇಂಕಿತ್ತೆ ಉಲೈ ಕುಲ್ದ ಹಿಂಗೆ ಸೆಕೆ ಒಂದುಂಡು ಮಸ್ತ್ ಇಂಕು ಜಾಸ್ತಿ ಸೆಕೆ ಪು ಓಕೆ ಅಂಚನ್ನ ಮಾತಿರಗಿಲ್ಲ ಗುಡ್ ನೈಟ್ ನನ್ನ ಯಾಲ್ನ ಪೋಪಿನಿ ಎಲ್ಲ ತಿಕ್ಕಗ ಮಾತಾರಿಗ್ಲ ಶೋಭಾ ವನಿತಾ ಪೂರ ಅನ್ನಿಕ್ಲಿಗೆ ಎಲ್ಲ ತಿಕ್ಕುವೆ ಲೈವ್ಡು ಓಕೆ ಎಲ್ಲೇ ಹೋವರ ಸಿಕೆ ಹಾಪುಡ ಇದೇ ಪೋಲೋಕೆ ಒಂದು ಇದೇ ಬಿಟ್ಟು ಪೋಪುಜೆ ನಾ ರಾತ್ರಿಗೆ ಪೋಪುಜಿ ರೋಹಿತ್ಗೆ ಏರುಂದು ಇಲ್ಲು ಒಲ್ಪ ಊರು దాని బీగ గంట 10 ఆండు 10:47 ఆండు ನನ್ನ ನೈಟ್ ಜಾಸ್ತಿ ಉಂತೇಡ ಈ ಬ್ಯಾಡ್ ಕಮೆಂಟ್ ದಕ್ಕಲ್ಲ ಮರ್ಲು ಸುರಾಪ್ನು ಈ ಭಯನ ಕಲಬರ ಅಕ್ಲಿಗೆ ಅಂತ ಮರ್ಲು ಜಾಸ್ತಿ ಅದ ಅಂಚ ಅಕ್ಲಿಗೆ ಒಂಚೂರು ರಾತ್ರಿ ಆಯ್ಬೇಟಿಗೆ ಒಂಚೂರು ಪಾಡಿ ಇರ್ದಾಂಡ ಲೈವ್ ಬರ್ತದ್ದು ಬುರ್ಚಾಂದಿನ ಬ್ಯಾಡ್ ಕಮೆಂಟ್ಸ್ ಪಾಡ್ಬೇರ ಈಗ ರಾತ್ರಿ ಜಾಸ್ತಿ ಉಂತರ ಬಲ್ಲಿ ಪಗೇಳು ಮಂತ್ರ ಓಕೆ ಪದೇಳು ಎಂಕ್ ಜನ ಅಕ್ಲು ಮಾತ ಬೈಯಾಗ ಬರ್ಪನು ಜನಕ್ಕೆಲ್ಲ ಪಾತ್ರೋಡಾಂಡ ನೈಟ್ 8 ಗಂಟೆಗೆ ಬರೋಡು ತೂಡ್ ನಾನು 8 ಗಂಟೆಗೆ ಬತ್ತಿನ 10 ಗಂಟೆ ನನ್ನ ಎಂಡ್ ಮನ್ಪುನು 11 ಗಂಟೆ ಅಂತ ಬತ್ತಲು ನಾನು ಎಂಡ್ ಮಂತೊಂದುಲ್ಲೆ ಲೋಕಲ್ ಬಾಯ್ ಓಕೆ ನಾನು ಎಂಡ್ ಮಂತೊಂದುಲ್ಲೆ கண்டிப்பாடுங்க कोई भाई ಐಕೆಲ್ಲ ಡೋಂಟ್ ಓಕೆ ಐಕೆಲ್ಲ ಡೋಂಟ್ ಕೇರ್ ಮನ್ಪುವೆ ಆಂಡಕ್ಕೆಲ್ಲ ಬತ್ತಿನಕುಲು ತೂಲ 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 ಯಾನ್ ಪನ್ಪುನ ಸುಲ್ಲ ಸತ್ಯನದುಲೆ ಅದು ಆತ ಪಾತೇರುಂದುಲ್ಲೆ ನಿಕ್ಲೆ ಗೊತ್ತಾಪುಂಡತ ಐಕ್ ಮರ್ಲ ಈಗ ಸೈತು ಗೊತ್ತಿನ ಈಗ
ಸಾವ ನಮ್ಮಡ ಬಾತೀರು ನಾಯಿ ದಾದ ಪಾತಿರೊಂದಿಲ್ಲ ಯಾ ನೈಕೆ ಡಿಲೀಟ್ ಮನ್ಪ ಯಾವ ಬನ್ಪಂ